ಎಂಕ್ಲು ಸಪರೇಟ್ ಮಲ್ತನ ಮಸ್ತ್ ಜನಕ್ಲು ಇವೊಂಜಿ ಲೇಸ್ಗೆ ಗೆಸ್ಟ್ ಆದ್ ಬತ್ತಿದ್ದಾರೆ ಅರೆಗ್ ಮಾತ ಸ್ವಾಗತ ಪಂಡೊಂದುಲ್ಲೆ ಎಂಕ್ಲೊಟ್ಟಿಗೆ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕಾರ್ನಾಯಿನ ಶ್ರೀ ಕತ್ತಲ್ ಸರ್ ಉಲ್ಲರ್ ಬೊಕ ಖ್ಯಾತ ಸಂಗೀತಗಾರ ಆಯ್ನ ರಮೇಶ್ ಚಂದ್ರ ಸರ್ ಬತ್ತೆರ್ ಬೊಕ ಖ್ಯಾತ ಕವಿ ಶಾಂತರಾಮ್ ಶೆಟ್ರು ಉಲ್ಲೆರ್ ಕಬಡ್ಡಿ ಪ್ರೋ ಕಬಡ್ಡಿದ ಖ್ಯಾತ ಪ್ಲೇಯರ್ ಪ್ರಶಾಂತ್ ರೈಕಲು ಎಮೋಟಿಗುಲರ್ ಕವಿ ಬೊಕ ಸಮಾಜ ಕಾರ್ಯಕರ್ತ ಯಾದವ್ ಕಲ್ಲಾಪುರ್ ಮೇರು ಉಲ್ಲೆರ್ ಮಾತಾರಿಗ್ಲ ಸ್ವಾಗತ ಕೋರುಂದಲ್ಲ ವಿದ್ಯಾರ್ಥಿಗಳು ಇನಿ ಒಂತೆ ಆರ್ನ ಪರ್ಫಾರ್ಮೆನ್ಸ್ ಮಲ್ಪದ ಪಡೆದು ಸತೀಶ್ ಸರ್ ಪಂತೇರ ಅಂಚನೆ ಸಣ್ಣ ಪುಟ್ಟ ಕಾರ್ಯಕ್ರಮಕ್ಕೆ ವಿದ್ಯಾರ್ಥಿಗಳು ರೆಡಿ ಆದ ಬರ್ತಾರ ಮಾತಾಡ್ಲಿಕ್ಕೆ ಸ್ವಾಗತ. ಫಸ್ಟಿಗೆ ರಮೇಶ್ ಸರ್ ಒಂಜಿ ಪ್ರಾರ್ಥನಾ ದೇವರ ಸ್ತುತಿ ಪಂದು ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರಾರಂಭ ಮಲ್ಪಡ ಪಂದು ಕೇಳುದಿಲ್ಲ. ರಮೇಶ್ ಸರ್. ಓಕೆ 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 ಮಾತರಿಲ್ಲ. ನಮಸ್ಕಾರ ದಯಾನಂದ್ ಸರ್. ನಮಸ್ಕಾರ. ಯಾನಿರನೆ ದುಬೈಡ್ ಪಾತೇರ್ಪ ಇತ್ತ ಮೋನೆ ತುನ ಗೊತ್ತಾಪಂಡ ಗೊತ್ತಿಜ್ಜಿಂಕ್ ಯಾನ ಎಲ್ಲಿಯ ಗಾಯಕ್ಕೆ ಎಲ್ಲಿಯತ್ತ ಮಲ್ಲ ಗಾಯಕೇರಿ ನಮ್ಮ ಪನೋಡಿ ಮಲ್ಲ ಗಾಯಕ ಯಾನಂಜಿ ತುಳು ಗೀತದೊಟ್ಟಿಗೆನೆ ಕಾರ್ಯಕ್ರಮ ಶುರು ಮಲ್ಪುಗ ಇತ್ತೆ ಪ್ಲಾನ್ ಮಲ್ತೆ. ಸೊ ಬಾರಿ ಜೋಡು ನಂದ ದೀಪ ಬೆಳದಿಂಡು ತುಳುವ ನಾಡುದ ದುಂದುಡು ಬಾನು ತೇಕುಂಡು ಮುಗಲು ಮಾಜುಂಡು ಅಮರು ಬುಳ್ಳಿದು ಮೂಡುಂಡು ಜೋಡು ನಂದ ದೀಪ ಬೆಳದಿಂಡು ತುಳುವ ನಾಡುದ ದುಂದುಡು ಬಾನು ತೇಕುಂಡು ಮುಗಲು ಮಾಜುಂಡು ಅಮರು ಬುಳ್ಳಿದು ಮೂಡುಂಡು ಕಾಡು ಚೀನಿಡು ಲಕ್ಕು ದುಂಪಿಯ ರಟ್ಟು ಸಿಂಗದ ಚಿಂದಿಡು ಮಲೆತ ಕರೆಟವ ಮಲೆರು ತೋಜುಂದೆ ರಟ್ಟು ಶಿಖರದ ಮಾಡಲು ಧರ್ಮದಾಲೆಡೆ ತಾಂದು ದುಂಪಿಯ ರಡ್ಡು ವಜ್ರದ ತಂಬುಲು ಜೋಡು ನಂದ ದೀಪ ಬೆಳದಿಂಡು ತುಳುವ ನಾಡುದು ಬಾನು ತೇಕುಂಡು ಮುಗಲು ಮಾಜುಂಡು ಅಮರು ಬುಳ್ಳಿದು ಮೂಡುಂಡು ಬ್ರಹ್ಮದೇವರೆ ಗುಂಡೊಡಿತ್ತಿನ ದಂತೆಡೆ ನಡೆ ನಡೆನ್ನನ ಪಾದ ತುಳುನಾಡೊರ್ಮೆಯ ಚರಮಲ್ತ ಪಂಚುಂಡು ಪಾರ್ದನ ಸತ್ಯ ದೈವದ ಜೋಡು ದಂಡಿಗೆ ಜತ್ತು ಬರ್ಪಿನ ಜೋಡು ನಂದ ದೀಪ ಬೆಳಗುಂಡು ತುಳುವ ನಾಡುದ ದುಂದುಡು ಬಾನು ಕೈಕಂಡು ಮಾಗುಂಡು ಅಮರು ಬುಳ್ಳಿದು ದುಷ್ಟೆರೆ ನಬಿದೆ ಮುತ್ತ
ಏರೆ ಜೈದುಂಡು ತುಳುವ ದೇವಿನ ಗೋಪುರಗು ಹೊಸ ಪುಣ್ಯ ಕಳಸೊಲು ಏರುಂಡು ವೀರ ಸಿರಿತ ಸತ್ಯ ನೀತಿದ ಅಮರ ತೇರಲು ಸಾಗುಂಡು ಜೋಡು ನಂದಾದೀಪೊ ಬೆಳದಿಂಡು ತುಳುವ ನಾಡಿದ ಗುಂಬುಡು ಬಾನು ತಿಳ್ಕಂಡು ಮುಗಲ್ ಮಾಜುಂಡು ಅಮರ್ ಬಳ್ಳಿದು ಮೂದುಂಡು ಅಮರ್ ಬಳ್ಳಿದು ಮೂದುಂಡು ಅಮರ್ ಬಳ್ಳಿದು ಮೂದುಂಡು. ಧನ್ಯವಾದ. ಸತೀಶ್ ಧನ್ಯವಾದ ಸರ್, ಗುರ್ಕಾರ್ಲ ದಯಾನಂದ್ ಕತ್ತಲ್ ಸರ್, சொல்லுங்க. ನಮ್ಮ ರಮೇಶ್ ಚಂದ್ರ ಏತ್ ಎಲ್ಲಿಯ ಗಾಯಕಿಯರ್ ಪಂಡ ಡಾಕ್ಟರ್ ರಾಜ್ಕುಮಾರ್ಗ್ ಮೂಜಿ ರಾಷ್ಟ್ರ ಪ್ರಶಸ್ತಿ ಬೈದಿನ್ ಪದ್ಯ ಬಂತಿನೇಕ್ ಅರೇನ್ ಬುಂಡ ಕರ್ನಾಟಕಡು 2 ಸಲ ರಾಷ್ಟ್ರ ಪ್ರಶಸ್ತಿಗೆ ತಂದಿನ ಎಲ್ಲಿಯ ಗಾಯಕಿ ನಮ್ಮ ರಮೇಶ್ ಚಂದ್ರ. ಖಂಡಿತ ಖಂಡಿತ ಅವೊಂಜಿ ಮಲ್ಲ ಭಾಷೆಡ್ ಒಂಜಿ ಮಲ್ಲ ಪಾತೆರ ಅಂದ್ ಆರು ತೇನ ಜಾನಂತಿ ಏನ ನ ಜಾನಂತಿ ತೇನ ನ ಜಾನಂತಿ ಏನ ಜಾನಂತಿ ಏರಿ ಎಂಗ್ ಪೂರ ಗೊತ್ತುಂಡು ಎಂಗ್ ಮಾತ ತಿರುಗಿಸಿ ಬಂಡ್ಬನ ಎಂಗ್ ದಾಲ ಗೊತ್ತಿತ್ತು ಎಂಗ್ ದಾಲ ಗೊತ್ತು ಜಾನಿ ಎಲ್ಲಿ ಆಯ್ ಬಂಡ್ಬನ ನಿಜವಾದ ಮಲ್ಲ ಆದಿತ್ತು. ಅವೇ ತುಳುನಾಡುದ ಜೋಡು ನಂದಾದೀಪೋಲಾಯಿನಂಚಿತ್ತಿನ ಬ್ರಹ್ಮ ವೈದ್ಯರ್ಲೆನ ಬಗೆಟ್ ಬಾರಿ ಪೊರ್ಲುಡ ದೇರಿಪಾಯರು ಅಕಲ್ನ ಸುಗಿ ಪುಡ್ದು ಕಾರ್ಯಕ್ರಮ ಆರಂಭ ಸೊಲ್ಮೇಲಾರಿಗೆ ಅಂಚಿನ ಎಲ್ಲಿಯ ಗಾಯಕಿಯರು ನಮ್ಮ ತುಳುವೆ ಪಂಪಿನ ನಮ್ಮ ಒಂಜಿ ಬಾರಿ ಮಲ್ಲ ಸುಧಾಕರ್ ಶೆಟ್ಟಿ ಬತ್ತೀರಿ ಪೆರ್ಮೆ ಕಡಲ್ದ ಉಡಾಲ್ ಬತ್ತೀರಿ. ನಮ್ಮ ಸುಧಾಕರ್ ಶೆಟ್ಲ ಬೈದರೆ ನಮಸ್ತೆ, ವೆಲ್ಕಮ್ ಸರ್. ಕಡಲ್ದ ಉಡಲ್ ಚೇಂಡ್ಲ ಸರ್ ನಮಸ್ತೆ. ಅಂಚನೆ ಇರೋ ದಯಾನಂದ್ ಕತ್ತಲ್ ಸರ್ದ ಒಂದು ಪರಿಚಯ ಮಲ್ತ್ ಬರ್ಲೆ ಸರ್. ದಯಾನಂದ್ ಸಾರ್ನ ಬಗ್ಗೆ ರಾಜ್ಕುಮಾರ್ನೆಲ್ಲ ಮೇರ್ನ ಪಲ್ಲೇಕನೆ ಆರ್ನ ಬಗ್ಗೆ ಪುದರ್ ಬಂಡನೆ ಯಾರು ನಂಗೆ ಆರು ಅಪ್ಪಟ ತುಳು ಪಂಪನೇನು ದೆತ್ತು ತೋಜಾವಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವ. ಆರು ಓಲು ಪೋಂಡಲ ಆರೊಂಜಿ ತುಳುತ್ತ ಬಗ್ಗೆ ಐನ್ ಬಾರಿ ಎಟ್ಟು ಪೊರ್ಲುಡು ತುಳುತ್ತ ಬಗ್ಗೆ ಒಂಜಿ ಪ್ರೀತಿ ಪುಟ್ಟೋಡಂಡ ನಂಗೆ ಕತ್ತಲ್ ಸಾರ್ನ ಪಾತೆರಕ್ಕೆ ನೋಡು ಇತ್ತು ಆರು ಒಂಜಿ 2 ಪಾತೆರ ನಂಗೆ ಮೈ ಕೊಕ್ಕೇರುಡು ದಯಪಂಡ ಆತು ಪೊರ್ಲುದ ತುಳು. ಆರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಇತ್ತೆದ ಗುರಿಕಾರ್ ಬಾರಿ ನಿಜವಾಯಿನ ಒಂಜಿ ಸಿಲೆಕ್ಷನ್ ಬಂಡ ತುಳುತ್ತ ಬಗ್ಗೆ ಕೆಲವು ಸರ್ತಿ ಆತನು ತುಳುತ್ತ ಬಗ್ಗೆ ಅವು ರಾಜಕೀಯವಾದ ಬೈದಿನ ಚಂದ ತುಳುತ್ತ ಒಂಜಿ ಅಪ್ಪಟ ತುಳು ಅಭಿಮಾನಿನ ತುಳುತ್ತ ತೆರಿನಾರೇನು ತುಳುಕು ಬೋಡಾದು ಬೆನಿಯರೆ ಕೊರ್ತಿನಂಚೆ ಸರ್ಕಾರಗೂ ಪ್ರಥಮವಾದ ನಮ್ಮ ಸೊಲ್ಮೆ ಸಂದವಡು ಅಂಚಿನ ಕೆಲಸ ಕತ್ತಲ್ ಸಾರ ಎತ್ತೋ ಅವಡು ಇನಿ ಆರು ಬೆಂಗಳೂರದ ಕೆಲವು ಹೊಸ ತೀಯರು ನನ್ನ ದುಂಬುಗು ಆರು ಮೂಲು ಬೆಂಗಳೂರು ಮಲ್ಲ ಮಲ್ಲ ಕೆಲಸ ಆಯ್ರುಂಡ ಇನ್ನು ಒಂಜೊಂಜೆ ತೆರಿಪಾವೆಂಗ್ಲು ಸತೀಶ್ ಅಕ್ಬಲ್ ಗುರುಪ್ರಸಾದ್ ಮಾತು ಉಲ್ಲೇರು ಅಡಿಗೇರು ದಿಂಜ ಶಾಂತರಾಮ್ ಶೆಟ್ರು ಹೇಳಿದ ನಮ್ಮ ನನಂಜಿ ಮಲ್ಲ ಕೆಲಸಗಳ ಕೈ ಬಾಡು ಐನ್ ಬೊಕ್ಕ ತಿರಿಪಾಗ ಅಂಚಿನೇಕೆ ತುಳು ಅಕಾಡೆಮಿದ ನಂಗೆ ಸರ್ವ ಸಹಕಾರದ ಬೋರ್ಡ್ ಈ ರೂಪೋಡು ಎಂಕ್ಲು ವಿನಂತಿ ಮಲ್ತೊಂದು ಕತ್ತಲ್ ಸಾರ್ನ ಬಗ್ಗೆ ಜಾಸ್ತಿ ಬಾನಿರ ಹೆಂಗ್ ಗೊತ್ತು ಯಾರ ಎದುರು ನಿಕ್ಲು ವರ ಉಂತಿಯರನ್ನ ಗೊತ್ತಾಪುಡು ಆರು ಎಂಚಿನ ವ್ಯಕ್ತಿತ್ವ ಆರು ಎಂಚ ಉಲ್ಲೇರು ಎಂಚ ತುಳುಕು ಬಗ್ಗೆ ಆರು ಒಂಜಿ ಮೋಕೆದಿದ್ದು ಪಾತಿರೋದು ಉಲ್ಲೇರು ಖಂಡಿತ ಆರು ನಂಗೆ ಒಂಜಿ ಆಸ್ತಿ. ಥ್ಯಾಂಕ್ ಯು ಸರ್. ಸೊಲ್ಮೇಲ ಸರ್ ಸತೀಶ್ ಅಕ್ಬಲ್ ರೇ ಗುರು ಸರ್ ಉಲ್ಲೇರು ಇರುವಂತೆ ಗುರು ಸರ್ದ ಬಗ್ಗೆ ಒಂತೆ ಪಂಡುಡು ಸರ್. ಗುರುಪ್ರಸಾದ್ ಓಕೆ ಆರ್ನ ಬಗ್ಗೆ ಪನ್ಪುನ ಮಸ್ತ್ ಉಂಡು. ಆಕ್ಚುಲಿ ಟೆಕ್ನಿಕಲ್ ಲೈನ್ ಪೋಂಡ ತಂತ್ರಜ್ಞಾನ ನಮ್ಮ ಇತ್ತೆ ತಂತ್ರಜ್ಞಾನ ವಾಲ ಎರಡು ಪೋಂದು ನೆಡಿ ಗೊತ್ತುಂಡು. ಈವನ್ ನಮ್ಮ ಈ ಕೊರೋನಾ ಟೈಮ್ ನಂಗೆ ಒಂಜಿ ಹೆಚ್ಚಿನಗಳಿಗೆ ಒಂಜಿ ಸ್ಟ್ಯಾಂಡ್ ಉಂತುದ್ರೆ ನಮ್ಮ ಈ ಟೆಕ್ನಾಲಜಿ. ಓಕೆ ನಮ್ಮ ಆ ಭಾಷೆಗೆ ಐನು ನಮ್ಮ ಎಂಚ ಅಡಾಪ್ಟ್ ಮಂತ್ರ ಎಂಚ ಭಾಷೆ ಮಿತ್ತು ಬರ್ಕೊಂಡು ನಮ್ಮ ಪರ್ಸನಲ್ ಲೈಫ್ ಆ ಫೀಲ್ಡ್ ಆರ್ ವರ್ಕ್ ಮಂತಂದು ಒಂಜಿ ಬಾರಿ ಹೆಮ್ಮೆದ ವಿಷಯ. ಬೊಕ್ಕ ಆರ್ನ ಪ್ರೊಫೈಲ್ ಮಲ್ಲೆ ಉಂಡು ನಮ್ಮ ಭಾರತದ ಇಂಟರ್ನ್ಯಾಷನಲ್ ಲೆವೆಲ್
ಮಲ್ಲ ಆರ್ಗನೈಸೇಷನ್ ವಿಜ್ಞಾನದ ಆರ್ಗನೈಸೇಷನ್ ಇಸ್ರೋಲ ಬೊಕ ನಾಸಾ ಪೂರ ಕೇಂದಿರ್ತಾರೆ ಐಟ್ ವರ್ಕ್ ಮಂತನಾರೆ ಸಾಧಾರಣ 10-30 ವರ್ಷ ಆಯ್ತು ಅವಳು ಎಲ್ಲಿ ವರ್ಕ್ ಆಯ್ತು ಮಲ್ಲ ವರ್ಕ್ ಆರು ರಾಕೆಟ್ ಲಾಂಚ್ ಮನ್ಪುನಾರು ಇತ್ತ ನಮ್ಮ ಭಾಷೆದ ಒಂಜಿ ಗುಲ್ಚಲ್ಗೆ ಓಡಾದಾರೆ ಇಂಚಿನ ಒಂಜಿ ಎಡ್ಡೆ ಒಂಜಿ ಲಾಂಚ್ ಮಂತಂದಾರೆ ಯಾಕೆ ನಮ್ಮ ಮಾತೆರ ಸಪೋರ್ಟ್ ಬೋಡು ಆ ಯೋಚದ ಅಂಚಿನ ಎಡ್ಡೆಡ್ಡೆ ಬೇಲೆ ಬುರ್ದು ನಮ್ಮ ಭಾಷೆ ಒಂಜಿ ಥ್ರೆಫ್ಟ್ ಉಂಡು ಭಾಷೆಗ್ ಬುಕ್ಕ ನೆಕ್ಸ್ಟ್ ಸೆಷನ್ ಪೂರ ಪನ್ಪ ಐಕ್ ದಾಯ್ತ ಪರಿಹಾರ ಆವೋಡು ಆ ಉದ್ದೇಶಡು ನಮ್ಮ ಇಂಡಿಯಾಗ್ ಬರ್ತದ ಐಕ್ ವರ್ಕ್ ಮಂತಂದುಲ್ಲಾರೆ ಕೆಲವು ನಮ್ಮ ಸಾಮಾನ್ಯ ಜನಗಳಿಗೆ ಕೆಲವು ಟೆಕ್ನಾಲಜಿ ಅರ್ಥ ಆಪುಜಿ ನಮ್ಮ ಮಾತೆರ ವರ್ಕ್ ಮಂತಂದಾರ ಬಟ್ ಆರೊಂಜಿ ಡಿಫ್ರೆಂಟ್ ಅದು ನಮ್ಮ ಭಾಷೆಗೆ ವರ್ಕ್ ಒಂಜಿ ಥ್ರೆಫ್ಟ್ ಇತ ಸಪೋಸ್ ನೀವು ಫಾರ್ ಎಕ್ಸಾಂಪಲ್ ಪಂಡ ನಮ್ಮ ಇಂಗ್ಲಿಷ್ ಕನ್ನಡ ನಮ್ಮ ಮದರ್ ಭಾಷೆ ಇರೋದು ಇಂಗ್ಲಿಷ್ ಕಲ್ತದ ಓಕೆ ಬಟ್ ಇತ್ತದ ಸಿಚುಯೇಷನ್ ಎಂಚ ಉಂಡ 10-25 ವರ್ಷ ಹೊರತು ನಮ್ಮ ಪರಕೀಯ ಭಾಷೆ ನಮ್ಮ ಮದರ್ ಭಾಷೆ ಕಲ್ಪಲಿಕ್ಕೆ ಆತನಿತ್ತೆ ಆಲೋಚನೆ ಮನ್ಪಲೆ ಆ ಉದ್ದೇಶ ಅಂತ ಏತ್ ಚೇಂಜಸ್ ಆಂಡ್ಲು ನನ್ನ ದುಂಬಗೆ ಎಂಚಾವು ಒಂಜಿ ಏಳೆಲ್ಮ ಭಾಷೆ ರಟ್ಟದೆ ಪೋಪುಂಡು ಏಳೆಲ್ಮ ಲಿಪಿಗಳು ರಟ್ಟದೆ ಪೋಪುಂಡು ಅಂಚೇನು ಒರಿಪ್ಪನ ಒಂಜಿ ಸೆನ್ಸಿಟಿವ್ ಅರ್ಥ ಮಂತೊಂದು ಪೂರ ಎಡ್ಡ ಬೇಲೆನ್ ಪೂರ ಇನ್ಕಮ್ದ ಬೇಲೆನ್ ಪೂರ ಬುರ್ದು ನಮ್ಮ ಭಾಷೆಯನ್ನು ಒಂಜಿ ಒರಿಪ್ಪನಂಚಿನ ಬೇಲೆಗೆ ಕೈ ಪರ್ದಿರು ಒಂಜಿ ಸಿಂಪಲ್ ಪರಿಚಯ ಪನ್ಪೇರ್ತಿ ನಮ್ಮ ಪೊಂಡ ಮಸ್ತ್ ಉಂಡು ಆರೆ ನಮ್ಮ ಭಾಷೆಗೆ ಬೋಡದು ನಮ್ಮ ಮಸ್ತ್ ಯುಟಿಲೈಸ್ ಮಂತ್ ನೋಡು ಆರೆ ಮಲ್ಲ ಕೆಪಾಸಿಟಿ ಉಂಡು ನಮ್ಮ ಯುಟಿಲೈಸ್ ಮಂತನ ನಮ್ಮ ಭಾಷೆ ಕುಳಿಚಿಲ್ಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಎಲ್ಲಿಯ ಸಿಂಪಲ್ ಪರಿಚಯ ಬೊಕ್ಕ ತೂಕ ನೆಕ್ಸ್ಟ್ಗೆ ಆನ್ಲೈನ್ ಬರ್ಪೇರು ಅಪ್ಪಾಗ ಬೇತೆ ಯಾರನ್ನ ನಾಲೆಜ್ ಸೆಷನ್ ಪೂರ ಮನ್ಪುರ ಓಕೆ ಸರ್ ಕಂಟಿನ್ಯೂ ಮಾಡ್ಪೆ ಥ್ಯಾಂಕ್ ಯು ಪುರುಷೋತ್ತಮ ಚೇಂಡ್ಲರ್ ಪರಿಚಯ ಏನ್ ಮಲ್ಪೆ ಆರು ಬೆಂಗಳೂರು ಬಿಸ್ನೆಸ್ ಮ್ಯಾನ್ ಅದು ಬಿಸ್ನೆಸ್ ಸೆಟಪ್ ನಡೀತಂದಿದ್ದಾರೆ ಬೊಕ ಆರು ಕವಿ ಕೂಡ ತುಳು ಸಾಹಿತ್ಯ ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರು ಬೊಕ ಮಸ್ತ್ ಸಂಘ ಸಂಸ್ಥೆಡು ಗುರಿಕಾರನ ಅದು ಬೇಲೆ ಮಲ್ತಂದುಲ್ಲೇರು ಆರ್ನ ಸಮಾಜ ಸೇವೆ ಭಾಳ ಉಂಡು ಇನಿ ಈ ಒಂಜು ಲೇಸಿಗೆ ಬತ್ತದು ಎಂಕ್ಲಿಗೆ ಭಾಳ ಸಂತೋಷ ಅಂಡ್ ಎಂಕ್ ಆತು ಎಡ್ಡೆ ತುಳು ಬರ್ಪುಜಿ ಥ್ಯಾಂಕ್ ಯು ಸರ್ ಅಣ್ಣನ ನುಡಿಮುತ್ತು ನಮಸ್ತೆ ಜನ್ನಾಡಿ ಸಾರ್ ಇತ್ತಾರೆ ನಿರೂಪಣೆ ಮಂತಂದ್ರೆ ಆದ್ರೆ ಬನ್ನಗ ದಾಲ ಇಜ್ಜನ ತುಳು ಆತ ಒಂಜಿ ಕಾನ್ಫಿಡೆನ್ಸ್ ಎಂಕಾರ ಆತ್ ಪಾತಿರ್ ಆಶ್ಚರ್ಯನೇ ಬಿಡು ಎಂಕ್ಲ ಮೀಟಿಂಗ್ 50 ಜನ ಇತ್ತು ನಮ್ಮೇರ್ ವರಿ ಇತ್ತು ಎಂಕ್ಲ ಕನ್ನಡನೇ ಪಾತಿರ್ನಿ ಅರೆಗೆ ಬೇಡ ದಿತ್ತು ನಾನು ತುಳುಟೆ ಪಾತಿರ್ವ ಥ್ಯಾಂಕ್ ಯು ಸರ್ ಬೊಕ ಸುಧಾಕರ್ ಶೆಟ್ರು ಬರ್ತಾರಿತ್ತೆ ಸುಧಾಕರ್ ಶೆಟ್ರ ಪರಿಚಯ ಒಂಜಿ ಚೇಂಡ್ಲರ್ ಈರೆ ಮಲ್ಪ ಸುಧಾಕರ್ ಶೆಟ್ರನ ಬಗ್ಗೆ ಇದು ರಮೇಶ್ ಚಂದ್ರ ಬಲ್ಲೆಕನೆ ಅರ್ಲ ಒಂಜಿ ಎಡ್ಡೆ ಪುದರ್ದ ನಮ್ಮ ಪೆರ್ಮೆದ ಗಾಯಕರು ನಮ್ಮ ತುಳುತ ಕಡಲ್ದ ಉಡಲ್ ಪನ್ಪುನ ಅವು ಕಡಲ್ದ ಅಂಚಿಲ ಬೋತುಂಡು ಕಡಲ್ದ ಈ ಮೇಟ್ಲ ಬಾರಿ ಪುದರ್ ಬಡೆ ನಂಚಿನ ಒಂಜಿ ಸಿಡಿ ಬಂತೇರಾರು ಅಂಚನೆ ಯಾವ್ದವ್ರೆ ಅರ್ನ ಇನ್ಸ್ಟಿಟ್ಯೂಷನ್ ಎಕ್ಸೈಡ್ ಲೈಫ್ ಇನ್ಶೂರೆನ್ಸ್ ಎಕ್ಸೈಡ್ ಲೈಫ್ ಅಡಿಗೆ ರೈಟ್ ಮತ್ತೆ ಉಳ್ಳೇರು ನಮ್ಮ ಮಕ್ಳೆ ಜನರಲ್ ಮ್ಯಾನೇಜರ್ ಅದು ಎಲ್ಲಿಯ ಪ್ರಾಯೋಡೆ ಮಲ್ಲ ಹುದ್ದೆನು ಅಲಂಕರಿಸದು ನಂಗೆ ನಿಜವಾದ ಹೆಮ್ಮೆ ಮಾತ ಸಂಘ ಸಂಸ್ಥೆ ಎಲ್ಲ ಆರು ಬತ್ತದೊಂಜಿ ಪ್ರಾರ್ಥನೆ ಮಂತನೇ ನಮ್ಮ ಒಂಜಿ ಕಾರ್ಯಕ್ರಮ ಪುರ್ಲುಡ ಪುರೀಸನ್ಪುರ ನಂಗೆ ಬೈದನ ಪ್ರತಿಯೊಂಜಿ ಕಾರ್ಯಕ್ರಮ ಬರ್ಪೇರಾರು ಪುರ್ಲುದ ಸ್ವರ ಎಡ್ಡೆ ಈ ಸಂಗೀತದ ಬಗ್ಗೆ ನಂಗೆ ಮಾತ್ರ ಅಭಿರುಚಿ ಪುಟ್ಟವರಂಚಿನ ಕೆಲಸ ಮಂತೊಂದುಲ್ಲೇರು ಆನ್ಲೈನ್ ಆವಡ ಇಂಚಿನ ಆವಡ ಪದ್ಯ ಪಂಡೇರು ಅಂಕ್ಲ ಕಡಪುಡೇರು ತೂದು ಖುಷಿ ಆಗ್ಬಿಡು ನಮ್ಮ ಸೇಮ್ ಅಂತ ತೂದು ಅಪಗ ತೂಂದಲ್ಲ ಆರೆ ನಂಗೆ ಒಂಜಿ ಎಡ್ಡೆ ಇತ್ತೆ ಆರೆ ಸತೀಶ್ ಅಕ್ಬಲ್ ಪಂಡಿ ಬೊಕ್ಕೇನಾರು ಕಾಂಟ್ಯಾಕ್ಟ್ ಬಂದಿನಿ ವಿದಿನ್ 2 minutes ಬತ್ತು ನಂಗೆ ಅಟೆಂಡ್ ಆತೇರು ಅವು ತುಳುತ್ತ ಮಿತ್ತದ ಅಭಿಮಾನ ಇನ್ನು ಆತೊಂಜಿ ನಮ್ಮ ನೆನಪುನಗ ನಮ್ಮ ತುಳುತ್ತ ಬಗ್ಗೆ ಇಂಚಿನಕ್ಲೆ ಎಷ್ಟೋ ಜನ ಬತ್ತೇರಂಡ ನಮ್ಮ ತುಳು ಖಂಡಿತ ಅವು ಅಳಿಯಂದ್ರ ಆಯರ ಸಾಧ್ಯನೇ ಹೆಜ್ಜಿ ಅವು ಬುಳೆವೋಡು ಬೆಳಗೋಡು ಪನ್ಪುನ ಉದ್ದೇಶೋಡು ಮಾತಿರ್ಲ ಸೇರ್ದಿರಿನಿ ಬೇರೆ ಸುಧಾಕರ್ ಶೆಟ್ರಿಗೆ ಮೋಕೆದ ಮೇವ್ಕೆಡ್ ಎತ್ಕೊನ್ವಾ ಸುಧಾಕರ್ ಶೆಟ್ರೆ ಸಲ್ಮೇಲೆ ಸರ್
ಎಲ್ಲರಿಗೆ ಸಲ್ಮೇಲು ಬೊಕ ಸಲ್ಮೇಲು. ಎಂಕ್ಲೊಟ್ಟಿಗೆ ಶಾಂತರಾಮ್ ಶೆಟ್ರು ಉಲ್ಲೇರ ಎಂಕ್ಲ ಕ್ಲಾಸ್ಗೆ ಕೂಡ ಒಂದ್ಸರ್ತಿ ಬತ್ತದು ಅಂತ ಬೆನ್ ತಟ್ಟದು ಹೋಗ್ತಾರ ಅರ್ನ ಪರಿಚಯ ಒಂತೆ ಸತೀಶ್ ಸರ್ ಬಕೊಂಡ್ ಸರ್ತಿ ಮಲ್ಪಡು ಒಂದು ವಿನಂತಿ. ನಮ್ಮ ತುಳುನಾಡದ ಪೆರ್ಮೆದ ಕವಿ ಶಾಂತರಾಮ್ ಶೆಟ್ರು ಮಣ್ಣ ಭಾಜನದ ಕವಿ ಎಂದು ಹೇಳಿದ್ರೆ ಫೇಮಸ್. ಪಂಡ ನಮ್ಮ ನೆಲತ್ತ ಸಂಸ್ಕೃತಿನ ಒಂಜಿ ಕಾವ್ಯ ರೂಪದೊಂಜಿ ಬಾರಿ ಮುಡೆದು ಕೊಡ್ತನ ಒಂಜಿ ಕವನ ಸಂಕಲನ ಮಣ್ಣ ಭಾಜನ ಮಂಡದು. ಅವತ್ತಿನ ಏನ ಮೇನ್ ಆದ ತೂಪನ ಪಂಡ ನಮ್ಮ ಕನ್ನಡ ಬೊಕ್ಕ ತುಳು ಆ ಕಾವ್ಯ ಕ್ಷೇತ್ರಕ್ಕೆ ಒಂಜಿ ಬೆಸುಗೆ ಬೇಪುಣಂಚಿನ ಒಂಜಿ ಅರ್ಹತೆ ಇಪ್ಪುಣಂಚಿನ ವ್ಯಕ್ತಿ ನಮ್ಮ ಕನ್ನಡದ ದಿಗ್ಗಜರ ಮಸ್ತ್ ಕವಿಗಳು ಅಗ್ಲೊಟ್ಟಿಗೆ ಒಡ್ಡೆ ಒಡನಾಟ ಅಂಚ ಆ ಮುಖಾಂತರವಾದ ನಮ್ಮ ತುಳುಕೊಂಜಿ ಲಿಂಕ್ ಒಂಜಿ ಎಡ್ಡೆ ಬಾಂಧವ್ಯ ಒಂಜಿ ಬೆಸೆಪುನಂಚಿನ ಮಸ್ತ್ ಬೇಲೆ ಮಂತ ಅಂಚನೆ ಉದ್ಯಮದಾರ ರಿಯಲ್ ಎಸ್ಟೇಟ್ ಉದ್ಯಮಿ ಅಂಚ ಬೊಕ ಮುರ ನಮ್ಕ್ ನಮ್ಮ ಕ್ಲಾಸ್ಗಳ ಬರ್ತದೆ ಮಸ್ತ್ ನಂಗೆ ಕೊಡ್ತೇರೆ ಮಸ್ತ್ ಉಮೇದು ಪುಟ್ಟದೇರೆ ಕಲ್ಪನೆಗಳಿಗೆ. ವೆಲ್ಕಮ್. ಸೊಲ್ಮೇಲು ಸತೀಶ್ ತುಳುತ್ತ ದುಂಡಿ ರಾಜ ಅದು ಬರೋದಿಲ್ಲೇರ ನಂಗೆ ವ್ಯಂಗ್ಯ ಕವಿ ಬೇರೆ ಎರಡು ಮಸ್ತ್ ಉಂಡು ಪಂಚಿಂಗ್ ಉಂಡು ಪಂಚಿಂಗ್ ದುದ್ದುದು ಕಿನ್ಕ್ವೇರು ಪಂಚಗಜ್ಜೆ ಇನಿ ಥ್ಯಾಂಕ್ ಯು ಅಕ್ಬಲ್ ಸರ್. ಇನಿ ಬೊಕ ಒಂಜಿ ಮಲ್ಲ ಸ್ಪೋರ್ಟ್ಸ್ ಮ್ಯಾನ್ ಪ್ರಶಾಂತ್ ರೈಟ್ಲು ಎಂಕ್ಲ ಒಟ್ಟಿಗೆ ಉಲ್ಲೇರ ಆರು ಪ್ರೋ ಕಬಡ್ಡಿಡ ಬಾರಿ ದೊಡ್ಡ ದೊಡ್ಡ ಹೆಸರು ಮಲ್ತಾರೆ. ಬೊಕ ಬ್ಯಾಕ್ ಕಿಕ್ಡು ಆರು ಭಾಳ ಫೇಮಸ್. ಆರ್ನ ಒಂದು ಪರಿಚಯ ಶಾಂತರಾಮ್ ಶೆಟ್ರ ಇವ್ರು ಮಲ್ತು ಕೊಡೋರು ಪಣಿದು ಕೇಳಿದ್ನಿಲ್ಲ ಸರ್. ಶಾಂತರಾಮ್ ಸರ್ ಪ್ರಶಾಂತ್ ರೈಕಲ್ನ ಪರಿಚಯ. ಪ್ರಶಾಂತ್ ರೈಕುಲು ನಮ್ಮ ವಿಜಯ ಬ್ಯಾಂಕ್ ಆಫೀಸರ್ ಅದು ಸ್ಪೋರ್ಟ್ಸ್ ಕೋಟಡು ಜಾಯಿನ್ ಆತಿನಾರು. ಅರು ನಮ್ಮ ಒಂಜಿ ರಡ್ಡು ವಾರದ ಪಿರಾವು ಈ ಕ್ಲಾಸ್ಗೆ ಬರ್ತದೆ. ಅರ್ನ ಎಜುಕೇಶನ್ ಏನ್ ಚೇರ್ತದೆ ಅರ್ನ ಆರು ಒಂದೇಕ್ ಕಬಡ್ಡಿ ಗೊಬ್ಬಿದಿಂದ ನೀನ್ ಮಾತ ತೆರ್ಪ ಕೊಡ್ತೇನೆ ಬಾರಿ ಒಂಜಿ ಸತೀಶ್ ಎಕ್ಪಲೇರ್ ಪಣ್ಣಕ್ಕ ಡೌನ್ ಟು ಅರ್ತ್ ಪರ್ಸನ್ ಪಂದ್ ಬಾರಿ ಸೌಮ್ಯ ಸ್ವಭಾವದಾರು. ಅರ್ನ ಕಿಕ್ ಮಾತ್ರ ಬಾರಿ ಜೋರ್ಗೆ ಕಿಕ್ ಒಂಜಿ ಬುರುಂಡ ಒಂಜಿ ಕಿಕ್ ಒಂಜಿ 2-3 ಜನ ಔಟ್ ಆಗ್ತಿದ್ದಂಚಿನ ಬ್ಯಾಕ್ ಕಿಕ್ ಸ್ಪೆಷಲಿಸ್ಟ್. ವಿಜಯ ಬ್ಯಾಂಕ್ ಇತ್ತೆಲ್ಲ ಬೇಲೆ ಮಾಡ್ಕೊಂಡ್ಲೆ ಬಾರಿ ಈ ನಮ್ಮ ಗ್ರಾಮೀಣ ಕ್ರೀಡೆಗೆ ಸತೀಶ್ ಅಕ್ಪಲ್ಲರ್ನಗೆಲ್ಲ ಒಂಜಿ ಕರಾವಳಿ ಕಲಾ ಪ್ರತಿಷ್ಠಾನ ಮಲ್ಪನಗ ಬತ್ತದು ಮಾತೆರೆಗಳ ಪ್ರೋತ್ಸಾಹ ಕೊರ್ದು ತಾನು ಒಂಜಿ ಸ್ಟಾರ್ ಅನ್ಪಿನ ಒವೇ ಭಾವನೆಲ್ಲ ದಾಂತಿನ ಒಂಜಿ ಮನುಷ್ಯ ಬತ್ತದು ಮಾತೆರ್ನ ಬೆರಿ ಬತ್ತದು ಮರಣಿ ಕ್ಲಾಸ್ಗೆ ಬತ್ತದ್ಲ ಅಂಚೆನೆ ಮಾತೆರೆಲ್ಲ ಬಾರಿ ಒಂದು ಪ್ರೋತ್ಸಾಹ ಮಲ್ದೆ ರತೆ ಶಂಕರ್ ಪಿಳ್ಳಾಳ್ರೆ ಬಾರಿ ಜೇಟ್ ಮಾತೆರೆಲ್ಲ ಮಾತೆರೆಲ್ಲ ಕಲ್ಪೋಡು ತುಳು ಗುಲಿಪೋಡು ಅಂಚಿನ ವಿಶೇಷ ವ್ಯಕ್ತಿತ್ವ ಆರು ನಮ್ಮ ತುಳುವೆ ಪಂಪಿನ ನಂಗೆ ಕೊಂಚ ಬಾರಿ ಮಲ್ಲ ಪೆರ್ಮೆ. ಸೊಲ್ಮೇಲು ಶಾಂತರಾಮ್ ಶೆಟ್ರೆ ವೆಲ್ಕಮ್ ಟು ಪ್ರಶಾಂತ್ ಸರ್. ಇವಾಗ ಅಡಿಗ್ರ ಪರಿಚಯ ಸತೀಶ್ ಸರ್ ಇರ್ ಮಲ್ತು ಕೊರಡು ಬಂದ್ರೆ ವಿನಂತಿ ಮಾಡ್ತೀನಿ. ಅಡಿಗೆರ್ನ ಪರಿಚಯ ಮನ್ಪುನ ಅಗತ್ಯ ಇಜ್ಜಿದ್ದು ಒಂಜಿ ಯಾರು ಮಾತೆರೆಲ್ಲ ಗೊತ್ತಿತ್ತಿನಾರು ಮಾತಿತ್ತ ಬೋಡಿತ್ತಿನಾರು ಸದಾ ಹಸನ್ಮುಖಿ ఒక ಮಾತ ನಮ್ಮ ಕರಾವಳಿದ ಸಂಘ ಸಂಸ್ಥೆಗೆ ಒಂಜಿ ಬೋಡಾಯಿನ ಒಂಜಿ ವ್ಯಕ್ತಿ ಬೊಕ ಎಂಕ್ಲೆನ ಒಂಜಿ ಗುರುಸ್ಥಾನಡ್ ಉಳ್ಳೇರಾರೆ. ಏನ ಸ್ಟಾರ್ಟಿಂಗ್ ಈ ಎನ್ನ ಲೈನ್ ಬೇತಿತ್ತೇನೆ ಸೋಷಿಯಲ್ ಫೀಲ್ಡ್ ಇಜ್ಜಂಡೆ ಫಸ್ಟ್ ಎಂಕ್ ಆರು ಕನೆಕ್ಟ್ ಆದ್ ಈ ಮುಟ್ಟ ಎಲ್ಲ ಉಳ್ಳೇನೆ ಒಂಜಿ ಬಾರಿ ಪೆರ್ಮಿಷ ಮಾತೆರ್ನ ಚೇಂಡ್ಲೆರ್ನಗ್ಲೆನ ಪೂರ ಮಾತೆರ್ನ ಸಹಕಾರಡು ಅಂಚ ಸದಾ ಹಸನ್ಮುಖಿ ಎಂಚ ಹ್ಯಾಂಡಲ್ ಮನ್ಪೋಡು ಮಣ್ಣದು ಮಸ್ತ್ ಪಣ್ಣದು ಕೊರ್ಪೆರಾರೆ ಇಂಚಿನ ಸೋಷಿಯಲ್ ದ ನೆನ್ನ ಪೂರ ಮಾತ ಕಲೆಟ್ಲ ಉಳ್ಳೇರು ಸಾಹಿತ್ಯ ಉಳ್ಳೇರು ಮಾತೆಟ್ಲ ಉಳ್ಳೇರಾರೆ.
ವೆಲ್ಕಮ್ ಅಡಿಗೆರೆ. ಸಲ್ಮೇಲೆ ಸರ್ ಬೊಕ ಅಂಚನೆ ಇರ ಯಾದವ್ ಕಲ್ಲಾಪುಲರ ಕಲ್ಲಾಪದ ಒಂದು ಕಲ್ಲಾಪುರ್ನ ಒಂಜಿ ಪರಿಚಯ ಮಲ್ತು ಬರೋಡು. ಓಕೆ ಏನ ಮಾತೇನಂತಂಜಿ ರಾಶಿಡ್ ಪರಿಚಯ ಅನ್ಪೆ ನಮ್ಮ ಯಾದವ್ ಕಲ್ಲಾಪು ಆರೊಂಜಿ ಪಿಕ್ಚರ್ ಮಲ್ತಾರೆ ಸರ್. ನಂದು ಆರಂಜಿ ಫಿಲ್ಮ್ ಆಕ್ಟ್ ಆಕ್ಟ್ ಮಾಡ್ತದೆ. ಎಡ್ಡೆ ಬರೆಪ್ಪೆರು ನಮ್ಮ ತುಳುತ ಬರವಣಿಗೆ ನಮ್ಮ ಟೈಮ್ಸ್ ಆಫ್ ಕುಡ್ಲಾಡ ಬರ ಲೇಖನ ಬರ್ಕೊಂಡು ನಮ್ಮ ಬ್ಯಾಂಗ್ಳೂರ್ದ ಈವೆಂಟ್ ಬರ ಮಸ್ತ್ ರಿಪೋರ್ಟ್ ಮನ್ಪೇರು, ಮಸ್ತ್ ಜನಕ್ಕೆ ರೀಚ್ ಆಗ್ಲೆಕ್ಕ ಮನ್ಪೇರು. ಯಾದವರ್ನ ನಮಸ್ತೆ. ಅಂಚನೆ ನಮ್ಮೊಟ್ಟಿಗೆ ಆಶಾನಂದುಲ್ಲೇರು ತುಳುರ ಚಾವಡಿದ ಅಧ್ಯಕ್ಷರು ಆರ್ಲ ನಮ್ಮ ಮಸ್ತ್ ಬೇರೆ ಸಹ ಉಂಡ. ನಮಸ್ಕಾರ. ಅಂಚನೆ ನಮ್ಮೊಟ್ಟಿಗೆ ಬೇತೇರುಲೇರು ಓಕೆ ಹೆಚ್ಚಿನಾಗ್ಲೇ ಪುದರ್ ಪಂಡೆ ಸೆಂದಿಲಲ್ಲಿರು ಅಗ್ಲಾಗ್ಲೇ ನಾ ಪರಿಚಯ ಅಗ್ಲಾಗ್ಲೇ ಸ್ಟೂಡೆಂಟ್ ಓಕೆ ನೆಕ್ಸ್ಟ್ ಪ್ರೋಗ್ರಾಮ್ ಪನ್ನೆ ಸರ್ ಶಂಕರ್ ಸರ್ ಆಕ್ಚುಲಿ ಇರ್ ಮಾತ ಟೈಮ್ ಜೊತ್ತೊಂದು ಈ ಒಂದು ಲೇಸಿಗೆ ಬತ್ತದ ಎಂಕ್ ಬಾರಿ ಖುಷಿ ಅಂಡ ಇರ್ನ ಪರಿಚಯಡು ಎಂಕ್ ಮಾತ ವಿದ್ಯಾರ್ಥಿಗಳು ಮಾತ ಎಂಕ್ ಎಡ್ಡೆ ಶಬ್ದ ಬಂದರ ತಿಕ್ಕೊಂಡ ಬಹಳ ಖುಷಿ ಅಂಡ ಇತ್ತೆ ವಿದ್ಯಾರ್ಥಿಗಳು ಎಂಕಲ್ನ ಅಂಚ ಮಲ್ಲ ಬಯೋಡಾಟಾದ ಇಜ್ಜಿ ತುಳುಟು ಅಂತೆ ಪಾತ್ರದ ಪಣದು ಸತೀಶ್ ಸರ್ ಪಣ್ಪೇರು ಅಂಚನ ಎಂಕಲ್ನ ಪರಿಚಯ ಮಲ್ತೊಂದು ಮಲ್ಪಡು ಪಣದು ರಾಘವೇಂದ್ರ ರಾವ್ ಸರ್ ಇರ್ನ ಪರಿಚಯ ಮಲ್ಪಲೆ ಸರ್. ಓಕೆ ಮಾತೆಲ್ಲ ಸೊಲ್ಮೇಲು ಎನ್ನ ಪುದರ್ ರಾಘವೇಂದ್ರ ನನ್ನ ಅಮ್ಮೇರ ಪುದರ್ ಸಂಜೀವ್ ರಾವ್ ಯಾನ್ ಇಪ್ಪುದು ಬ್ಯಾಂಗ್ಳೂರ್ಡ ಯಲಂಕಡೆ ಯಾನ್ ಒಂಜಿ ರಿಸರ್ಚ್ ಸ್ಕಾಲರ್ ಬೊಕ ವಕೀಲ್ ಬೇಲೆ ಮಲ್ತೊಂದುಲ್ಲೆ ಬೊಕ ಎನ್ನ ಊರು ಕುಂದಾಪುರಡ ಹೇರಿಕುದ್ರು ಎನ್ನ ಬುಡದಿ ತುಳು ಪಾತ್ರರು ಬೊಕ ಎನ್ಕು ತುಳು ಒಂತೆ ಅವೊಂದು ಅನುಭವ ಇತ್ತಂಡು ಅರ್ಥ ಒಂದಿತ್ತಂಡು ಬರೋಂದಿತ್ತಂಡು. ಸೊ ಯಾನ್ ಸತೀಶ್ರ ಬಲೆ ತುಳು ಕಲ್ಪುಗ ಆನ್ಲೈನ್ ಕ್ಲಾಸ್ ಏರಿಯೆ ಸತೀಶ್ರ ಈ ಒಂಜಿ ಕಾಂಟ್ರಿಬ್ಯೂಷನ್ ಟು ತುಳು ನಾಡಿಗ್ ಬೊಕ ಸಂಸ್ಕೃತಿಗ್ ಸ್ಪೆಷಲಿ ಎನ್ಕ್ ಬಾರಿ ಎಡ್ಡೆ ವಿಷಯ. ಸತೀಶ್ರ ವೆರಿ ಇಂಟರಾಕ್ಟಿವ್ ತುಳು ಕ್ಲಾಸಸ್ ಎಡ್ಡೆ ಉಂಡು ಬೊಕ ಎನ್ಕ್ ಬಾರಿ ಸಹಾಯ ಆತುಂಡು ತುಳು ಕಲ್ಪರೆ. ಸತೀಶ್ ಸರ್ ಇಲ್ಲ ಇಜ್ಜಿ ಬೊಕ ಸತೀಶ್ ಸರ್ಕ್ ಇನ್ನ ಉಡಲ್ ದಿಂಜಿ ಸೊಲ್ಮೇಲ್ಗ ಥ್ಯಾಂಕ್ ಯು ಅಂಡ್ ಐ ವಿಶ್ ಹಿಮ್ ಆಲ್ ದಿ ಬೆಸ್ಟ್. ಸೊಲ್ಮೇಲು ರಾಘವೇಂದ್ರ ರಾವ್ ಸರ್ ಇದು ನಿರುಪಮಾ ಮೇಡಮ್ ಇನ್ನ ಪರಿಚಯ ಮಲ್ಪಿಲ್ಲ ಮೇಡಮ್. ಮಾತರ್ಗ್ಲ ಮೋಕದ ಸೊಲ್ಮೇಲ್ ಎನ್ನ ಪುದರ್ ನಿರುಪಮಾ ನಮ್ಮ ಇಲ್ಲು ವಿಜಯನಗರ ಉಂಡು. ಯಾನ್ ಸ್ವಲ್ಪ ವರ್ಷ ಮಾಂಟೆಸರಿ ಟೀಚರ್ ಆದ ಬೇಲೆ ಮಲ್ತೊಂದಿತ್ತೆ. ಎನ್ನ ಕಂಡನಿ ಪುದರ್ ಶ್ರೀ ನಾಗೇಶ್ ಅಕಲ್ ಬೆಸ್ಕಾಂದ DGM ಆದ ನಿವೃತ್ತಿ ಆದ್ ಎನ್ನ ಸಮ್ಮಳೆ ದಿವಂಗತ H ದೇವಿರಪ್ಪ ಅವರು ಹರಿಹರ ರಾಘವಾಂಕರ್ ಅವರ ರಗಳೆಗಳನ್ನ ಸಂಪಾದನೆ ಮಾಡ್ತಿದ್ರು ಕನ್ನಡದಲ್ಲಿ. ಎಂಕ್ಲಗ ಒರೆ ಮಗ ಆಯೆ ಪುದರ್ ಅಭಿಜಿತ್ ಆಯೆ IBM ಬೇಲೆ ಮಲ್ತೊಂದಾನ್ ಎಂಕ್ಲಗ ಅಮರ್ ಪುಲ್ಲೇರ್ಲು ಬೊಕ ಎನ್ನ ಅಮ್ಮೇರ್ನ ಪುದರ್ ಸಕ್ಕರಪ್ಪ ಅವರ ಊರು ವಿದುರಾಶ್ವತ್ಥ ಬೊಕ ಅದು ಮಹಾಭಾರತದ ವಿದುರೆ ನಡ್ತನ ಅಶ್ವತ್ ಮರದ ಪುದರ್ ಪೋತುಂಡು. ಇಟ್ಸ್ ಫೇಮಸ್ ಫಾರ್ ದ ಟ್ರೀ ಪ್ಲಾಂಟೆಡ್ ದೇರ್ ಬೈ
Vidura of Mahabharata. So maybe I'm not grammatically correct. ಬುಕ್ಕ ಯಾನ್ ಬಲೆ ತುಳು ಕಲ್ಪುಗ ತರಗತಿಕ್ ಸುಮಾರ್ 25 ದಿನತ್ ಐರ್ದ ಪಿರ ಸೇರ್ತೆ ಸುರುತ್ತ ಕಷ್ಟ ಅಂಡ್ ಬುಕ್ಕ ಬಲೆ ತುಳು ಕಲ್ಪುಗ ನಮ್ಮ ಆನ್ಲೈನ್ ರೆಫರೆನ್ಸ್ ಮೆಟೀರಿಯಲ್ ಬೊಕ್ಕ ತರಗತಿಯ ರೆಕಾರ್ಡ್ ದಿನೋಲ ಪ್ರಯೋಜನ ಆಪುಂಡು ತರಗತಿಡ ಹೊಸಾದಾದ ಜನ ಪರಿಚಯ ಆದ ಎಡ್ಡೆ ಖುಷಿ ಅಂಡ್ ಸಮಾಧಾನದ ಕಲ್ಪಿನ ಶ್ರೀ ಸತೀಶ್ ಅಗರ್ಪಲ್ ಸರ್ಗೆ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲ್ last but not the least, from tomorrow I'm going to miss the classes. Solmail. ಕ್ಲಾಸ್ ಮಿಸ್ ಆದ್ರೆ ಒಂಜಿ ಬ್ರೇಕ್ ವರ್ಕ್ ಅಂದ್ ಆತೆ ಒಂಜಿ ಕಂಟಿನ್ಯೂಸ್ ಲರ್ನಿಂಗ್ ಕಂಟಿನ್ಯೂಸ್ ಇಕ್ಕೊಂಡು ಒಂಜಿ ಬ್ರೇಕ್ ಹೊಡ್ದಿತ್ತೆ ಇತ್ತು ನೀವು ಮಸ್ತ್ ಕಲ್ತಾರ ಐಕ್ ಒಂಜಿ ಪಿರ ರಿವಿಷನ್ ಮನ್ಪೆಲೆ ಬೇತೆ ಬೇತೆ ಫಿಲ್ಮ್ ತುಲೆ ಈ ಒಂಜಿ ಗಂಟೆ ನೆಕ್ಸ್ಟ್ ಒಂಜಿ ಏನಿಲ್ಲ ಎಂಟರ್ಟೈನ್ಮೆಂಟ್ ಪೂರ ಏನು ಹೋಯ್ತದ ಮುಲ್ಪ ಪಾಡ್ದತ್ತ ಪಿರಂಜಿ ಆಯ್ನತ್ ಬೇತೆ ಪಿಕ್ಚರ್ ತೊಂದ್ರೆ ನಾನು ತುಳು ಪಿಕ್ಚರ್ ತುಳು ಒಂಜಿ 10-15 ದಿನ. ಓಕೆ ನೆಕ್ಸ್ಟ್ ಪರ್ಲೆ ಬಕ ಸೆಂಥಿಲ್ ಸರ್ ಈರ ಪರಿಚಯ ಮಲ್ಪಲೆ ಸರ್. ಪಾದರಿಗಳ ನಮಸ್ಕಾರ ಸರ್. ನಮಸ್ತೆ. ಎನ್ನ ಪುದರು ಸೆಂಥಿಲ್ ಯಾನ್ ಚೆನ್ನೈ ಇರುದು ಪಾರ್ತಿರ್ಲೆ ಯಾನ್ ಒಂಚಿ ಫಾರ್ಮಾ ಕಂಪನಿಡು ಬೇಲೆ ಮಲ್ತೊಂಡುಲ್ಲೆ ಏರಿಯಾ ಮ್ಯಾನೇಜರ್ ಅದು. ಯಾನ್ ಪುಟ್ಟಿ ಬೆಳೆದು ಮಾತ ಇಲ್ಲಿ ಚೆನ್ನೈದು ಬೇಸಿಕಲಿ ಯಾನ್ ಕನ್ನಡಿಗ ಎಂಕ್ ಕನ್ನಡ ಬರ್ಪುಂದು ಬೊಕ್ಕ ಒತ್ತೆ ಡಿಫ್ರೆಂಟ್ ಆದ್ ಬರ್ಪುಂದು ಬ್ಯಾಂಗ್ಳೂರ್ಡು ಪಾತೆರ್ದ ಎಂಕ್ ಬರ್ಪುಜಿ ಒಂತೆ ಪಾತರ್ಲೆ ಬೊಕ್ಕ ಯಾನ್ ಎಂಕ್ ತುಳು ಕಲ್ಚರ್ ಬಾರಿ ಅಭ್ಯಾಸ ಉಂಟು. ಕಲ್ಚರ್ ತೂದಿನ ಬೊಕ್ಕ ಯಾನ್ ತುಳು ಭಾಷೆನ ಓದ್ಬೋದು ಪ್ಲಾನ್ ಮಲ್ತೆ ಐನ ಬಾರಿ ಚಾನ್ಸ್ ತಿಕ್ಕುಜ್ಜಿ ಚೆನ್ನೈ ಇರ್ದು ತುಳು ಕಲ್ಪುಗ ಏರನ್ ಯಾನ್ ತೂಜ್ಜಿ ಚಾನ್ಸ್ ತಿಕ್ಕುಜ್ಜಿ ಯೂಟ್ಯೂಬ್ ಸರ್ಚ್ ಮಲ್ತಾದಲ ಸತೀಶ್ ಅಕ್ಬಲ್ ಸರ್ ತೂದೆ ಆಯಕ್ దగ్గర ಆಯಕ್ ಬಗ್ಗೆ ಯಾನ್ ಕೆನೋಡು ಯಾನ್ ಕೆಂತೆ ಬೊಕ್ಕ ಸತೀಶ್ ಅಕ್ಬಲ್ ಸರ್ ಎಡ್ಡೆ ಹೆಲ್ಪ್ ಮಾಡ್ತೇರು ಎಂಕ ತುಳು ಪಾತೆರ್ದ ಯಾನಿನ್ ಆಯ್ತು ಸರ್. ಮಲ್ಮೇಲು ಸೆಂಥಿಲ್ ಸರ್. ಗುರುಪ್ರಸಾದ್ ಶೆಟ್ಟಿ ಸರ್ ದಯಮಲ್ತ ಇರ್ನ ಪರಿಚಯ ಮಲ್ತು ಕೊರ್ಲೆ ಸರ್. ಹೌದು ಸರ್. ಮಾತೆರ್ಗ್ಲ ಎನ್ನ ಮೋಕೆದ ಸೋಲ್ಮೇಲು ಎನ್ನ ಪುದರ್ ಗುರುಪ್ರಸಾದ್ ಶೆಟ್ಟಿ, ಎನ್ನ ಅಪ್ಪೆರ್ನ ಪುದರ್ ಸೀತಾಲಕ್ಷ್ಮಿ, ಅಮ್ಮೆರ್ನ ಪುದರ್ ಸದಾಶಿವ. ಎಂಕ್ 1 ವರ್ಷ ಅಂಡ್ ಮದ್ವೆ ಆತಂಡ್. ಎನ್ನ ಬುಡದಿ ಪುದರ್ ಶ್ರುತಿ ಶೆಟ್ಟಿ. ಎನ್ನ ಮೆಗ್ದಿನ ಎಂಗ್ ಒಂಜಿ ಮೆಗ್ದಿ ಉಲ್ಲೇರ್ ಆಯ್ನ ಪುದರ್ ಅನೂಪ್ ಕುಮಾರ್ ಶೆಟ್ಟಿ. ಇತ್ತೆ ಯಾನ್ ಬ್ಯಾಂಗ್ಳೂರ್ಡ್ ಇಂಜಿನಿಯರ್ ಆದ್ ಬೇಲೆ ಮಲ್ತೊಂದುಲ್ಲೆ. ಎನ್ನ ಅಪ್ಪೆರ್ನ ಊರು ಹೆಬ್ರಿ, ಅಮ್ಮೆರ್ನ ಊರು ಬೆಳ್ವೆ. ಯಾನ್ ಊರಿಗೆ ಪೋಪುಜಿ ವರ್ಷಡ್ ಒಂಜಿ ಅಥವಾ 2 ಟೈಮ್ಡ್ ಯಾನ್ ಪೋಪೆ. ಕೋಲಾಡ ಟೈಮ್ ದಾಯಪಣ್ ಬೊಕ್ಕ ಪಂಜುರ್ಲಿ ದೈವದ ಪೂಜಾ ಟೈಮ್ ಯಾನ್ ಪೋಪೆ ಆತೆ. ಎಂಕ್ ಸತೀಶದ್ ಯಾನು 3 ವರ್ಷದ ದುಂಬುದ ಯಾನು ವಿಡಿಯೋಸ್ ಫಾಲೋ ಮಲ್ತೊಂದಿತ್ತೆ. ದಾಯ ತುಳುಪಂಡ ಎಂಕ್ ಮಸ್ತ್ ಖುಷಿ ಅಂಚನೆ ಯಾನು ನಿಟ್ಟೆಡ್ ಕಾಲೇಜ್ ಇಂಜಿನಿಯರ್ ಮಲ್ದಿತ್ತೆ. ಆಯ್ಡ್ ಬಕ್ಕ ಯಾನ್ ದುಬೈ ಪೋದಿತ್ತೆ, BR ಶೆಟ್ಟೆಡ್ ಕಂಪ್ನಿಡ್ ವರ್ಕ್ ಮಲ್ದಿತ್ತೆ. ಎಂಕ್ ದಾಯ ಪಂಡ ಇತ್ತೆ ಅತ್ತು ಎಂಕ್ ದುಂಬುದ ತುಳು ಪಂಡ ಮಸ್ತ್ ಗೌರವ ಮಸ್ತ್ ಖುಷಿ ಪಂಡ ಕೋಲ ಭೂತಾರಾಧನೆ
ಅವು ಡಿಫ್ರೆಂಟ್ ಎಂಕ್ ಅವು ಎಕ್ಸ್ಪ್ಲೇನ್ ಎಂಚ ಕೊರ್ಪೋಡು ಗೊತ್ತಾಪುಜಿ ಅಂಚನೆ ಈ ಇತ್ತೆ ಎಂಕ್ ಒಂತೆ ತುಳು ಬರ್ಪುಂಡು ಪಂಡ ಅವು ಪೂರ ಸತೀಶ್ ಸರ್ಡ ಆಶೀರ್ವಾದ ಆತೆ ಸರ್. ಆಶೀರ್ವಾದ ಮಾಡ್ಕೊಂಡು ಮಲ್ಲ ಜನ ಅಂಕಲ ಮತ್ತೆ ಬರ್ಪುಂಡು ಮಿತ್ತು. ಓಕೆ, ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಸಲ್ಮೇಲು ಗುರುಪ್ರಸಾದ್ ಸರ್ ಬಕ ಸಲುರಾಜ್ ಉಲ್ಲೇರ ಸಲುರಾಜ್ ಪರಿಚಯ ಮಲ್ಪಲೆ ಸರ್. ಮಾತಾಡಿದ ನಮಸ್ಕಾರ. ಪಂಡ್ಲೆ ಸರ್. ಸರ್ ಎನ್ನ ಪುಡರು ಸೆಲ್ವರಾಜ್ ಕುಮಾರ್. ಯಾನ್ ತಮಿಳ್ನಾಡುದ ತೇನಿ ಡಿಸ್ಟ್ರಿಕ್ಟ್ ಆಗಿ ಮಾತೇರಿಗಳ ಶಬರಿಮಲೆ ಗೊತ್ತುಂಡಕ್ಕ ಅವು ಮುಟ್ಟ ಒಲಿಸಿ ತಮಿಳ್ನಾಡುದ ಡಿಸ್ಟ್ರಿಕ್ಟ್. ಯಾನ್ ಟೆಕ್ಸ್ಟೈಲ್ ಟೆಕ್ನಾಲಜಿ ಮಲ್ತೆ ಎನ್ನ ಇಲ್ಲದ ಯಾನ್ ಉಡೇಲಿ ಅಪ್ಪೆ ಒಂಜಿ ಬಾಳಿ ಒಂಜಿ ಮೇಕಲಿ. ಬಾಳಿ ಗವರ್ಮೆಂಟ್ ಜಾಬ್ ಉಳ್ಳೇರು, ನನ್ನ ಮೆಕಲಿ ಇಯರ್ದು ಉಳ್ಳೇರು. ಯಾನ್ ಬೆಂಗಳೂರ್ದು ಹೋಗ್ತೀನಿ. ಮೂಳು ಬೆಂಗಳೂರದ ಸಾಗಿ ಎಕ್ಸ್ಪೋರ್ಟ್ ಕಂಪನಿದು ಪ್ಲಾನಿಂಗ್ ಮ್ಯಾನೇಜರ್ದು ಬೇರೆ ಮಲ್ತೊಂದುಳ್ಳೆ. ಎನ್ನಡ ರಿಲೇಟಿವ್ಸ್ 90% ಜನಗಳು ಉಳ್ಳದು ಉಳ್ಳೇರು. ಬಟ್ ಯಾನ್ ಏಪಲ ತುಳು ಪಾತಿರ್ಲಿಕ್ಕೆ ಟ್ರೈ ಮಲ್ತಿಜಿ 2020 ಶುರು ಆಂಡದ ಪಕ್ಕ ಇಂಕು ಒಂಚಿ ಎಡ್ಡೆ ಇಂಟ್ರೆಸ್ಟ್ ಅಂಡ್ ಸೊ ಯಾನ್ ಯೂಟ್ಯೂಬ್ ದ ಸರ್ಚ್ ಮಾಡ್ತಿದ್ದೆ ತುಳು ಕಲ್ಪನಾಗೆ ಸತೀಶ್ ಸಾರ್ದ ವಿಡಿಯೋ ದಿಕ್ಕಿ ಬೊಕ್ಕ ಯಾನ್ ಆಕೆನ ಗ್ರೂಪ್ ಜಾಯಿನ್ ಮಾಡ್ತೆ ತುಳು ಕಲ್ಪನಾಕು. ಎಂಕ್ ಆಲ್ರೆಡಿ 5 ಭಾಷಾ ಎಡ್ಡೆ ಪಾತೆರೆ ಬರ್ಪುಂಡು. ಇಂಕ ಒಂಜಿ ತಿಂಗಳ ಹೊರ್ತದು ಯಾನ್ ತುಳು ಎಡ್ಡೆ ಪಾತೆರ್ವೆ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೆಲ್ವರಾಜ್ ಸರ್. ಒಂಜಿ ತಿಂಗಳದ ಉಲೈ ಎಡ್ಡೆ ತುಳು ಕಲಿಪಿನ ಸಾಧ್ಯ ಉಂಡು ಪಂಡೇರ ಸಂತೋಷ. ಬೊಕ್ಕ ವೆಂಕಟ್ ರೆಡ್ಡಿ ಸರ್ ಬೊಕ್ಕ ಗಣೇಶ್ ಸರ್ ಬಾಬು ಗಣೇಶ್ ಸರ್ ಉಲ್ಲೇರ ವೆಂಕಟ್ ರೆಡ್ಡಿ. ಓಕೆ ಎನ್ನ ಪರಿಚಯ ಎನ್ನ ಪುದರ್ ಶಂಕರ್ ಕುಲಾಲ್ ಪಂಡ್. ಎನ್ನ ಕಂಪನಿ ಸೆಕ್ರೆಟರಿ ಅದು ಬೆಂಗಳೂರು ಬೇರೆ ಮಲ್ತಂದಲ್ಲ. ಎನ್ನ ಊರು ಕುಂದಾಪುರ. ಎನ್ನ ಅಪ್ಪೇರ್ನ ಪುದರ್ ಪರಮೇಶ್ವರಿ ಪಂಡ್ದು. ಅಮ್ಮೇರ್ನ ಪುದರ್ ಮಹಾಬಲ. ಏನ ಬೇತೆ ಬೇತೆ ಸಂಘ ಸಂಸ್ಥೆ ಒಂಜಿ ಎಲ್ಲ ಪೋಸ್ಟೆಡ್ ಉಲ್ಲೆ. ಬೊಕ್ಕ ಒಂಜಿ ಕಂಪ್ನಿಗೆ ಲೀಗಲ್ ಅಡ್ವೈಸರ್ ಅದು ಬೇಲೆ ಮಲ್ತಂದುಲ್ಲೆ ಗ್ರೂಪ್ ಕಂಪನಿಗೆ. ಇನಿ ಮಾತ ಜನ ಬಂದು ಬರ್ತದು ಎಂಕ್ ವಿದ್ಯಾರ್ಥಿಗಳನ್ನ ಬೆನ್ನು ತಟ್ಟಿನ ಬಹಳ ಖುಷಿ ಅಂಡ. ಎಂಕ್ ಆಕ್ಚುಲಿ ತುಳು ಕಲಿಯೋಡು ಪಂಡ್ದು ಒಂದು ಆಸೆ ಇತ್ತಂಡು. ಇತ್ತ ಈ ಕೋವಿಡ್ ಸಿಚುವೇಶನ್ ಒಂತೆ ಅವರು ಸತೀಶ್ ಸರ್ನ ಒಂದು ಆನ್ಲೈನ್ ಕ್ಲಾಸ್ ಸ್ಟಾರ್ಟ್ ಅಂಡ್ ಇಲ್ಲಡ್ದ ಕೂತು ಈ ಒಂಜಿ ಅವಕಾಶ ತಿಕ್ಕೊಂಡು ಇವನ್ನ ಒಂಜಿ ಅವಕಾಶನ ಸದುಪಯೋಗ ಮಲ್ತೆ ಇತ್ತೆ ಒಂತೆ ತುಳು ಪಾತ್ರನ ಬರ್ಕೊಂಡು ಬಹಳ ಖುಷಿ ಅಂಡು. ಬೊಕ್ಕ ಈ ಒಂಜಿ ಲೇಸ್ಗೆ ಮಾತಾಡ್ಲ ಬಂದು ಬತ್ತದು ಎಂಕ್ಲ ಸಪೋರ್ಟ್ ಮಲ್ತನ ಒಂದು ಬಹಳ ಖುಷಿ ಅಂಡ್. ಇರಾಗ ಮಾತ ಇರಾಗ ಬಿಸಿ ಇಪ್ಪನ ಈ ಟೈಮ್ ಎಂಕ್ಲಾಗ ಎಂಕ ಆತ ದೊಡ್ಡ ಸಾಧನೆ ಇಜ್ಜಾರ ಇರ್ ಬತ್ತದು ಇರ್ ಮಾತ ಬತ್ತದು ಎಂಕ ಸಪೋರ್ಟ್ ಮಲ್ತನ ಎಂಕ್ಲ ಸಪೋರ್ಟ್ ಮಲ್ತನ ಬಹಳ ಖುಷಿ ಅಂಡ್. ಇರಾಗ ಮಾತಾಡಿಗೆ ಸೊಲ್ಬಂದು ಆತೆ ಸರ್. ಪರಿಚಯ ಕಾರ್ಯಕ್ರಮ ಅಂಡ್ ಈ ಒಂಜಿ ಕ್ಲಾಸ್ ಬಗ್ಗೆ ಸತೀಶ್ ಸರ್ ಒಂಜೆ 30 ದಿನೋಡು ಎಂಚ ಸಾಧ್ಯ ಅಂಡು ಮಲ್ತದ್ದು ಒಂಜಿ ಪ್ರಸ್ತಾವನೆ ಇರು ಮಲ್ತುಕೊಡು ಪಂಡ್ ವಿನಂತಿ ಸರ್. ಓಕೆ ಹಿನ್ನೆಲೆ ದಾದ ಅವು ಮಾತ ಪಂಡೋಡು ಸರ್ ಹಿನ್ನೆಲೆ ಟೈಮ್ ಬಲ್ತೇನದವರ ಶಾರ್ಟ್ ಅದು ಮುಗಿಪುವೆ ಪಂಪಂಚ ಕಾಲೇಜ್ ಒಂದು ನಿಕ್ಲೆನ ಇಂಟ್ರೆಸ್ಟೆಡ್ ಆಪುನ
साधारण जे 2-3 ವರ್ಷದಿಂಚೆ ಎಂಚನೆ ವಾಟ್ಸಪ್ ಐಟನೆಟ್ ಪೂರ ಸಪೋರ್ಟ್ ಕೊರದಿತ್ತೆ ಒಂಜಿ ಭಾಷೆ ಅಥವಾ ಒಂಜಿ ವಿದ್ಯೆ ಕಲ್ಪೊಡು ಪಂಡ ಖಾಲಿ ಇತ್ತೆ ಆನ್ಲೈನ್ ಯೂಟ್ಯೂಬ್ ನಂಜಿ ಆತು ವಿಡಿಯೋ ಪಾಡಿಯೆ ಅವರ ಒಂಜಿ ಆತು ವರ್ಕೌಟ್ ಆಯ್ಜಿನ್ ತೋಜುಂಡು ಬೊಕ್ಕ ಈ ಬುಕ್ಸ್ ವಾಟ್ಸಪ್ ಪೂರ ಪಾಡ್ಯೆ ಅವು ಆತ್ ಒಂಜಿ 1-to-1 ಲಿಂಕ್ಡ್ ಅಪಲ ಒಂಜಿ ರಿಲೇಷನ್ ಆತು ವರ್ಕ್ ಆಯ್ತು ಆಯ್ತು ಕಲ್ಪವರ ಬೊಕ ಐಕೆ ಏನು ಯೋಚನೆ ಮನ್ಪುನಾಗ ಒಂಜಿ ಇಕೋ ಸಿಸ್ಟಮ್ ಕೊಂದರ್ಕ ಉಂಡದು ಏನು ಮಾತೆಲ್ಲ ಸೇರ್ಸಂಡ ಕಲ್ಪರ ಆಪುಂಡು ಈವನ್ ಟೀಚರ್ ನಗಲು ತಿಕ್ಕು ಬೇರೆ ಇಂಚದ ನೋಟ್ಸ್ ಇಂಚದ ಆಡಿಯೋ ಇಂಚದ ವಾಟ್ಸಪ್ ಗ್ರೂಪ್ ಒಂದು ಪೂರ ಸೇರ್ನಾಗ ನಮ್ಮ ರೆಗ್ಯುಲರ್ ಕ್ಲಾಸ್ ರೂಮ್ ಅಂತ ಅವೇ ಎನ್ವೈರನ್ಮೆಂಟ್ ಮುಲ್ಪ ಬರ್ಕೊಂಡು ಆ ಒಂಜಿ ಉದ್ದೇಶಡ್ ಇಂಚೊಂಜಿ ಸ್ಟಾರ್ಟ್ ಮಂತನ ನಿಕ್ಲೆವರ ಇಂಟ್ರೆಸ್ಟೆಡ್ ಒಂಜಿ ಸಕ್ಸಸ್ ರೂಪೋಡು ಪೋನುಂಡು ಆಚೆ ಇಂಚೆಲ್ಲ ಕಲ್ಪುಲಿ ತುಳುಕು ಈ ಟೈಪ್ಲ ಬೇತೆ ಬೇತೆ ಟೆಕ್ನಾಲಜಿ ಯೂಸ್ ಮಂತದಲ್ಲ ಒಂಜಿ ಇಂಚ ಈ ನಮ್ಮದು ಕಾಂಟ್ರಿಬ್ಯೂಷನ್ ಕೊರೋಲಿ ಪ್ರಾಯೋಗಿಕವಾದ ಇಂಚ ಕೊರೋಲಿ ಅನ್ಕೊಂಜಿ ನನ್ನ ಅಭಿಪ್ರಾಯ ಇಂಚ ಬೊಕ ಮಾತೆಲ್ಲ ಇಂಟ್ರೆಸ್ಟ್ ಕಲ್ತೇರೆ ಮಾತೆಲ್ಲ ಸ್ವಲ್ಪ ಬೇಗ ಟೈಮ್ ಮಾತೆಲ್ಲ ಬರೋದಿತ್ತೇರೆ ಹೆಚ್ಚಿನಾಗ್ಲು ಬರ್ತಾರೆ ಸೇರ್ನಾಗ ಒಂಜಿ 10-15 ಜನ ಇತ್ತೇರೆ ಬಟ್ ಒಂದ ಈ ಕೊರೋನಾ ಟೈಮ್ ಸ್ಟಾರ್ಟ್ ಮಾಡ್ತೇನೆ 8-9 ಬಂದದ್ದು ಕೆಲವು ಜನಕ್ಕೆ ಆಫೀಸ್ ವರ್ಕ್ ನಡೆದವರ ಡ್ರಾಪ್ ಬಟ್ ಡ್ರಾಪ್ ಆಂಡಲಾಗಲು ಅಗನ ಲರ್ನಿಂಗ್ ಬುಕ್ ಎಲ್ಲ ಕಂಟಿನ್ಯೂ ಆವೊಂದುಂಡು ಬ್ಯಾಕ್ ಗ್ರೌಂಡ್ ಮುಂದೆ ಎಂಚ ಬಂಡ ಆನ್ಲೈನ್ ಪೋರ್ಟಲ್ ಮಂತೇನೆ ತೊಯ್ ಪಾಡ್ಕೊಂಡು ಮುಂದೆ ಆನ್ಲೈನ್ ಸ್ಟೆಪ್ ಅಪ್ .teachable.com ನಲ್ಲಿ ಬೇತೆ ಬೇತೆ ಕೋರ್ಸ್ ಕ್ರಿಯೇಟ್ ಮಾಡ್ತೆ ಆನ್ಲೈನ್ ಐಟ್ ಒಂಜಿ ತುಳು ಕೋರ್ಸ್ ಎಲ್ಲ ಉಂಡು ಅವು ತುಳು ಕೋರ್ಸ್ ಬತ್ತ ಇಂಚೆ ಬರ್ಪುಂಡು ನೆಟ್ಟಿರೆಗ ಆಡಿಯೋ ವಿಡಿಯೋ ಮುಲ್ಪ ಇತ್ತ ಆಯ್ನ ಕ್ಲಾಸ್ ಏನು ಆನಿ ಏನು ಅಪ್ಲೋಡ್ ಮಂತೊಂದಿತ್ತೆ ಇಂಜಿನ 25 ದಿನ ಇಂಜಿನ ಕ್ಲಾಸ್ ಆತನ ಇತ್ತು ಪೂರ ವಿಡಿಯೋಸ್ ಮುಲ್ಪ ಉಂಡು ಸಪೋಸ್ ಆಗ್ಲಿ ಮಿಸ್ ಆಯೊಟ್ಟಿಗೆ ಆಯ್ನ ಅಲ್ಪ ತೂಲೆ ಲೈಕ್ ಎನಿ ಟೈಮ್ ಎನಿವೇರ್ ನಾರ್ಮಲ್ ನಮ್ಮ ಕ್ಲಾಸ್ ಪಡ್ಕೊಂಡು ಐತರ ಕಾಪೋಡು ಐತರ 1 ಗಂಟೆಗೆ ನಮ್ಮ ಒಂಜಿ 4 ಗಂಟೆ ವೇಸ್ಟ್ ಮನ್ಪೋಡು ಬರೋಡು ಅವು ಕಂಟಿನ್ಯೂಟಿ ತಿಕ್ಕುಜಿ ಅರ್ಧಡು ಬುಡ್ಪೇರು ಅಂಚೆ ಬರ ಆನ್ಲೈನ್ ಇಸ್ ದ ಬೆಸ್ಟ್ ಸೊಲ್ಯೂಷನ್ ನಮ್ಮ ಅಗ್ಲನೆ ಇಲ್ಲಡೆ ಬೋದು ಕಲ್ಪಬಳೆ ಕಾಪುಂಡು ಬೊಕ ಒಲ್ಪಲ ಕಲ್ಪೊಲಿ ಸಿಗ್ತಿಲ್ಲ ಡ್ರೈವಿಂಗ್ ಸೈಡ್ ಬಸ್ ಪೋನುಲ್ಲಾರ ಮೆಟ್ರೋ ಪೋನುಲ್ಲಾರ ಆನ್ಲೈನ್ ನೆಟ್ ತೂಲಿ ವಿಡಿಯೋಸ್ ಪೂರ ಅಂಚ ಇದೊಂದು ಇಕೋ ಸಿಸ್ಟಮ್ ಕೊಂಚ ಮಾತೇನಲ್ಲ ಎಡ್ಡೆಡ್ಡೆ ಜನಕ್ಲೆನ ಪರಿಚಯ ಉಂಡ ಒಂಜಿ ಇಂಕ ಬಾರಿ ಖುಷಿ ನಮ್ಮ ಒಂಜಿ ಭಾಷೆ ಕಲ್ಪನೊಟ್ಟಿಗೆ ಒಂಜಿ ಭಾಷೆದ ಸಿಂಕ್ ಅನ್ ಕೆಲಸ ನಮ್ಮ ತುಳುಟುಂಡ ಹಾಗೆ ಭಾಷೆ ಇಜ್ಜ ಅಂತ ಅಂಚ ನೆಟ್ಟಿತ್ತೇನ ಎಂಕ್ಲೆನ ಸ್ಟೂಡೆಂಟ್ ಆಗ್ಲೇಡ ಕ್ಲೋಸ್ ಪಾತಿರಲ್ಲಿ ನಮ್ಮ ಕೋರ್ಸ್ ಇಜ್ಜನಾಗ್ಲೇಡ ಪಾತಿರ ಎಂಚ ಆಗುಂಡು ಒಟ್ಟಾಸ ನಮ್ಮ ಪಾತಿರ ಭಾಷೆ ಇಜ್ಜ ಸಿಂಕ್ ಆತ ಸ್ವಲ್ಪ ಒಂಜಿ ಎನ್ವೈರನ್ಮೆಂಟ್ ಕ್ರಿಯೇಟ್ ಆತಂಡೆ ಹೆಚ್ಚಿನ ಜನ ತುಳುತ ಮಿತ್ತ ಅಭಿಮಾನ ದಿನ ಮಸ್ತ್ ಜನ ಉಳ್ಳೇರು ಬೇತೆ ಬೇತೆ ರೂಪೋಡು ಅವು ಮುಲ್ಪ ಒಂಜಿ ಕನೆಕ್ಟ್ ಆವೊಂದುಂಡು ಎಂಕ್ಲೆಗೆ ಬಾರಿ ಒಂಜಿ ಬಾರಿ ಖುಷಿ ಕೊರೋದುಂಡು ಅಂಚ ಆನ್ಲೈನ್ ಮಸ್ತ್ ಬೇಲೆ ಮನ್ಪರ ಉಂಡು ನಲ್ಲ ಮಸ್ತ್ ಬೇಲೆ ಆವೋಡು ಇನ್ನೊಂದು ಜಸ್ಟ್ ಇನಿಷಿಯೇಷನ್ ಅಂದ್ ಎನ್ನಿವಲಿ ಒಂದು ಕಂಟಿನ್ಯೂ ಆವಡಂದು ಕೊರೊಂದಿಲ್ಲ ಅಷ್ಟೇ ಕಂಟಿನ್ಯೂ ಮನ್ಪೆ ಸರ್ ಬೊಕ ಎನ್ನ ಒಂಜಿ ಡ್ರಾಬ್ಯಾಕ್ ಕಾಂಡೆ 9 ಆಫೀಸ್ ಉಂಟು ಎನ್ನ ಕ್ಲಾಸ್ 8 ಕಂಟಿನ್ಯೂಸ್ ಗ ಅಟೆಂಡ್ ಮಲ್ಪುಗ ಆತೇಜಿ ಬಟ್ ನೆಕ್ಸ್ಟ್ ಕ್ಲಾಸ್ ಟ್ರೈ ಮಲ್ಪುವೆದ್ದಾರೆ ಸ್ಟಾರ್ಟ್ ಮಂತ್ ಚೇಂಜ್ ಮನ್ಪಾರ್ಲ ಆಯ್ಜಿ ಬುಕ್ಕೊಂಜಿ ಬುಕ್ಕ ಆ ಟೈಮ್ ಬೇತೆ ಬೇತೆ ಈ ಲೈನ್ ಬಿಸಿ ಆದಿಪ್ಪನು ಬೇತೆ ಬೇತೆ ನೆಟ್ ಪೂರ ಬೊಕ್ಕ ಕುಡೊಂಜಿ ಏನೊಟ್ಟು ಪಾತೆರ್ಲ ತುಳುಲು ಪಾತೆರ್ಲಕ್ ಜನಕ್ಲೆಜ್ಜಿ ವಾಚಿಂಗ್ ತೂತುಂದುಲೆ ತುಳುದ ಮೂವಿ ಬಾರಿ ತೂತುಂದುಲೆ ಯೂಟ್ಯೂಬ್ ನೆಕ್ಸ್ಟ್ 10-15 ದಿನ ಟೈಮ್ ಕೊರ್ಪ ನೆಕ್ಸ್ಟ್ ಅಡ್ವಾನ್ಸ್ ಲೆವೆಲ್ ಬೇತೇನೆ ನಮ್ಮ ಸಾಹಿತ್ಯ ಅಥವಾ ಗದ್ಯನ ಓದುನ ಪದ್ಯನ ಓದುನ ಮೊರನೆ ಪುರಂಚಿನ ಜಸ್ಟ್ ಎಕ್ಸ್ಪ್ಲೇನ್ ಮಂತೆ ನಂಚನೆ ಬೊಕ್ಕ ಬೇತೆ ಬೇತೆ ನಮಗೆ ಮಸ್ತ್ ಜನ ಬಾಯಕ್ಕೆ ಟ್ರೈನಿಂಗ್ ಓಕೆ ಮನ್ಪಗ ಸರ್
ಶಂಕರ್ ಕುಲಾಲ್ ಏರ್ನ ಕಂಟಿನ್ಯೂ ಇರೆಗೆ ಅವು ಆನ್ಲೈನ್ ಕ್ಲಾಸ್ ದ ಮಾತ ರೆಕಾರ್ಡ್ ಆನ್ಲೈನ್ ಉಂಡು ಚಲೋ ಸರ್ ಯು ಕ್ಯಾನ್ ಗೋ ಥ್ರೂ ದಿ ರೆಕಾರ್ಡಿಂಗ್ಸ್ ಇತ್ತೆ ಒಂಜಿ ಎಲ್ಲ ಒಂಜಿ ಕವಿತೆ ಎಂಕಲ್ನ ಸಹಪಾಠಿ ಈ ಸಂದರ್ಭಡು ಬಣ್ಣದುಲೆರ ಮೆರ್ನ ಪೋದರ ಶ್ರೀಮತಿ ನಿರುಪಮ ಮೇಡಮ್ ಈರ ಒಂಜಿ ಕವಿತೆ ಓದಿರೆ ಉಂಡು ಓದಿರು ಸತೀಶರೇ ಮುಪ್ಪೊಡು ಇಂಗ್ಲಿಷ್ ಪಾತೆರ್ರೆ ಆಪುಂಡು ಪರ್ಪಿನ ಗಿಲ್ಬನ್ ಪೇರ್ಗೆ ಆಂಡ 30 ತುಳು ಪಾತೆರ್ರೆ ಆಪುಂಡು ತೆರ್ಪಕರ್ನೇರು ಸತೀಶ್ ಹಾಕ್ಬಲ್ಲೇರು ಬಾರಿ ಕ್ರೆಡಿಟ್ ಸತೀಶ್ರಿಗೆ ಸರ್ ನಮ್ಮೊಂಜಿ ಸಿಸ್ಟಮ್ ಯೂಸ್ ಮಂತ ಇಂಚಿನ ಬೇತೆ ಬೇತೆ ಮಂತೊಂದು ಇಪ್ಪೇರ್ ಅಗ್ಲಂಗ್ಲ ನಂಕ್ ಎಕ್ಸ್ಪೋಜರ್ ಇಜ್ಜಿ ಬೇತೆ ಬೇತೆ ಲೆವೆಲ್ ಬೇತೆ ಬೇತೆ ಟೈಮ್ ಮಾತಿರ್ಲ ಅಗ್ಲ ಕಾಂಟ್ರಿಬ್ಯೂಷನ್ ಎಸ್ಪೆಷಲಿ ಸೆಂಥಿಲ್ ಬೊಕ ಸೆಲ್ವರಾಜ್ ಬೊಕ ಒಂಜಿ ರೆಡ್ಡಿ ಬರೊಂದುತ್ತೆ ರತೆ ರೆಡ್ಡಿ ಆಗಿನಿ ರೆಡ್ಡಿಯರಿಗೆ ಅಂತೆ ಒಂಜಿ ಆಕ್ಸಿಡೆಂಟ್ ಆದ ಗಣೇಶರ ಬುಕ್ಕ ತಮಿಳ್ದಾರ್ ಬುಕ್ಕೋರಿಗ್ಲೇರು ನಮ್ಮ ತುಳು ತಗಲೆ ಕಲ್ಪವನ ಹಿಡಿದು ತುಳು ಬರದಿನಗಲೆ ಕಲ್ಪಂಡ ಬಹುಶಃ ಭಾಷೆ ವಿಸ್ತಾರ ಪೋಪುಂಡತೆ ತುಳು ತಗಲೆಗಳ ಕಲ್ಪನ ಅವಶ್ಯಕತೆ ಉಂಟು ನನ್ನ ನೆಕ್ಸ್ಟ್ ಜನರೇಷನ್ ಕ್ರಿಯೇಟ್ ಆಗ್ತದೆ ರೆಡಿ ನಂಗೆ ಓಕೆ ಕಂಟಿನ್ಯೂ ಮಾಡ್ಲಿ ನಿರುಪಮ ಮೇಡಮ್ ಇರು ಒಂಜಿ ಕವಿತೆ ಓದಿರ ತಯಾರು ಮಲ್ತು ಬರ್ತಾರ ಇತ್ತ ನಿರುಪಮ ಮೇಡಮ್ ಕವಿತೆ ಓದೊಂದುಲ್ಲೇರು ನಿರುಪಮ ಮೇಡಮ್ ಒಂದು ಒರಿ ಜನಪದ ಕವಿತೆ ಎಲ್ಯಾಲು ಎಲ್ಯ ಬಾಲೆ ತೆಲಿಕದ ಮೋನೆದಾಲ್ ಎಲ್ಯಾಲು ಎಲ್ಯ ಬಾಲೆಗ್ 7 ಜನ ಪಲೆಯಲ್ಲು ಎಲ್ಯಾಲು ಎಲ್ಯ ಬಾಲೆ ತೆಲಿಕದ ಮೋನೆದಾಲ್ ಎಲ್ಯಾಲು ಎಲ್ಯ ಬಾಲೆಗ್ 7 ಜನ ಪಲೆಯಲ್ಲು 7 ಜನ ಪಲೆಯಲ್ನ 7 ವರ್ಣ ದುಂಗಿಲೋ ಎಲ್ಯಾಲು ಎಲ್ಯ ಬಾಲೆಗ್ 7 ವರ್ಣದ ಕಾಜಲು ಎಲ್ಯಾಲು ಎಲ್ಯ ಬಾಲೆಗ್ 7 ಪವನ್ ದೋಲೆಲ ಎಲ್ಯಾಲು ಎಲ್ಯ ಬಾಲೆಗ್ 7 ಎಳೆತ ಮಾಲೆಲ ಎಲ್ಯಾಲು ಎಲ್ಯ ಬಾಲೆ ತೆಲೆಕದ ಮೋನೆದಾಲ್ ಎಲ್ಯಾಲು ಎಲ್ಯ ಬಾಲೆಗ್ 7 ಜನ ಪಲೆಯಲ್ಲು ಎಲ್ಯಾಲು ಎಲ್ಯ ಬಾಲೆ ಉದ್ದ ಜಡನೆ ಬುಡಿಯಲ್ ಎಲ್ಯಾಲು ಎಲ್ಯ ಬಾಲೆ ಮುತ್ತು ಭಕ್ತಲೆ ದೀಯಲ್ ಎಲ್ಯಾಲು ಎಲ್ಯ ಬಾಲೆ ಮಲ್ಲಿಗೆ ಪೂ ಮುಡಿತ್ತಲ್ ಎಲ್ಯಾಲು ಎಲ್ಯ ಬಾಲೆ ಮೂಂಕುನತ್ತ ದೀಯಲ್ ಎಲ್ಯಾಲು ಎಲ್ಯ ಬಾಲೆ ತೆಲಿಕದ ಮೋನೆದಾಲ್ ಎಲ್ಯಾಲು ಎಲ್ಯ ಬಾಲೆಗ್ 7 ಜನ ಪಲೆಯಲ್ಲು ಸೊಲ್ಮೇಲು ಮೇಡಮ್ ಎಡ್ಡೆ ಪ್ರಯತ್ನ ಮಾಡ್ತಾರೀರ ಪ್ರೊನೌನ್ಸಿಯೇಷನ್ ದ ಒಂದೇ ಪ್ರಾಬ್ಲಮ್ ಶಾಂತರಾಮ್ ಶೆಟ್ರ ಈರು ಒಂತೆ ಕಮೆಂಟ್ ಮಲ್ಪಡು ಒಲ್ಲ ತಪ್ಪಿತ್ತಂಡ ಒಂತೆ ಗೈಡ್ ಮಲ್ಪುನ ಮಲ್ಪಡು ಸರ್ ಸರ್ ಬಾಲೆ ಪಾತಿರ್ನಾಗ ಗೊದ್ದೆ ಪಾತಿರು ತಪ್ಪು ಪಾತಿರು ಅದೇ ನಂಗೆ ಅವೇ ಖುಷಿ ಬಾಲೆ ಗೊದ್ದೆ ಪಾತೆರ್ನವೇ ಉಂಡತೆ ಕೇಂದ್ರ ಖುಷಿ ಇಗಲಿತ ಏತು ತಪ್ಪು ಮಲ್ತಾರಡಲ್ಲ ಏತು ಗೊದ್ದೆ ಪಾತೆರಿ ಎರಡಲ್ಲ ಕೇನು ನಾ ಕೆಬಿಕುಂಡತೆ ಅವು ಅಮೃತದ ನೂರೆ ನೇರ್ಪಣ್ಣೆಕ್ಕ ಕೈಯಾರ ಕಿಂಜ ನೇರ್ಪಣ್ಣೆಕ್ಕ ಅಮೃತದ ನೂರೆ ಅವಿಗೆ ಏನ ತಪ್ಪುತ್ತನಲ್ಲ ಮಲ್ಲೆಜಿ ಫಸ್ಟ್ ತುರುಕು ನಿಗುಲು ತಪ್ಪುಡು ಪಾತೆರ್ರೆ ಕಲ್ಪೋಡು ತಪ್ಪುಡು ಪಾತೆರ್ಲೆ ಕರ್ತಿ ಕೂಡಲೇ ನಿಗಲೆ ಧೈರ್ಯ ಬರ್ಕೊಂಡು ಪಾತೆರ್ ಅಂಚ ಅದು ತಪ್ಪೇ ಸರಿ ಮುಲ್ಪ Thank you very much. Thank you for your support. ಈರು ಒಂಜಿ ಎಲ್ಲ ಒಂಜಿ ಕವಿತೆ ಪಂಡ್ಪೇರ ಸರ್ ಈರು ಮಸ್ತ್ ಈರ್ನ ಒಂಜಿ ಪೇರ ಎನ್ನ ಕವಿತೆ ಪಂಪೆ ಅದು ಪುರ್ತು ಬೇತೆಯರ್ನಲ್ಲ ಒಂಜಿ ಓದಿರೆ ಬಂದೆ ಓಕೆ ರಾಘವೇಂದ್ರ ಸರ್ ಒಂಜಿ ಸಾಂಗ್ ಪಂಡ್ಪೇರಿದ್ದೆ ರಾಘವೇಂದ್ರ ಸರ್ yes sir ರೆಡಿ ಸರ್ ಒಂಜಿ ಓಕೆ ಯಾನ ತುಳು ಖ್ಯಾತಿಯ ಲೇಟ್ ಶ್ರೀ ಸೀತಾರಾಮ್ ಕುಲಾಲ್ರ ಮೋಕೆದ ಸಿಂಗಾರಿ ಒಂಜೆರಡು ಪಾರ ಫಸ್ಟ್ ಟೈಮ್ ಟ್ರೈ ಪಂಪುವೆ ಮೋಕೆದ ಸಿಂಗಾರಿ
ಉನ್ಕುದು ವಯ್ಯಾರಿ ಮೋಕೆದ ಸಿಂಗಾರಿ ಉನ್ಕುದು ವಯ್ಯಾರಿ ಯಾನ ಮೂಲೆ ಕಾತುಂದುಲ್ಲೆ ಮದತೆ ಪೋಪನ ಓ ಹೊನ್ನಯ್ಯನ ಮೋನೆ ತುದು ದಾಯೇ ಪೋಪನ ಮೋಕೆದ ಸಿಂಗಾರಿ ಉಂತುದ ವಯ್ಯಾರಿ ಜಾಜಿ ಪೂತರೆ ತದೀದು ಓಡೆ ಪೋಪದೆ ಆಜಿ ಮೂಜಿ ಅಚ್ಚದಿಂದ ದಾನಿ ಸೋಕುದೆ ನಾಶಿಗೇಡು ಮೋನೆ ನಿನ್ನ ಕಂಠದಾಯದೆ ಓಲು ತೂದು ಓಲು ಪೂಪ ಸ್ವರ್ಗ ಮೂಲದೆ ಓಲು ತೂದು ಓಲು ಪೂಪ ಸ್ವರ್ಗ ಮೂಲದೆ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಯಾನ ಮೂಲೆ ಕಾತುಂದುಲ್ಲೆ ಮದತೆ ಪೋಪನ ಓನ್ನಯ್ಯನ ಮೋನೆ ತುದು ದಾಯಿ ಪೋಪನ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ. ಥ್ಯಾಂಕ್ ಯು. ಸೊಲ್ಮೇಲ ರಾಘವೇಂದ್ರ ಸರ, ಸುಧಾಕರ್ ಶೆಟ್ರುಲರ ಸಿಂಗರ್, ಮ್ಯೂಸಿಕ್ ಕಂಪೋಸ್ ಮ್ಯೂಸಿಕ್ ಅರೆ ಮ್ಯೂಸಿಕ್ ಇಡ. ಓಕೆ ಓಕೆ ಗ್ರೇಟ್ ಗ್ರೇಟ್. ನೆಕ್ಸ್ಟ್ ಸರ್ ಸುಧಾಕರ್ ಶೆಟ್ಟಡ ಒಂಜಿ ಅರಿಕೆ ಎಂಕಲ್ ಒಂಜಿ ಅಂಗಲ್ಪು ಇರೊಂಜಿ ತುಳುನಾಡ ಪೊರ್ಲುದ ಒಂಜಿ ರೆಡ್ ಸಾಲು ಎಂಕಲೆಗೋಸ್ಕರ ಅಡ್ಡಾಡ ನಮ್ಮ ಧನಿಕುಲು ಕತ್ತಲ್ ಸಾರ್ ಉಳ್ಳೇರು. ಓಕೆ ಸುಧಾಕರ್ ಶೆಟ್ರು ಆರೇ ಬರೆದು ಆರೇ ಸಂಗೀತ ಕೊರ್ತಿನ ಒಂಜಿ ಪದ ಊರೊರ್ಮೆ ಅನ್ನೋದ ಪಂಡ್ರೆ ಅಪ್ಪುಜಿ ಇಡೀ ವಿಶ್ವಗು ದುಬೈಡ್ಲ ಈ ಪದ್ಯ ಸ್ಟೇಜ್ ಇಡು ನಲಿದೆ ವಿಶ್ವ ಸಮ್ಮೇಳನದ ಗೊತ್ತು. ಏನುಂಡ ಕೇಳೋಣ ಸರ್. ಓಕೆ ಮಾತ್ರೆಗ್ಲ ಸೊಲ್ಮೆಲು ಇನ್ಫ್ಯಾಕ್ಟ್ ತುಳುತ ಮಿತ್ತು ತುಳು ಅಪ್ಪೆನ ಮಿತ್ತಿಪ್ಪನ ಮೋಕೆಗೆ ಒಂದೇ ಕಾರಣ ದಯಪಣ್ಣಗ ಯಾನೂರಿ ಹವ್ಯಾಸಿ ಕಲಾವಿದೆ ಮುಂದೆ ಕೀಬೋರ್ಡ್ ಎನ್ನ ಹಿಂದೆ ಕೀಬೋರ್ಡ್ ಏನ್ ಈ ಆಲ್ಬಮ್ ಕಂಪೋಸ್ ಮಲ್ದೀನಿ ಎಂಕ್ ಆಕ್ಚುಲಿ ನಿಜ ಪಣ್ಣಂಡ ಅವು ತುಳುನಾಡ ಪೊರ್ಲುತ್ತಲೆ ಅನ್ಪಿನ ಮೋನರಾಗಳು ನಮ್ಮ ತುಳುನಾಡದ ಏನ್ ನಿಜವಾದ ನಮ್ಮ ವಿದ್ಯಾಭೂಷಣರ್ನ ಪದಕ್ಕೆ ಏನಂದಿನ ತುಳುನಾಡದಾಗ್ಲಿ ಏರ್ಲ ಇಜ್ಜೇರು ಅರ್ನ ಪದಕ್ಕೆ ಏನೊಂದೇ ಮಾತ ಮಿತ್ತವ ಇದೀನಿ ಯಾನ್ಲ ಹಂಚೇನೆ ಅರ್ನ ಪದಕ್ಕೆ ಅರ್ನ ಇನ್ಸ್ಪಿರೇಷನ್ ಅಂತ ಇದ್ದೀನಿ ಅಂಡ್ ಅವು ಎಂಚಂದ ಗೊತ್ತಿದೆ ಅವು ಮೋನರಾಗಗೆ ಹೆಂಗ್ ಬೊಕ್ಕ ಗೊತ್ತಾಂಡ್ ಸ್ಟುಡಿಯೋ ತುದೇ ಬಗ್ಗೆ ಮೋನರಾಗಡು ಉಂಡು ಅಂದ್ ಅಂಡ್ ಐದ್ ಬೊಕ್ಕ ಯಾನ್ ಆಕ್ಚುಲಿ ಒಂಚೂರು ಕೀಬೋರ್ಡ್ ಒಂಚೂರು ರಾಗದ ಬಗ್ಗೆ ಒಂಚೂರು ಶುರು ಮಾಡ್ತೆ. ಐ ಥಿಂಕ್ ಈ ಸಾಂಗ್ ದ ಇನ್ಸ್ಪಿರೇಷನ್ ಒಪ್ಪಣ್ಣಾಗ ನಮ್ಮ ತುಳುನಾಡದ ಗೋವಿಯ ಚೆಲ್ವ ಕೃಷ್ಣನ ನೋಡಿದಿದೆ ಈ ಒಂಜಿ ಟೋನ್ ಇಡ್ದು ಏನ್ ಕಂಪೋಸ್ ಮಾಡ್ತೆ. ತುಳುನಾಡದ ಅದ್ ಏನೊಂಜಿ ಬರೆಯೋಡೊಂದು ಒಕ್ಕಡೆ ಒಂಜಿ ಹವ್ಯಾಸವಾದ ಬರೆಯರೆ ಐಟ್ ನಿಗ್ಲೆ ಒಂಜಿ ಸಾಲು ಎತ್ತು ಜನ ಪಂಡಿರ ಅವು ಸಾಲು ಬಾರಿ ಇಷ್ಟ ಅಂದ್ ತುಳುನಾಡ ಪೊರ್ಲು ತೂಲೆ ಮಾಲೆ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವೆರೆನಲೀಲೆ ಪಣ್ಣಗ ತುಳುನಾಡು ಕುಡೊಂಜಿಕ್ ಬಾರಿ ಫೇಮಸ್ ವೈಕ್ ಪಣ್ಣಗ ಮಲ್ಲಿಗೆ ಪೂ ನಮ್ಮ ತುಳುನಾಡದ ಅಟ್ಟೆ ಮಲ್ಲಿಗೆ ಪೂ ಉಂಡತೆ ಅವು ಬಾರಿ ಫೇಮಸ್ ಐಟ್ ಆ ಮಲ್ಲಿಗೆ ಪೂ ನಿಗ್ಲ ತೂನಗನೆ ಗೊತ್ತಾಪುಂಡು ಅವ್ ಕಟ್ಟಿದಿನ ಸ್ಟೈಲ್ ತೂನಗನೆ ಗೊತ್ತಾಪುಂಡು ನಮ್ಮ ತುಳುನಾಡದಾಗ್ಲಿ ಏತ್ ಶಿಸ್ತು ಏತ್ ಡಿಸಿಪ್ಲಿನ್ ಉಪ್ಪ ಅಂದ್ ಅಂಚದ ಮಲ್ಲಿಗೆ ಪೂತ ಮಾಲೆ ಲಕ್ಕ ನಮ್ಮ ತುಳುನಾಡದಾಗ್ಲಿ ಓಲಾಂಡ ಸೇರಂಡ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿಲೆ ಸೊ ಆಯ್ತು ಒಂಜಿ ಸಾಲ್ ಪಂಪೆ ಆತೆ ಮಲ್ಲಿಗೆ ಪೂರ್ವಗಾಲೆ ಜಗಕುಲ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿಲೆ
ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವರಲ್ಲಿ ತುಳುನಾಡ ಪುಲ್ಲು ಪೂರೆ ಎಲ್ಲಿಗೆ ಭೂತಲೆ ಮಾತ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವರಲ್ಲಿ ಕೊಲ್ಲೂರು ಉಪ್ಪೆ ತೋಲ ಕಟೀಲಿಗೆ ತೋಲ ಕೊಲ್ಲೂರು ಉಪ್ಪೆ ತೋಲ ಕಟೀಲಿಗೆ ತೋಲ ಉಡುಪಿ ಕೃಷ್ಣನ ಪರುತೂತನ ರಟ್ಟು ಪಾತೆರ ಹೆಚ್ಚಿ ಪ್ರೀತಿಲೋ ಕುದಿ ಮುಚ್ಚಿ ಉಡುಪಿ ಕೃಷ್ಣನ ಪರುತೂತನ ರಟ್ಟು ಪಾತೆರ ಹೆಚ್ಚಿ ಪ್ರೀತಿಲೋ ಕುದಿ ಮುಚ್ಚಿ ತುಳುನಾಡ ಪುಲ್ಲೆ ಪುಲ್ಲಿಗೆ ಪೂತ ಮಾಲೆ ಈತ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವರಲ್ಲಿ ಥ್ಯಾಂಕ್ ಯು ಸರ್. ಸರ್ ಸುಧಾಕರ್ ಸರ್, ಎಸ್ ಸರ್, ಬಕ ಒಂಜಿ ಪ್ಯಾರ ವಿದೌಟ್ ಮೈಕ್ ಪಂಡ್ಪೇರ ಸರ್, ವಿದೌಟ್ ಮೈಕ್ ಏನದಿತ್ತು ಜಾ ಅವು ಒಂತೆ ಇವು ಬಕ ಒಂಜಿ ಪಂಡ್ಲೆ ಸರ್ ಲೇತೆ ಸಾಂಗ್ ಅಡಿಜಿ ಸರ್ ಒಂತೆ ಏಕ ಹಾಪುಂಡು ಒಂತೆ ಏಕ ಹಾಪುಂಡು ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡದ ಕೊಕ್ಕೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡದ ಕೊಕ್ಕೆ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನೈ ವಾರಿ ಪುದರ್ದ ನಾಡು ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನೈರ ವಾರಿ ಪುದರ್ದ ನಾಡು ಮನಸ್ಸು ಮಾತ ದೇವರಲ್ಲಿ. ಥ್ಯಾಂಕ್ ಯು. ಸೂಪರ್ ಸೂಪರ್ ಸರ್. ಸಲ್ಮೇಲ ಸರ್ ಪಂಡ್ಲೆ ಸರ್ ಯಾನು ಓದುವೆ ಪದ್ಯ. ಸುಧಾಕರ್ ಶೆಟ್ರ ಇರ್ನ ಕವಿತೆಯ ಸರ್, ಕವಿತೆ ಇರ್ ಬರುತ್ತಾರೆ ಸರ್? ಮಣ್ಣದ ಬಾಜನಡು ಉಂಡು ದಿಂಜ ದೆಪ್ಪಡು ಸರ್ ಒಂದು ಗಡಿನಾಡ ತುಳು ಬೊಲ್ಲಿ ಇನ್ನೊಂದು ಏನು ಒಂಜಿ ಕಿಂಜಣ್ಣ ರೈಕುಲು ಪುಣ್ಯ ಸೇರ್ನಗ ಬರೀತಿನ ಒಂಜಿ ಪದ ಏನು ತುಳು ಬೊಲ್ಲಿ ದೇಗದ ತೊಂಟೆ ಬಂದ ಇನಿ ಇನಿ ರಡ್ಡು ತುಳು ಬೊಲ್ಲಿಲು ಒಂಜಿ ಕೈಯಾರ ಕಿಂಜಣ್ಣ ರೈಕುಲು ಒಂಜಿ ದಯಾನಂದ್ ಕತ್ತಲ್ ಸರ್ಲ ತುಳುವ ಬೊಲ್ಲಿ ನಂದು ಕುದರಾತಿನರು ಅಂಚಾದ ಈ ಪದ್ಯನೇ ಅಂದೆ ತೊಂಡೆ ಗಡಿನಾಡ ತುಳು ಬೊಲ್ಲಿ ನಂದು ತರೆ ಬರವು ಇಂಜಣ್ಣ ರೈಕುಲು ತೀರ್ನ ಪಗ ಬರೀತೀನಿ. ತೆನ್ಕಾಯಿ ಗಡುನಾಡ ಕೊಡಿ ಬಾನೋಡು ತೆನ್ಕಾಯಿ ಗಡುನಾಡ ಕೊಡಿ ಬಾನೋಡು ಪೊರ್ತು ಕಂತನಗ ತಡೆದಾಂತೆ ಮೆನ್ಕೊಂದಿತ್ತಿನ ಬೊಲ್ಲಿ ತೆನ್ಕಾಯಿ ಗಡುನಾಡ ಕೊಡಿ ಬಾನೋಡು ಪೊರ್ತು ಕಂತನಗ ತಡೆದಾಂತಿ ಮೆನ್ಕೊಂದಿತ್ತಿನ ಬೊಲ್ಲಿ ದಿನತೂದು ದಿನದೀಂಡು ನೂದಾಯಿ ಬೆರಿಕೆ ಮಾಯಕೊಡು ತೆಕುಪೋಣು ದಿನತೂದು ದಿನದೀಂಡು ನೂದಾಯಿ ಬೆರಿಕೆ ಮಾಯಕೊಡು ತೆಕುಪೋಣು ತುಳುನಾಡುಗು ಗಡುಪಾಡೆರೆಗು ಮಡುಬುರ್ನಗ ತುಳುನಾಡುಗು ಗಡುಪಾಡೆರೆ ಮಡುಬುರ್ನಗ ಮಲಬಾರದ ಕಡೆತಿತ್ತಿನ ಕೊಡಿಕಾರನು ಮಲಬಾರದ ಕಡೆಟಿತ್ತಿನ ಕೊಡಿಕಾರನು ಅಡಿ ತಪ್ಪಾದು ಇಡೆ ಜಾರಾದು ಕರುನಾಡಿದ ಮುಡಿಟು ಕೊಡಿ ಏರಾದು ತನ್ನಪ್ಪೆನ ಗುಡಿ ಕಟ್ಟೆರೆ ತಿಗಲೆ ಮರತ್ತು ಅಮರದುಂತಿನ ತುಳುನಾಡದ ಪುತ್ತೋಳಿ ಮಲಬಾರದ ಕಡೆಟಿತ್ತಿನ ಕೊಡಿಕಾರನು ಅಡಿ ತಪ್ಪಾದು ಇಡೆ ಜಾರಾದು ಕರುನಾಡದ ಮುಡಿಟ್ಟು ಕೊಡಿಯೇರಾದು ತನ್ನಪ್ಪೆನ ಗುಡಿ ಕಟ್ಟೆರೆ ತಿಗಲೆ ಮರತ್ತದು ಅಮರದುಂತಿನ ತುಳುನಾಡದ ಪುತ್ತೋಳಿ
ಬೆನ್ನಿದ ಬೇಲೆದ ಕರ್ಮನು ಸೊರದೆರ್ತು ಪನ್ಪಾಂಡು. ಬೆನ್ನಿದ ಬೇಲೆದ ಕರ್ಮನು ಸೊರದೆರ್ತು ಪನ್ಪಾಂಡು. ಕಲ್ಪು ಕಲಿಕೆದ ಅಪ್ಪೆ ಭಾಸೆದ ಪೆರ್ಮೆನು ತರೆದರ್ತು ತೆರಿಪಾಂಡು. ಬೆನ್ನಿ ಬೇಲೆದ ಕರ್ಮನು ಸೊರದೆರ್ತು ಪನ್ಪಾಂಡು. ಕಲ್ಪು ಕಲಿಕೆದ ಅಪ್ಪೆ ಭಾಸೆದ ಪೆರ್ಮೆನು ತರೆದರ್ತು ತೆರಿಪಾಂಡು. ಒಂಜಾವಡು ನಮ ಒಟ್ಟಾವಡು ಒರಿಪಾವಡು ನಮ್ಮ ಒರ್ತನೋಡು. ಒಂಜಾವಡು ನಮ್ಮ ಒಟ್ಟಾವಡು ಒರಿಪಾವಡು ನಮ್ಮ ಒರ್ತನೋಡು. ಐಕ್ಯಗಾನದ ಜೋಡು ರಾಗನು ಕೂಡು ಕುಟುಂಬದ ಗೇನದೊಸರ್ನು ಊರೊರ್ಮೆ ಪಸರ್ದು. ಬೆರ್ಮೆರೆ ಪುಣ್ಯ ಲೋಕೊಡು ಅಲ್ಪ ಅಲ್ಪ ತುಡರಾವೆರೆ ಪೋಂಡು. ಕೂಡು ಕುಟುಂಬದ ಗೇನದೊಸರ್ನು ಊರೊರ್ಮೆ ಪಸರ್ದು ಬೆರ್ಮೆರ್ನೆ ಪುಣ್ಯ ಲೋಕೊಡು ಅಲ್ಪ ತುಡರಾವೆರೆಗ್ ಕರ್ಮ ಲೋಕೊಂಡು. ಕರ್ಮ ಲೋಕೊಡು ಮುಲ್ಪ ಪಕ್ಕನೆ ಕಣ್ಣು ಕತ್ತಲ್ಯಾಂಡು. ಕರ್ಮ ಲೋಕೊಡು ಮುಲ್ಪ ಪಕ್ಕನೆ ಕಣ್ಣು ಕತ್ತಲ್ಯಾಂಡು. ನೂದಾದು ಕಾಯ ಮಾಜಿನ ಮಾಜಿದು ಮಾಯ ಸೇರಿನ. ನೂದಾದು ಕಾಯ ಮಾಜಿನ ಮಾಜಿದು ಮಾಯ ಸೇರಿನ. ನೂದಾದು ಪುದೆ ಜಾವಾಯಿನ ಪುದೆ ಜಾವಾದು ಕಡುಬಾಡಿನ. ತುಳುನಾಡದ ಬಂಗಾರದ ಎಸೆಲ್ದ ತಾಮರೆದ ಪೂ. ನೂದಾದು ಕಾಯ ಮಾಜಿನ ಮಾಜಿದು ಮಾಯ ಸೇರಿನ. ನೂದಾದು ಪುದೆ ಜಾವಾಯಿನ ಪುದೆ ಜಾವಾದು ಕಡುಬಾಡಿನ. ತುಳುನಾಡ ಬಂಗಾರದ ಎಸೆಲದ ತಾಮರೆದ ಪೂ. ನನ ದಿನ ಪುಲ್ಯ ಪೊರ್ತುಡು ತುಳಸಿ ಕಟ್ಟೆಗು ನೀರು ಮೈಪನಗ ಕೈ ಮುಗಿಯುನ ದೇವರೆಟ್ಟುದ ನೆಂಪು ಮಾತ್ರ. ಸುಲ್ಮೇಲ್ ಮಾತಿರಲ್ಲ. ಶಾಂತಾರಾಮ್ ಶೆಟ್ರು ಬಹಳ ಒಂಜಿ ಎಡ್ಡೆ ಕವಿತೆ ಪ್ರೆಸೆಂಟ್ ಮಾಡ್ತಾರೆ. ಅರಗೆ ಸೊಲಮೇಲು ಗ್ರೇಟ್ ಸರ್. It's the way we presented and the quality of the kavite. Even though we don't know the exact Tulu, we understand what is the value of that. Thank you very much, sir. Thank you, sir. Thank you. Ite ಎಂಕಲ್ನ ಸಹಪಾಠಿ ಸೆಂಥಿಲ್ ಸರ್ ಒಂಜಿ ಪಾಡ್ದ ರೆಡ್ ಪ್ಯಾರ ಪಂಡ್ಪೇರು ಒಂದು ಪಾಡುವೇರು. ಸೆಂಥಿಲ್ ಸರ್ ಟ್ರೈ ಮಲ್ಪ್ಲೆ ಸರ್. ಸರ್ ಇನ್ನು ವಾಯ್ಸ್ ಕೇನುಂಡ? ಸೂಪರ್ ಆಕೆ ಉಂಡು. ನಾನು ಒಂಜಿ ಗಣಪತಿ ಸಾಂಗ್ ಪಾಡನು. ತುಳುಟ ಸರ್ ಕನ್ನಡ ಕೋಡೆ ಕನ್ನಡ ಲಿರಿಕ್ಸ್ ಮಾತ್ರ ಇಕ್ಕೊಂಡು ഞാനതിൽ ಅದನ್ನೇ ಇಂಗ್ಲಿಷ್లో ಟ್ರಾನ್ಸ್ಲೇಟ್ ಮಲ್ತು ಪಾಡೊಂದುಲ್ಲೆ. ಮಿಸ್ಟೇಕ್ ಆದು ಬತ್ತಿಂಡು ಎನ್ನ ಒಂತೆ ಕ್ಷಮಿಸಿರಿ. ಮಲ್ತೇನೆ ಸರ್ ಟ್ರೈ ಮಲ್ಪೆ ನಂಬುಡು ನಿನನೆ ದುಂಬು ಸುಗಿಸುವೆ ಕೈ ಮುಗಿದು ಸಾರಾ ಸೊಲ್ಮೆ ಸಂತವೇ. ನಂಬುಡು ನಿನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರಾ ಸೊಲ್ಮೆ ಸಂತವೇ. ತುಳುವೆರೆ ನಾಡುಡು ಮೊದಲು ಮದುತ್ತ ಬೂಡುಡು. ತುಳುವೆರೆ ನಾಡುಡು ಮಧುರದ ಬೂಡುಡು. ಬೆಳಗಿನ ಸ್ವಾಮಿ ಕಾಪು ನಂಬುಡು ನಿನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರಾ ಸಂದವೇ. ಬತ್ತಿನ ವಿಘ್ನುಲು ದೆತ್ತು ದಕ್ಕುಲ ಬರ್ತಿನ ವಿಘ್ನುಲು ದೂರ ಮಲ್ಪುಲ. ಬತ್ತಿನ ವಿಘ್ನುಲು ದೆತ್ತು ದಕ್ಕುಲ ಬರ್ಪಿನ ವಿಘ್ನ ದೂರ ಮಲ್ಪುಲ. ಬಿಸಗಲಿಗಡು ಮಾತಲ ಮಾಜದು ಕಾಪಲ ಅಮೃತೋ ಗಲಿಗಡು ಒದಗದು ನಡಪಲ
ಸುಬಗಚ್ಚ ಬೂರ ಕೈ ಸೇರಲ ಮನಸ್ಸಿಗೂ ಶಾಂತಿ ಒದಗಲ ಸುರುಬೂಜ ಮಲ್ತು ಅಂಡ ಬೂರುವೆ ಬೊಟ್ಟಜ್ಜ ನಂಬುದು ನಿನ್ನನೆ ದುಂಬು ಸುರಿಯುವೆ ಇದು ಸಾರ ಸೊಲ್ಮೆ ಸಂತವೇ ಮಧುವಾಗಿ ನಿದ ಪಟ್ಟೆ ಇನ್ ಕರೆತುಲ ಈಶ್ವರ ದೇವರು ಗುಲ್ತಿ ಗುಡಿತುಲ ಮಧುವಾಗಿ ನಿದ ಪಟ್ಟೆ ಈ ಕರೆತುಲ ಈಶ್ವರ ದೇವರು ಗುಲ್ತಿ ಗುಡಿತುಲ ಮೊಳೆನು ಪಾಡಿದು ಕುಳಿದಿನ ಲೋಕದ ಮಾಮಲ ಶಕ್ತಿಯೇ ಸರಿ ಎಂಬುನು ಈ ಮೋಕೆ ತೊಳಿದು ಅಭಯ ಕೊರುಳ ಬೊಟ್ಟಜ್ಜ ನಂಬುದು ನಿನ್ನೆ ತುಂಬು ಸುಗಿಪುವೆ ಇದು ಸಾರ ಸೊಲ್ಮೆ ಸಂತವೇ ತುಳುವರೇ ನಾಡುಡು ಮಧುರದ போடுடு ತುಳುವರೇ ನಾಡುಡು ಮಧುರದ போடுடு ಬೆಳಗಿನ ಸ್ವಾಮಿ ಕಾಪಯೇ ನಂಬುದು ತುಂಬು ಸುಗಿಪುವೆ ಇದು ಸಾರ ಸೊಲ್ಮೆ ಸಂತವೇ Head Senthil sir, good. Very good try, Senthil. Very good try. గ్రాప్సింగ్ పవర్ బాగా ఎడ్డే ఉండు ఇంజనీర్ పన్నుండ ఆయన ఇంచనే పోతాను మీరు గట్టి సాంగ్ లో ಗೊತ್ತಾಪುಂಡು ಆ ಇಂಚ ಪತೊಂದೇರ ಬಂದ ಎಡ್ಡ ಪ್ರಯತ್ನ ನೆಕ್ಸ್ಟ್ ಕವನ ಸಂಕಲನ ಬರೆಪೇರ ಅನ್ನೊಂದು Try. You should try. Thank you. Salmelu Senthil sir. ಇದೆ ರಡ್ಡು ಪಾತ್ರನ ತುಳು ಭಾಷೆ ತುಳುನಾಡದ ಬಗ್ಗೆ ಎಂಕಲ್ನ ಗುರುಪ್ರಸಾದ್ ಶೆಟ್ರು ರಡ್ಡು ಪಾತ್ರ ಪಂಡದಕ್ಕೆ ಏನಂದುಂಡೆ ಗುರುಪ್ರಸಾದ್ ಶೆಟ್ರು ಎಂಕಲ್ನೊಟ್ಟಿಗೆ ತುಳು ಕಲಿತಾರೆ ಅರಗೆ ರಡ್ಡು ಪಾತ್ರ ಪಂಡದ ವಿನಂತಿ ಮಾಡ್ತಿದ್ದಿಲ್ಲ. ಅನ್ಮ್ಯೂಟ್ ಮಾಡ್ಲಿ ಗುರುಪ್ರಸಾದ್ ಅವರೇ ಶೆಟ್ರೆ ಅನ್ಮ್ಯೂಟ್ ಇತ್ತೆ ಯಾನು ತುಳುನಾಡು ಬಗ್ಗೆ ಪನೊಂದುಲ್ಲೆ ಈ ತುಳುನಾಡು ಎಂಚ ಸಸ್ತು ಆಂಡ್ ಪಂಡ ಅಂಚನೆ ತುಳುನಾಡು ಕುಟುಂಬದ ದೈವ ದೇವರ್ನ ಮಹಾಶಕ್ತಿ ಕಲ್ಲುಟ್ಟಿ ಕಲ್ಕುಡ ಬಗ್ಗೆ ಯಾನು ಪನೊಂದುಲ್ಲೆ ತುಳುನಾಡು ಸಸ್ತಿ ಮಲ್ತಿನರು ಪರಶುರಾಮ ದೇವೇರು ಅಂಚ ಪರಶುರಾಮ ದೇವೇರು ವಿಷ್ಣು ದೇವರ್ನ ಆಜನೆ ಅವತಾರ ವಿಷ್ಣು ದೇವರ್ನ ಆಜಿನ ಅವತಾರ ಐನ ಪರಶುರಾಮ ಸಮಯೋಡು 621 ಸಲ ಈ ಭೂಮಿಡು ಇತ್ತಿನ ಶತ್ರುನ ನಾಶ ಮಲ್ತಿನರು ಬೊಕ್ಕ ಈ ಭೂಮಿಡ ಆಯರ್ನ ಗುರು ಕೃಷಪ ಋಷಿ ಗು ಆರು ದಾನ ಮನ್ಪುಯರ್ ಅಂಚನೆ ದಾನ ಮಲ್ಪಿನ ಬೊಕ್ಕ ಆರು ಪನ್ಪೇರು ದಾನ ಮನ್ಪಿನ ಭೂಮಿಡು ಯಾನು ಉಪ್ಪುಜಿ ಅಲ್ಪ ಪಂಡ ಪಶ್ಚಿಮ ಘಟ್ಟಡು ಬತ್ತದು ಆಯ್ಡ್ ಬೊಕ್ಕ ಸಮುದ್ರ ದೇವತೆರ ಪನ್ಪೇರು ಯಂಕ್ ತಪಸ್ ಮಲ್ಪುರೆ ಜಾಗ ಬುಡುದು ಕೊರ್ಲೆ ಪಂದ್ ಕೇನ್ವೇರು ಆಂಡಲ ಮಸ್ತ್ ಸಲ ಕೇನ್ವೇರು ಬೊಕ್ಕ ಜಾಗ ಸಮುದ್ರ ದೇವತೆ ಬುಡುದು ಕೊರ್ಪುಜ್ಜಿ ಅಪಗ ಪರಶುರಾಮಗ ಜೋರು ಕೋಪ ಬತ್ತಡು ಬ್ರಹ್ಮಾಸ್ತ್ರ ದೆತ್ತದು ಇಡೀ ಸಮುದ್ರ ನಾಶ ಮಲ್ಪೆ ಪಂಡ್ ಬ್ರಹ್ಮಾಸ್ತ್ರ ಬುಡುರೆ ಪೋಪೇರು ಅಪಗ ಸಮುದ್ರ ದೇವತೆ ಮಿತ್ತು ಬತ್ತುಂಡು ಈರ್ ಬ್ರಹ್ಮಾಸ್ತ್ರ ಬುಡೊಚ್ಚಿ ಈರ್ ಏತ್ ಜಾಗ ಬೋರ್ಡು ಇರ್ನ ಕೊಡಲಿ ಆತ ದೂರ ಈರ್ ದಕ್ಕರೆ ಆತ ದೂರ ಯಾನು ಪಿರ ಪೋಪೆ ಅಂಚ ಪನ್ಪೇರು
ಅಪಗ ಪರಶುರಾಮ ದಕ್ಷಿಣ ದಿಕ್ಕಿಡು ಚಂದ್ರಗಿರಿ ನದಿ ಉತ್ತರಗ ಮಹಾಬಲೇಶ್ವರ ದೇವಸ್ಥಾನದ ಮುತ್ತ ತಿಕ್ವೇರು ಅಂಚ ತುಳುನಾಡು ಸೀಮೆ ಸ್ವಸ್ತಿ ಆಪುಂಡು. ಆತೆ ಸರ್, ಕ್ಲೈಮ್ಯಾಕ್ಸ್ ಆತೆ. ಥ್ಯಾಂಕ್ ಯು ಗುರು. ಥ್ಯಾಂಕ್ ಯು. ಎಂಕಲಿಗೆ ಗೊತ್ತಿದ್ದಿ ಮಾರಿ ಈ ಕತೆ. ಸರ್ ಅದ್ರ ಮಿಸ್ಟೇಕ್ ಇರ್ಬೋದೇನೋ ನಂಗೆ ಗೊತ್ತಿಲ್ಲ. ನನಗೆ ಮಂಗಳೂರು ಒಬ್ರು ಫ್ರೆಂಡ್ ಹೇಳಿದ್ದು, ಸೊ ನಾನು ಬರ್ದಿತ್ತು, ನಂಗೂ ಗೊತ್ತಿಲ್ಲ ಅದು. ಪ್ರಯತ್ನ ಮಲ್ಲೆ ಎಡ್ಡೆ ಪ್ರಯತ್ನ ಮಾಡ್ತಾರೆ ಸರ್. ಸಲ್ಮೇಲೆ ಸರ್ ದಯಾನಂದ್ ಕತ್ತಲ್ ಸರ್ ಅನ್ಮ್ಯೂಟ್ ಮಲ್ಪ್ಲೆ ಸರ್. ಹಲೋ, ಅನ್ಮ್ಯೂಟ್ ಆ ಸ್ಪೀಕರ್ ಗೊಂತೆ ಟಚ್ ಮಲ್ಪ್ಲೆ ಅವು. ಹಾ ಇತ್ತಾಯ್ತಾ? ಹಾ ಇತ್ತಾಯ್ತು. ಹಾ ದಯಾನಂದ್ ಸತ್ಯಾರ್ಥಲ ಇನಿ ಎಂಕಲ್ ಇತ್ತ ಕೇಳುದುಂಡು ಸರ್, ಕೇಳುದುಂಡು. ಎಂಕಲ್ ಒಟ್ಟಿಗೆ ದಯಾನಂದ್ ಕತ್ತಲ್ ಸರ್. ಹಾ ಇತ್ತ ಸರಿ ಉಂಟು ಸರ್, ಬಿಡ್ಲೆ. ಹಾ ದಯಾನಂದ್ ಸರ್ ಬಾರ ಮಲ್ಲ ವ್ಯಕ್ತಿತ್ವದಾರ. ತುಳು ಅಪ್ಪೆಗೆ ಮಸ್ತ್ ಸೇವೆ ಮಲ್ತುಂದುಲ್ಲೇರ. ಇತ್ತೆ ಪ್ರಸ್ತುತ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕರ್ನ ಆದು ತುಳುನಾಡಿಗೆ ತುಳು ಅಪ್ಪೆಗೆ ಸೇವೆ ಮಲ್ತುಂದುಲ್ಲೇರ. ಆರಿನಿ ಬತ್ತದ ಬಾಳ ಖುಷಿ ಅಂಡ ಇರ ತುಳುನಾಡದ ಬಗ್ಗೆ, ತುಳು ಭಾಷೆದ ಬಗ್ಗೆ ರಡ್ಡು ಪಾತೆರ್ನ ಪಂಡ್ದು ವಿನಂತಿ ಮಲ್ತುಂದುಲ್ಲ ಸರ್. ಯಾನ್ ನಮಕ್ ಗಟ್ಟೊಡು ಸಿರಿಮುಡಿ ಸಮುದ್ರಡು ಸಿರಿಪಾದ ಆನ ತರೆಡ್ದು பொன்ன நீருக்கு 4 கால் ನಡೆದು 2 கால் ನರಮಾನೆ ವರೆಗುಂಟ ಮಾದರಿಲ್ಲ ತಾಂಗುಂಡ ತಮ್ಮಲೆ ಅದು ಬೆತ್ತುಂಡ ಅಪ್ಪೆ ಅದು ಮೋಗದ ಜಕ್ಕೆಂಡು ಕುಳ್ಳಾದು ಅಮೂರ್ತದ ಸಿರಿಮಿರ ಕೊರ್ದು ನಮನ ನೂರುದಾತು ನುತ್ತೆ ಬಾರದಾತು ಕೋರೆದಾಂತ ನಲ್ಕ ಕಾಪುದೀದು ಕಾತೊಂದು ಬರ್ತಿನ ಚಿತ್ತದ ಈರಿನಕ ಕಾರ್ಮಿಕದ ಚಿತ್ತೊಳಗೆ ನಮ್ಮ ಮಾತೆಲ್ಲ ನೀಟಪ್ಪಟ್ಟ ದೂರದ ಕೆಂಪೇಗೌಡನ ನಾಡಾದಿಪ್ಪು, ಅತ್ತಂಡ ದಂಡದ ರಾಜ್ಯ ಆದಿಪ್ಪು, 7 ಕಡಲದ ಆಯರಡಾದಿಪ್ಪು ಇಪ್ಪುನಂಚಿತ್ತಿನ ಮಾತ ತುಳುವಪ್ಪೆ ಜೋಗುಲೆಗೆ ಮಾತ್ರ ಜಗತ್ತಿಗೆ ಕಪ್ಪಿನಂಚಿತ್ತಿನ ಉಸುಲು ಸೋಂಕೆಲೆ ಪನ್ನಗ ಉಸುಲು ಕುತ್ತ ಅವು ಗೆಟ್ಟ ಇತ್ತದ ಕೋವಿಡ್-19 ಆ ಸೀಕ್ರದ ಮಾತೆರೆಗಳ ಮುಕ್ತಿ ದಿಕ್ಕಡೆ ಎಡ್ಡ ಕುದರತೆ ಉಸುಲು ಸೋಂಕೆಲೆ ಅಂತ ಕುದಾರೆ. ಆ ಉಸುಲು ಸೋಂಕೆಲ ಸೀಕ್ರದ ಜಗತ್ತಿಗೆ ಮುಕ್ತಿ ದಿಕ್ಕಡೆ ಅಂತ ನಮ್ಮ ತುಳುನಾಡದ ಮಾತ ದೈವ ದೇವರಡ ತುಳುವಪ್ಪೆಡ ತುಳುನಾಡದ ಕಾರ್ಮಿಕದ ಶಕ್ತಿ ಬೆರ್ಮೆರಡ ನಮ್ಮ ಮಾತೆಗಳು ನಟ್ಟಂತ ಎಂಗಜಿ ಬಾರಿ ಸಂತೋಷ ಆಗುಂಡು ಸತೀಶ್ ಅಣ್ಣನ ಈ ಮೇಲೆತ್ತುದು ಐತೊಟ್ಟಿಗೆ ಆಶ್ಚರ್ಯಲಾಡು 30 ದಿನೊಟ್ಟು ಈತು ಜನ ಒಂಜಿ ತುಳು ಬಾತಿರ ತಯಾರಾತೇರೆ ಮಂಟ ಅಕಾಡೆಮಿ ಮಲ್ಪುಡಾಯಿನ ಕೆಲಸ, ಒಂಜಿ ಸರ್ಕಾರ ಮಲ್ಪುಡಾಯಿನ ಚಿತ್ತನ ಕೆಲಸ ಒಂಜಿ ಸತೀಶ್ ಅನ್ನೆ ಮಲ್ತದು ಒಂಜಿ ಮಾದರಿಯಾದ ತೊಟ್ಟ ಕೊಡೋದು. ಸತೀಶ್ ಅನ್ನಗ ಯಾನ ಅಕಾಡೆಮಿದ ಪರವಾದ ಸರ್ಕಾರದ ಮಲ್ಲ ಸ್ವಲ್ಪ ಸಂದೇಹ ಅದು ಯಾನ ಬಾರಿ ಸೋಕುದ ಪ್ರಾರ್ಥನೆ ಕೇಳ್ತ ಒಂಜಿ ಕೊಟ್ಟಿ ಚೆನ್ನೈಯನ್ನ ಬಗೆಟ್ಟ ಬೊಕ್ಕೊಂಜಿ ನಮ್ಮ ಸುಧಾಕರ್ ಶೆಟ್ರು ಒಂಜಿ ಕಡಲ ಒಂಜಿ ಪದ ಪಂಡೇರು ಬಾರಿ ಪೊರ್ಲುಂಡು. ಆರ್ನ ಸೊರಕೆ ಬಿ ಶ್ರೀನಿವಾಸನ ಸೊರಕೆ ಕತ್ತಲ್ ಸರ್ ನಾ ವಾಯ್ಸ್ ಕಟ್ಟಾಂಡು ಡಾಟಾ ಖಾಲಿ ಅಂಡ ಡಾಟಾ ವೈಫೈ ಇಪ್ಪೋಡು ಅಲ್ಪ ಕಾಲ್ ಮಿನಿ ಬತ್ತನಲ್ಲ ಅಂಚ ಆಪುನರ ಬೇತೆ ಕಾಲ್ ಬತ್ತನ ಅಂತ ವೆಯಿಟ್ ಮಾಡ್ಬೋದ. ವೆಯ್ಟ್ ಮಾಡ್ಕೊಂಡ್ ಆರ ಬಗ್ಗೆ ಪಾತೆ ಇರ್ಲಿ ಅಂತ ಹೇಳಿ ಆರು ಬರ್ತಾನೇಟ ಬ್ಲಾಂಕ್ ದಿ ಬರ್ಚೆ ದಯಾನಂದ್ ಸರ್ ಮ್ಯೂಟ್ ಅಂಡ್ ಅನ್ಮ್ಯೂಟ್ ಮಲ್ಪ್ಲ ಸರ್. ದಯಾನಂದ್ ಸರ್ ಅನ್ಮ್ಯೂಟ್ ಮಲ್ಪ್ಲ ಸರ್.
ಕೇನುಂಡೆ ಕೇಂಡು ಅಂಚಾದ ಯಾನ ಅವೇ ಸುಧಾಕರ್ ಅಣ್ಣಗಲ ಬಾರಿ ತೊಲ್ಮೇಲು ಗುರುಪ್ರಸಾದರಿಗೆ ಅಂಜನೆ ಎಂಗ್ ಪುರುಷೋತ್ಮನ್ನೆ ಎಂಗ್ಲೆ ಕೊಂಚ ಗುರು ಸದೃಶ್ಯರು ಯಾನ ಸಾಮಾನ್ಯ ವ್ಯಕ್ತಿ ಅಧ್ಯಕ್ಷ ಆದಿಪ್ಪೆ ಬಜಿ ಸಾಮಾನ್ಯ ವ್ಯಕ್ತಿ ಎಂಗ್ ದಾಲ ಗೊತ್ತುಜ್ಜಿ ಬೆಂಗಳೂರಿಗೂ ಲೆತ್ತೊಂದುಬೋದು ಅವನ ಕಾರ್ಯಕ್ರಮಡು ಬೆಂಗಳೂರು ತಕ್ಲೆಗೆ ನನ್ನ ಪರಿಚಯ ಮಾಡ್ತದೆ ಐತೊಟ್ಟಿಗೆ ಬಾರಿ ಗೌರವಡು ತೂತಿನಾರ ಎಂಗ್ಲ ಪುರುಷೋತ್ತಮ ಚೇಂಡ್ಲೇರ್ ಆರು ತುಳು ಅಕಾಡೆಮಿದ ಸದಸ್ಯರಾದ್ಲ ಸೇವೆ ಮಲ್ತೇರೆ ತುಳು ಭಾಷಾ ಸಂಸ್ಕೃತಿಗೆ ಆರು ನಂಜಿ ಬಾರಿ ಮಲ್ಲ ಕೊಡುಗೆ ಉಂಟು ಅದೇ ತುಳುವಪ್ಪನ ಎನರ್ದುಲ ಮೋಕಿದ ಮಗಿಯರಿಕೆಂತ ಪುರುಷೋತ್ತಮ ಚೇಂಡ್ಲೇರ್ ಅರಿಗೆನ ಮಲ್ಲ ಸೊಲ್ಮೇಲಿನ ಸಂದಾಯಿತ ಮಂಟೊಂದಲ್ಲ ಪುರುಷೋತ್ತಮನ ಇರಿ ಏಪಲ ನಮ್ಮ ಸತೀಶ್ ಅಕ್ಪಾಲಿರ್ನ ಬೆರಿ ಬಿಡೊಡ್ಚಿ ಅರಿಗೆ ಪೂರ್ತಿ ಸಹಕಾರ ಕೊರ್ಲೆ ಬೆಂಗಳೂರು ಅಂತಂದು ನಮ್ಮದು ಇಂಚಿನ ಬುಡವು ಸಹಕಾರ ಮನ್ಪುಗ ಮಲ್ಲ ಕೆಲಸ ಆಯರುಂಡು ಬೊಕ್ಕೊಂಜಿ ಖುಷಿಯಾಯಿನೇ ಪುರುಷೋತ್ತಮನ್ನ ನಮ್ಮ ನಿರುಪಮ ನಾಗೇಶ್ವರ ಆರು ಎಲ್ಯ ಬಾಲೆ ಪಂಡ್ಪುನಂಚಿತ್ತನ ಕವಿತೆ ತುಳುನಾಡದ ಜನಪದ ಕವಿತೆ ಅವು ರಾವು ಕೊರುಂಗು ರಾಯರನ್ನೇ ಕೇನು ಜಲೆ ಪಂಡ್ಪುನಂಚಿತ್ತನ ಪದ ತಲ್ಕನೆ ಒಂದೊಂಜಿ ಪದ ಒಂಜಿ 7 ಜನ ಪಲ ಇರ್ಲಿತ್ತ ನೋಡ್ತಿ ತಂಗಡಿನ ಏತ ಮೋಕೆಡ್ ತೂಪೇರು ಪಂಡ್ಪಿನ ಐತೊಟ್ಟಿಗೆ ತುಳುನಾಡದ ಮಾತ ಪದ್ದೈ ಬಂಗಾರದ ಪೊಲಬು ಆ ಒಂಜಿ ಇತ್ಯ ಕವಿತೆ ಉಂಟು ಯಾನ ನಿರುಪಮಕ್ಕಗ್ ಮಲ್ಲ ಸೊಲ್ಮೇಲನ ಸಂದೇಶ ಮಂಟೊಂದು ಯಾರನ್ನ ಅಜ್ಜರು ದೇವಿರಪ್ಪೇರು ಹರಿಹರ ರಾಘವಾಂಕಿರ್ನ ರಗಳೇನ ಪಂಡ್ಪುನಾರು ಈ ತುಳು ಭಾಷೆ ರಗಳೆ ಎಂಕ್ ಬೊರ್ಚಿಂದು ದೂರದಿಟ್ಟೊಂಜಿ ಅರವಿನ ಪ್ರೀತಿಡೊಂಜಿ ತರ್ಕೊಂಡಿರ್ತುಲ್ಲೆ ನಿರುಪಮ ನಾಗೇಶ್ ನಿರುಪಮಕ್ಕಗ್ ತುಳು ಅಕಾಡೆಮಿದ ಬರವದು ಮಲ್ಲ ಸೊಲ್ಮೆಯನ್ನ ಸಂದಾಯಿತ ಎಂಕ್ ಖುಷಿಯಾಯಿನೇ ನಮ್ಮ ಸೆಂತಿಲ್ ಸರ್ ಬಾರಿ ಖುಷಿತ ನಂಬುದು ನಿನನೆ ದುಂಬು ಸುಗಿಪೆ ಆ ಪದನು ಬಾರಿ ಪೊರ್ಲು ಬಂದಿರಿ ನಮ್ಮ ಸೆಲ್ವರಾಜ್ಯರ್ಲ ಬಾರಿ ಅದ್ಭುತವಾದ ತುಳು ಪಾತಿರಿರೆ ಶಂಕರ್ ಕುಲಾಲ್ರೆ ಶಂಕರ್ ಕುಲಾಲ್ರೆ ನಮಸ್ಕಾರ ತುಳುನಾಡು ಗೊಂಜಿ ಹೊಸ ನಿರೂಪಕನ ಸೃಷ್ಟಿ ಆತಂಡೆ ಎಡ್ಡೆ ತುಳು ನಿರೂಪಕ ಇಜ್ಜಿನ ಕನ್ನಡ ಬಾಕಿ ಭಾಷೆದ ಮಂತರೆ ಬಾರಿ ಪೊರ್ಲು ಏನಂಜಿ ಮೊಡೆ ಒಂದು ಪೋಯರಿ ಕಾರ್ಯಕ್ರಮ ಮೊಡೆ ಪುನೆ ನಾತು ಸುಲಭಜ್ಜಿ ನಿರೂಪಣೆ ಪನ್ಪುನವು ಬಾರಿ ಪೊರ್ಲುಡು ಮೊಡೆ ಒಂದು ಪೋಯರಿ ಇರೆಗ್ ಬಾರಿ ಸೊಲ್ಮೇಲು ನಮ್ಮ ಶಾಂತರಾಮ ಶೆಟ್ರನ ಕವಿತೆ ಎಲ್ಲ ಬಾರಿ ಅದ್ಭುತ ಇತ್ತಂಡು ಅರೆಗ್ಲ ಮಲ್ಲ ನಮಸ್ಕಾರ ಇತ್ತೆ ಎಂಕೊಂಜಿ ಬಾರಿ ಖುಷಿಯಾಂಡ್ ಬೊಕ್ಕ ಎನ್ನ ಜೀವನಡು ಪ್ರಥಮ ಓ ಈ ಝೂಮ್ ಮೀಟಿಂಗ್ ಎಂಚಿನ ಪಂಡ್ಪ ಯಾನ ಅಧ್ಯಕ್ಷ ಆಯ್ ಬೊಕ್ಕತ್ತ ಐದು ದುಂಬುಲ ಎನ್ನ ಜೀವನದ ಒಂಜಿ ಪ್ರಥಮಲಿಡು ಒಂದು ಇನಿತ ಈ ಕಾರ್ಯಕ್ರಮ ಓವು ನಮ್ಮ ನಮ್ಮ ಸತೀಶ್ ಅಕ್ಪಾಲೇರ್ ಮಲ್ತೇನೆ ಅಂಚಿರ್ತೇನ ತುಳು ಪಾಠದ ಈ ಉದ್ದೀಪನ ಆತಂಡ ಸಮಾರೋಪ ಈ ಸಮಾರೋಪ ಕಾರ್ಯಕ್ರಮಡ್ ಎನ್ನ ಜೀವನದ ಕತ್ತಲ್ ಸಾರ್ನ ಜೀವನಡು ಮಸ್ತ್ ಪ್ರಥಮಲುಂಟು ಆ ಪ್ರಥಮಡು ಒಂಜಿ ಪ್ರಥಮ ಒಂದು ದಯಗಿಂಡ ಐಕ್ಯಾನ ಸತೀಶ್ ಅಕ್ಪಾಲೇರಿಗೆ ಮಲ್ಲ ಸೊಲ್ಮೇಲನ ಸಂದೇಶ ಒಂಜಿ ಸಂದೇಶ ಕೊರಿಯರೆಯನ್ನು ಖುಷಿ ಪಡೆದೆ ದಯಕೆಂಡ ಕನ್ನಡದೊಂಜಿ ಪಾತೆರೆ ಉಂಟು ಸಾಧನೆಗೆ ಅಸಾಧ್ಯವಾದುದು ಯಾವುದು ಇಲ್ಲ ಆದರೆ ಸಾಧಿಸುವ ಛಲ ಏನುಂಡ ಸಾಧಿಸುವ ಛಲ ನಮ್ಮಲ್ಲಿ ಬೇಕು ಸ್ಪಷ್ಟ ಸಾಧನೆಗೆ ಅಸಾಧ್ಯ ಏನೋ ಓಲೈಜಿ ಸಾಧಿಸವನ ಚಲನ ಮಾಡಬಹುದು ಐತೊಟ್ಟಿಗೆ ಸ್ಪಷ್ಟವಾಯಿನ ಗುರಿ ಸಮರ್ಪಕವಾಯಿನಂಚಿತ್ತನ ದಾರಿಗರ್ದು ಅದ್ಭುತವಾಯಿನಂಚಿತ್ತನ ಯಶಸ್ಸು ಸಾಧ್ಯ ಎದುರುಡೊಂಜಿ ಗುರಿ ಇಪ್ಪೊಡು ಪಿರವುಡೊಂಜಿ ಗುರು ಇಪ್ಪೊಡು ಅಪಗ ಎಂಚಿನ ಸಾಧನೆಲ್ಲ ನಮ್ಮ ಮಲ್ಪೆರೆ ಸಾಧ್ಯ ಬಣ್ಪಿನಂಚಿತ್ತಿನ ಮಲ್ಲ ಒಂಜಿ ಪಾಠ ಸತೀಶ್ ಅಕ್ಪಾಲ್ ಕೊಡ್ತೇರೆ ಸತೀಶ್ ಅಣ್ಣ ಈರ್ನ ಕಾರ್ಯಕ್ರಮ ಒಂದು ನಿರಂತರವಾದ ನಡಪಾಟ ತುಳು ಭಾಷಾ ಸಂಸ್ಕೃತಿ ಈರ್ ಯಕ್ಷಗಾನಗೆ ಪಾಠ ಕೊರಿಯರು ತುಳು ಲಿಖಿತ ಪಾಠ ಕೊರಿಯರು ಸಂಗೀತದ ಬಗ್ಗೆ ಪಾಠ ಕೊರಿಯರು ಬೇತೆ ಬೇತೆ ಬಗ್ಗೆ ಸಂವಾದದ ಬಗ್ಗೆ ಪಾಠ ಕೊರಿಯರು ಎಂಗ ಬಾರಿ ಖುಷಿಯಾಂಡ್ ಈರ್ನ ಈ ಒಂದೇನು ತುಳು ಅಕಾಡೆಮಿಡ್ಲ ಒಂದೇನು ದುಂಬು ಕೊನಪನಂಚಿತ್ತನ ಪ್ರಯತ್ನ ನಿಗಲ ಸಾಕಾರುಡಿ ನಮನ್ ಬೊಕ್ಕ ಮೂಲು ನಮ್ಮ ಇನಿತ್ತ ಈ ಸಭೆಟ್ ಸೇರ್ದಿನಕ್ಲೆಗ್ ಒಂಜಿ ಪಾತೆರೆಯನ್ನ ಪಂಪೆ ನಮ್ಮ ಅಧ್ಯಕ್ಷ ಆದ ಬತ್ತಿ ಬೊಕ್ಕ ಎಂಗಲ್ನ ಇತ್ತದ ಪ್ರಸ್ತುತ ತುಳು ಅಕಾಡೆಮಿ ಒಂಜಿ ಹೊಸ ಒಂಜಿ ನೆಕ್ಕ ಪಂಚದಿ ಅವು ದಾದಕ್ಕೆಂಡ ಈತನೇಟ ತುಳು ಅಕಾಡೆಮಿ 25 ವರ್ಷದ ಪರತಾರೆಲೆಗೆ ನಿರ್ಮೈತು
ಅರ್ಥ ಆಡಿನಿಗಳಿಗೆ ಪರತಾರೆಲೆಗೆ ನೀರು ಮೈತಂಡ ಪನ್ನಗ ಹಿರಿಯರಿಗೆ ನೀ ಭಾಷೆಗೆ ತುಳು ಭಾಷಾ ಸಂಸ್ಕೃತದ ಬಗೆಟ್ ಅತ್ತಂಡ ಅಕಲ ಸಾಹಿತ್ಯದ ಬಗೆಟ್ ಏರು ಬೆನ್ನಿ ಬೆಂದೇರು ಅಡಿ ಹಿರಿಯರಿಗೆ ನಮ್ಮ ಗೌರವ ಕೊಡ್ತ ಈ ಸರ್ತಿರದ ಬೊಕ್ಕ ಪೊಸತ್ ಮೂಜಿ ಪ್ರಶಸ್ತಿ ಆರಂಭ ಮಾಡ್ತದಲ್ಲ ಅವು ಹೋಗೆಂಡ ಸಂಘಟನಾ ಪ್ರಶಸ್ತಿ ಬೊಕ್ಕ ಯುವ ಪ್ರಶಸ್ತಿ ಬೊಕ್ಕ ಬಾಲ ಪ್ರಶಸ್ತಿ ಅಂಚಾದ ಈ ಯುವ ಪ್ರಶಸ್ತಿ ಸಂಘಟನಾ ಪ್ರಶಸ್ತಿ ಇನೇ ಬೇತೆ ಬೇತೆ ರೀತಿಯ ಬೆಂಗಳೂರದ ಬೊಂಬೈದ ಬಿದಯೂರ್ದ ಸಂಘಟನೆ ಅವಕಾಶ ಹಲೋ ಕೇನುಂಡತೆ ಈ ಸರ್ತಿ ಹೊಸ ಮೂಜಿ ಪ್ರಶಸ್ತಿ ಅಕಾಡೆಮಿ ದಾಯಿಗೆಂಡ ಇಂಚಿತ್ತಿನ ಸತೀಶ್ ಅಗ್ಪಾಲರ್ ನಂಚಿತ್ತಿನ ಪುರುಷೋತ್ತಮ ಚೇಂಡ್ಲರ್ ನಂಚಿತ್ತಿನ ನಂಜಿ ಗುರ್ತಿಸಾರಂಜಿ ವೇದಿಕೆ ಅವಳು ಓ ಪನ್ಲೆ ನಮಸ್ತೆ ಪನ್ಲೆ ಕೇಳು ಸರ್ ಕಂಟಿನ್ಯೂ ಮಾಡ್ಕೊಳ್ಳಿ. ಇಂಚಿತ್ತಿನ ಈ ಪ್ರತಿಭೆಲೆನ ತುಲೆ ಮಾತೆರಡ ಮಾತ ರೀತಿಯ ಪ್ರತಿಭೆ ಯಾನ ಇತ್ತೆ ತುಳು ಅಕಾಡೆಮಿ ಅಧ್ಯಕ್ಷ ಆದಿಪ್ಪೆ ಸತೀಶ್ ಅಗ್ಬಾಲರ್ನ ಟ್ಯಾಲೆಂಟ್ ಎಂಡ ಇಚ್ಚಿ ಯಾಕೆಂಡ ಈ ಎಂಚಿನ ಸೋಷಿಯಲ್ ಮೀಡಿಯಾ ಬಣ್ಣ ವಿದ್ಯೆ ಇಂಚಿನುಂಟ ಅವು ಈ ಅಧ್ಯಕ್ಷರು ಪ್ರಾರ್ಥನ ಬನವೇರೆ ಸಂಧಿ ಬನವೇರೆ ನುಡಿಕಟ್ಟು ಬನವೇರೆ ಭಾಷಣ ಮನ್ಪೇರೆ ಒಂದು ಪೂರ ಮನ್ಪೇರೆ ಅತ್ತಂಡ ತುಳು ಸಾಹಿತ್ಯದ ಬಗ್ಗೆ ಮಸ್ತ್ ಜ್ಞಾನ ಇಪ್ಪು ಅಂಡ ನೆತ್ತ ಬಗ್ಗೆಟ್ ಸತೀಶ್ ಅಗ್ಪಾಲರ್ನ ಕೆಲಸ ಬಾರಿ ಮಲ್ಲವು ಇಂಚಾದ ಇಂಚಿತ್ತಿನ ಯುವಕರನ ಅಂಚನೆ ಜೋಕುಲನ ಅಂಚನೆ ಸಂಘಟನೆ ಗುರುತಿನ ಕೆಲಸ ನಮ್ಮ ಮಲ್ತದ ಬೊಕ್ಕೊಂಜಿ ಯಾನ ಈ ಸರ್ತಿ ನಮ್ಮ ಅಕಾಡೆಮಿ ಬೊಳ್ಳಿ ಪರ್ಬದ ವರ್ಷ ಅಂಚನೆ ನಮ್ಗ 3.6 ಕೋಟಿ ಕರ್ನಾಟಕ ಘನ ಸರ್ಕಾರ ಬಿಡುಗಡೆ ಮಲ್ತ ಅವೇನು ವಾ ಕಾರಣಗಳ ಪಿರಪ ಒಂದಿನಲ್ಕ ಅವು ಡಿಸಿನ ಅಕೌಂಟ್ ಒರಿಯುನಲ್ಕ ನೇರ್ದು ಬಾರಿ ಪೊರ್ಲು ನಮ್ಮ ಬೇರೆ ಮಲ್ತಿರಟ ಅಂದ್ರೆ ನೀವು 3.6 ಕೋಟಿ ಬೈದುಂಡು ಐಟ್ ಪರಿಪೂರ್ಣ ತುಳು ಅಕಾಡೆಮಿದ ತುಳು ಭವನ ತುಳು ಪೂರ್ತಿ ಒಂದು ನಂಗೆ ಪೂರ್ತಿ ಅಂಚಾದ ಐಟ್ ನಮ್ಮ ದುಂಬುದ ದಿನಕ್ಲೆಡ್ ಆ ಬೊಳ್ಳಿ ಪರ್ಬದ ಕಾರ್ಯಕ್ರಮ ಒಂದು ಬಾರಿ ಪೊರ್ಲುಡು ಮಲ್ಪುಗ ಅಂತ ಯಾನಿಕಲ್ದ ವಿನಂತಿ ಮಾಡ್ತಾರೆ ಕುಡೊಂಜಿ ಯುನಿಕೋಡ್ ತುಳು ಲಿಪಿತ ಬಗ್ಗೆ ಪಾಠ ಕಲ್ಪ ಹೊಂದಿಲ್ಲ ಸತೀಶ್ ಅಗ್ಪಾಲರ್ ಬಲೆ ತುಳುಟೆ ಪಾತ್ರೆಗೆ ಕಲ್ಪ ಹೊಂದಿಲ್ಲ ತುಳು ಲಿಪಿಕ್ ಒಂದು ಯುನಿಕೋಡ್ ಮಲ್ಪನ ಜೊತೆ ಕೆಲಸಕ್ಕೂ ನಮ್ಮ ಅಕಾಡೆಮಿ ಬಿದಾಡ ಐತೊಟ್ಟಿಗೆ ಯಾನ ನಿಖಿಲ್ಡ ಮಾತೆರಡಲ ವಿನಂತಿ ಮಲ್ಪನು ಇನ್ನಿತ ವಿಜಯವಾಣಿ ಪತ್ರಿಕೆಡ್ ವಿಜಯ ಕರ್ನಾಟಕ ಪತ್ರಿಕೆಡ್ ಅವು ಬೈದಿಟ್ಟು ತುಳುನಾಡದ ದೈವಾರಾಧ ಐಟ್ ಗಡಿಕಾರ್ಯದ ಬರ್ತನ ಪರವ ಪಂಬದ ನಲಿಕೆ ವಾಲಗ ಜೀವಟಿಗೆ ಪೂಜಾರಿ ನನೊಂಜಿ ಬೊಕ್ಕೊಂಜಿ ಒಟ್ಟು 14 ವರ್ಗೊಂಡು ಇಂಚಿತ್ತಿನ ಮಾತ ವ್ಯವಸ್ಥೆಗೆ ಒಂದು ಪ್ರತ್ಯೇಕ ನಂಗೆ ಅಕಾಡೆಮಿ ಆವಡು ಚಿಂತನೆ ಬೇಡಿಕೆನ ನಮ್ಮ ಸರ್ಕಾರ ಉದಿಯರಲ್ಲ ನೆಕ್ಕಲ ನಿಗಲ ಪೂರ್ತಿ ಸಹಕಾರ ಈ ಪೊರ್ತುಡು ಕೇಂದ್ರ ಬೊಕ್ಕ ಸತೀಶ್ ಅಣ್ಣ ಕೇರುಂಡತ್ತೆ ಸತೀಶ್ ಅಣ್ಣ ಸರ್ ಸತೀಶ್ ಅಣ್ಣ ಯಾನೊಂಜಿ ನೆಟ್ ಬೇತೆ ಬೇತೆ ಭಾಷೆದ ಕುಳು ತಮಿಳದ ಕೇನುಂಡೆ ಕೇಂಡು ಪನ್ಲೆ ಸರ್ ನೆಟ್ ಬೇತೆ ಬೇತೆ ಭಾಷೆದ ಕುಲು ತುಳು ಭಾಷೆನೆ ಕಲ್ಪೆರೆ ಬಿದಡದೆ ನಿಜವಾದ ತುಳು ಅಕಾಡೆಮಿದ ಮೂಲ ಸಿದ್ಧಾಂತನೇ ಒಂದು ಹೋಗೆಂಡ ತುಳು ಭಾಷೆ ಒಂದು ವಿಶ್ವಮಾನ್ಯ ಅವಡು ಬೇತೆ ಭಾಷೆದ ಕುಲ್ಲ ತುಳು ಭಾಷೆನೆ ಕಲ್ಪೊಡು ಒಂದು ತುಳು ಅಕಾಡೆಮಿದ ಮೂಲ ಒಂಜಿ ಧ್ಯೇಯ ಅವೇನು ಈರ್ ಮಲ್ತಾರ ಸತೀಶ್ ಅಣ್ಣ ಈರಿಗೆ ಮಲ್ಲ ನಮಸ್ಕಾರ ಈ ಸರ್ತಿ ಸತೀಶ್ ಅಣ್ಣ ಯಾನ ಇರಡ ಒಂಜಿ ಭಿನ್ನಪ ಮಂತೊನಬೆ ದಾದಕೆಂಡ ನಮ್ಮ ಬಾಕಿ ಭಾಷೆದ ಕಲ್ಟ ಈರ್ ದಾದ ವಿನಂತಿ ಮಲ್ಪೊಡುಗೆಂಡ ಈರ್ ನಮಕೇನ ಬಾಕಿ ಪೂರ ಭಾಷೆಲು ಅಧಿಕೃತ ರಾಜ್ಯ ಭಾಷೆ ಅವು ಎನ್ಮನೆ ಪರಿಚಯದ ಸೇರಿದೆ ತುಳು ಈರ್ ಓ ಪಂಡ್ಪರ್ ಕೆಲವು ಮಾತ ಭಾಷೆಲಿತ್ತ ಪಾತೆರ್ನ ಐಕ್ಲೆಗ್ ಕೆಲವುದಕ್ಕೆ ಲಿಪಿ ಇಚ್ಚಿ ಕೆಲವುದಕ್ಕೆ ಕ್ಯಾಲೆಂಡರ್ ಇಚ್ಚಿ ಇತ್ತೆ ತುಲೆ ಕನ್ನಡಗು ಲಿಪಿ ಅವು ಬಟ್ಟಿಪ್ರೋ ಲಿಪಿ ಇದೆ ಗೊತ್ತುಂಟು ಐದು ಬೊಕ್ಕ ಕನ್ನಡ ಲಿಪಿ ಬರ್ತನ ಕನ್ನಡಗು ಕ್ಯಾಲೆಂಡರ್ ಇಚ್ಚಿ
ಇತ್ತೆ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಇருந்து ಕನ್ನಡದ ಕ್ಯಾಲೆಂಡರ್ ಇಂಗ್ಲಿಷ್ ಕ್ಯಾಲೆಂಡರ್ ಕನ್ನಡ ಕಳಿಸುವ. ಇಂಗ್ಲಿಷ್ಗೆ ಲಿಪಿ ಇಜ್ಜಿ, ಇಂಗ್ಲಿಷ್ಗೆ ಲಿಪಿ ಇಜ್ಜಿ, ರೋಮನ್ ಲಿಪಿನ ಇಂಗ್ಲಿಷ್ ಕಲಸೊಂದು. ನಮ್ಮ ತುಳುಕು ತುಲೆ ಲಿಪಿ ಉಂಟು, ಕ್ಯಾಲೆಂಡರ್ ಉಂಟು. ನಮಕ್ ಬೋರ್ಡ್ ಆಪುನಂಚಿತ್ತಿನ ಒಂಜಿ ಕಾಲುಡು ರಾಜ್ಯ ಆದಿತ್ತುಂಡು ಬಂದ್ಪಿನಕ್ಕೆ 25 5 ವರೆ ಮುಟ್ಟ ಶಿಲಾಶಾಸನ ತೆಗೆದಿನ ಸತೀಶ. 25 5 ವರೆ ಮುಟ್ಟ ಶಿಲಾಶಾಸನ ತೆಗೆದಿನ. ಅಂಚಾದ ನಮ್ಮ ದುಂಬುದ ದಿನೊಕ್ಕಲೆಡ್ ಈ ತುಳು ಭಾಷಾ ಸಂಸ್ಕೃತಿ ಅವೇನ ಈತನೇಟ ಮಿತ್ತು ಪೂರ ಏರು ಪೋತೆರ ಎನ್ಮನೆ ಪರಿಚಯದ ಗೋಪುರ ಭಾಷೆ ಸೇರ್ತದ ಅಕುಲ್ ಪೂರ ತುಳು ಭಾಷೆನ ಕೈ ಪತ್ತದ ಮಿತ್ತು ತೆರ್ಪುನಲ್ಕ ಆವಡು ಅವು ಆ ಕೆಲಸ ಇರು ಮಲ್ತೊಂದುಳ್ಳಾರ. ಈ ಬಾಕಿ ಭಾಷೆ ದಕ್ಲೇನ ತುಳು ತಂಜೆ ಆಕರ್ಷಿತರಾದ ಮಲ್ತದ್ದು ಅಕುಲು ತುಳು ಪಾತೆರ್ಲಕ್ಕ ಮಲ್ಪನ ಚಿತ್ತನ ಎಡ್ಡೆ ಕೆಲಸ ಮಲ್ತಾರೆ. ಈರ್ನ ಕೆಲಸ ಯಶಸ್ವಿ ಆವಡ್ ತುಳುವಪ್ಪೆ ಈರೆಗ್ ದಯದಿವಡ್ ಮೊಕಲು ಮಾತಿರ್ಲ ಕವಿತೆ ಬನ್ನಗ ಸತೀಶಣ್ಣ ಮೊಕಲು ಮಾತಿರ್ಲ ಕವಿತೆ ಬನ್ನಗ ಯಾನ್ಲ ಒಂಜಿ ನಿಕ್ಲೆಗ್ ಒಂಜಿ ಸಂದೇಶಾತ್ಮಕ ಒಂಜಿ ಕವಿತೆ ಬನ್ನಡ ಪನ್ಕತೆ ಪಲ್ಲೆ ಸರ್ ಅವು ಪಂಡದ ಯಾನ ಪಾತೆರ ಮುಗಿಪೆ ಅವು ಯಾನ ವಿಶ್ವ ತುಳು ಸಮ್ಮೇಳನ ಪಂತೆ ಅವೇನ್ ನಿಕ್ಲೆ ದುರ್ದೀಪೆ ಅವಿಯನ್ನ ಪ್ರತಿ ಭಾಷೆನೊಡ್ಲ ಪನ್ಪೆ ಬೊಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೆ. ಬೊಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೆ. ಜಡಪತಿ ನಕ್ಲೇನು ಕುರ್ಕುದು ಲಕ್ಕಲ ನಂಜಿನ ರಕಟ ತೊರ್ತು ಗಿಡಪುಲ ಕಂಟ್ಯನುದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನಯಿ ಕೊರ್ಲ. ಕಂಟ್ಯನುದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನಯಿ ಕೊರ್ಲ. ಉದಿಯ ಬೆನುಡು ಗಾಳಿ ಕಡಲದ ಉಳೈ ಪುಟ್ಟವು ಈಗೇನ ಉಡಲದ ಉಳೈ. ಯಾನನ್ ಪೆ ಅಮ್ಟು ಪೋವಡು ಪಿದೈ ಮೆಗ್ಗಿ ಪಲಯ ನಂಟು ಪುಟ್ಟ ಒಡಿನಿ ಬೊಟ್ಟೊಡು ತುಳುವ ತೆಂಬರಿನ ನಟ್ಟುವೆ ತುಳುವಪ್ಪೆ ಯಾನಿರೆ. ಡೆನ್ನನ್ಪಿ ಸೊರಲಕ್ಕನಗ ಎನ್ನನ್ಪಿ ಬಂಟು ಬಲಿಪುನಗ ನಮ್ಮಂಪಿ ಉರೆಲುರಿಪುನಗ ಉರೆಲು ಬಂಡ ಕೊಳಲು ಉರೆಲುರಿಪುನಗ ಮೈಮೆದ ಮಾಯ ಇನಿನಲಿಪುನಗ ಬೊಟ್ಟೊಡು ತುಳುವ ತೆಂಬರಿನ ನಟ್ಟುವೆ ತುಳುವಪ್ಪೆ ಯಾನಿರನ ಪಡೆದ ಬಂಡೊಂದು ಸತೀಶ್ ಅಕ್ಪಾಲ್ರೆ ಈರ್ ಮಲ್ಪುನಂಚಿತ್ತಿನ ಈ ಕಾರ್ಯಕ್ರಮಗೂ ತುಳು ಅಕಾಡೆಮಿದ ಪರಿಪೂರ್ಣ ಬೆಂಬಲ ಉಂಟು. ಬೊಕ್ಕ ಇರ್ನ ಸಲಹೆ ಸೂಚನೆ ಮಾರ್ಗದರ್ಶನ ತುಳು ಅಕಾಡೆಮಿ ಏಪಲ ದೆತೊಂಡು ಐತೊಟ್ಟಿಗೆ ಎಂಕಲ್ನ ಪುರುಷೋತ್ತಮ ಚೇಂಡ್ಲೆರ್ ನಿರಂತರವಾದ ನಂಗೆ ಬೆರಿತಾಂಗು ಕೊರೊಂದುಲ್ಲೆರೆ. ನಮ ಈ ಲಾಕ್ ಡೌನ್ ಕ್ಲಿಯರ್ ಆಯಿ ಬೊಕ್ಕ ಇತ್ತ ಇಂಚಿನಂಡ ಅವು ಕ್ಲಿಯರ್ ಆಯಿ ಬೊಕ್ಕ ನಿಕಲು ಮಾತೆರ್ಲ ತುಳು ಅಕಾಡೆಮಿಗೆ ಬರಡು ಬತ್ತದ ನಮ್ಮ ನೆತ್ತ ಬಗೆಟ್ ಬಾತೆರ್ಗ ಅತ್ತಂಡ ಈ ಝೂಮ್ ಎಂಜಿನ ಆಪ್ ಉಂಡ ಅವೇನು ತುಳು ಅಕಾಡೆಮಿ ಎಂಕುಲು ಅವೇನು ಕೂಡ ಅನುಷ್ಠಾನ ಮಲ್ತನೆ ನಲ್ಲ ಅತ್ತಲ ಕ್ಲಿಯರ್ ಆದಿತ್ತ ಒಂಜಿ ಪೂರ ಪರಿಪೂರ್ಣ ಉಂದಾಪುಜಿ ನಮ್ಮ ತೃಪ್ತಿ ಪೂಜಿ ಅಂಚಿತ್ತಿನದಲ ಬುಳೆಚಿಲಾಂಡ್ ಅವೇನು ನಮ್ಮ ಅನುಷ್ಠಾನ ಮನ್ಪುಗ ಪಂಡದ ಪಂಡೊಂದು ಏನನ್ನ ಲೆತ್ತಾರೆ ಅವಕಾಶ ಕೊರಿಯರ್ ಐತೊಟ್ಟಿಗೆ ಏನನ್ನ ಬಾರಿ ಲೆಕ್ಕೊರ್ದು ಜಾಸ್ತಿ ಪುಗರಿಯರ್ ಏನಂಚ ದಾಲ ಇಚ್ಚಿ ಯಾನೊಂಜಿ ಸಾಮಾನ್ಯ ಒಂಜಿ ದೈವದ ಕಲಾವಿದೆ ಕತ್ತಲ್ ಸಾರಡೊಂಜಿ ಗುಡಿಸಲ್ಡು ಪುಟ್ಟಿನಾಯೆ ಅಂಚಾದ ಏನನ್ನ ಬಾರಿ ಎತ್ತರಡು ಕೊನದಿಯಾರ ಅಂಚಿತ್ತಿನ ದಾಲ ವ್ಯಕ್ತಿತ್ವ ಎನ್ನ ದಾಲಜ್ಜಿ ಯಾನೊಂಜಿ ತುಳು ಅಕಾಡೆಮಿ ಅಧ್ಯಕ್ಷತೆ ತುಳುವಪ್ಪೆನ ಒಂಜಿ ಚಾಕಿರ್ದಾಯ ಬಣ್ಣದ ಪಂಡೊಂದು ಅವಕಾಶ ಕೊರನೆಕ್ ಸೊಲ್ಮೆ ಸಂದೇತ ಮಲ್ತೊಂದು ನೆಟ್ಟ ಪಾಲು ಪಡೆಯಿನ ಮಾತೆರೆಗಿಲ ನೆಟ್ ಏರು ಪೂರ ಪಾಲು ಪಡೆಯರೆ ಆಗ್ಲಿಗೆ ಮಾತೆರೆಗಿಲ ಬುರ್ದು ಬೋದಿತ್ತ ಮಾಪ್ ಮಲ್ಪುಡು ರಾಘವೇಂದ್ರನ ನೆಂಪು ಮಲ್ಪೆ ಗುರುಪ್ರಸಾದ್ ಶೆಟ್ಟಿ ನೆಂಪು ಮಲ್ಪೆ ಸೆಂತಿಲ್ರೆ ನೆಂಪು ಮಲ್ಪೆ ಸೆಲ್ವರಾಜರೇ ಶಂಕರ್ ಕುಲಾಲ್ರೆ ಅಂಚನೆ ಶಾಂತಾರಾಮ ಶೆಟ್ರೇನ ಸುಧಾಕರ್ ಶೆಟ್ರೇನ ಅಂಚನೆ ನಮಕ್ ಗುರುಪ್ರಸಾದರೇನ ಮೊಗ್ಲೇನ ಮಾತ್ರ ನೆಂಪು ಮಲ್ಪೆ ಬೊಕ್ಕ ಈರ್ ಪಂಡಿನಲ್ಕನೆ ಅಪ್ಪೆ ಭಾಷೆರ್ದು ಬಾಕಿ ಭಾಷೆ ಕಲ್ಪನಂಚಿತ್ತಿನ ಪರಿಸ್ಥಿತಿ ಇತ್ತುಂಡು ಅಂಡ್ ಇತ್ತ ಬಾಕಿ ಭಾಷೆರ್ದು ಅಪ್ಪೆ ಭಾಷೆ ಕಲ್ಪನಂಚಿತ್ತಿನ ಸ್ಥಿತಿ ಬತ್ತಿ ಎದ್ದುದುಂಡು. ಈ ಸ್ಥಿತಿನ ಗಿಡ ಪುಡ್ಡ ತುಳುವೇರ ಮಾತ ಒಗ್ಗಟ್ಟಾವಡು ಮಾತೆರೆಗಲ ತುಳುವಪ್ಪೆ ಯಾನ ನಂಬನಂಚಿತ್ತನ ದೈವ ದೇವರ ಎಡ್ಡೆ ಮಲ್ಪಡಂತ ನಟ್ಟನ್ವೆ ಅವಕಾಶಗೂ ಸೊಲ್ಮೆ ಮಸ್ತ್ ಸೊಲ್ಮೇಲು ಸರ್ ಈಗ ಬರ್ತದೆ ಇಂಚಿನಾಂಜಿ ಸೇರ್ದೆ ಈ ಪ್ರೋತ್ಸಾಹ ಕೊರ್ನೆಕ್ ಈಗಲನ್ನ ಸಹಕಾರ ಇಂಚನ ಇಪ್ಪಡು ಸೊಲ್ಮೇಲು. ಸತೀಶ್ ನಮಸ್ತೆ. ಕತ್ತಲ್ ಸರ್ ಒಂಜಿ ವಿಷಯ ಪನ್ನೋಡು ಪಾತ್ರೆಲಿಯ 1 ಮಿನಿಟ್ ಬಲ್ಲೆ
ಸರ್ ಫಸ್ಟ್ ಆಫ್ ಆಲ್ ಇರೀಗ ಸೊಲ್ಮೇಲು ಇರ್ ಎನ್ನ ಸಾಂಗ್ ಲೈಕ್ ಮಾಡ್ತೀನಿ ಕಂಚನೆ ಈರ್ ಬರಿತಿನ ಕವಿತೆ ಬಾರಿ ಇಷ್ಟ ಅಂಡ್ ಅವು ಕೊರಂಡ ಇಕ್ಕೊಂಜಿ ಟ್ಯೂನ್ ಕಂಪೋಸ್ ಮಲ್ಪೊಲಿಯಾ? ಖಂಡಿತ ಖಂಡಿತ ಯಾನ್ ಬರೆತಿನ ಈರ್ನ ಎಂಕ್ ಮೇಲ್ ಐಡಿ ಎಂಕ್ ಸತೀಶ್ ಅನ್ನಡ ಎಂಕ್ ಸೆಂಡ್ ಮಲ್ಪಲೆ ಅತ್ತಂಡ ಈರ್ ಸೆಂಡ್ ಮಲ್ಪಲೆ ಎನ್ನ ನಂಬರ್ 7899. ಓಕೆ ಏನ ಶೇರ್ ಮಾಡ್ಪೆ ಸರ್ ಏನ ಶೇರ್ ಮಾಡ್ಪೆ ಈಸಿ ಏನ ವಾಟ್ಸ್ಆಪ್ ಶೇರ್ ಮಾಡ್ಪೆ. ಥ್ಯಾಂಕ್ ಯು. ಒಂಜಿ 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 ಸೆಕೆಂಡ್ ಇರೆಗಾದು ಒಂಜಿ ಸಾಲ್ ಪಂಪೆ ಸೇರೋಡುಯೇ ಸೇರೋಡುಯೇ ನನ್ನ ಮಾತ ಒಟ್ಟುಗು ಸೇರೋಡುಯೇ ತುಳುವೇರು ಎಂಕ್ಲು ತುಳುವಪ್ಪೆ ಜೋಕ್ಲು ತುಳುವೇರು ಎಂಕ್ಲು ತುಳುವಪ್ಪೆ ಜೋಕ್ಲು ಜನ್ಮ ಕೊಡ್ತೀನ ತುಳುವಪ್ಪೆಗೆ ಸಂಧಾವೆ ಸೇರೋಡಿಯೇ ಸೇರೋಡುಯೇ ಸೇರೋಡುಯೇ ನಮ್ಮ ಮಾತ ಒಟ್ಟುಗು ಸೇರೋಡುಯೇ ತುಳುವೇರು ಎಂಕ್ಲು ತುಳುವಪ್ಪೆ ಜೋಕ್ಲು ಜನ್ಮ ಕೊಡ್ತೀನ ತುಳುವಪ್ಪೆಗೆ ಸೊಲ್ಮೆ ಸಂಧಾವೆ ಸೇರೋಡುಯೇ. ಸೊಲ್ಮೇಲು ಸರ್ ಬಾರಿ ಶೋಕ ಅಂಟ ಇರ್ನ ಅಂಡ ಯಾನ ಇರಡೊಂಜಿ ವಿನಂತಿ ಮಲ್ಪುಂಟಾದಗೆಂಟ ನಮ್ಮ ಈ ಯಾನೆಂಚಿನ ಸಾಹಿತ್ಯ ಕೊರ್ಪೆನ ಐಕ್ ಹೊಸ ಸಂಗೀತ ಕಂಪೋಸ್ ಕಾಪಿ ಬೋಡ್ಚಿ ನಂಗೆ ಖಂಡಿತ ಸೇವಂತಿ ಸೇವಂತಿಯ ಪದ್ಯದ ಲೆಕ್ಕ ಬಾರಿ ಲಾಯ್ಕ ಆತಂಡ ಸಾಹಿತ್ಯ ಪ್ರಾಸಬದ್ಧವಾದಿತ್ತು ಅರ್ಥಬದ್ಧವಾದಿತ್ತು ಅಂಡ ಹೊಸತ್ ಎಕ್ಕಡದ ಬಾರಿ ಅದ್ಭುತ ಆತಂಡ ಬಾರಿ ಶೋಕಿತ್ತಂಡ ಇರು ಬನ್ನ ಪದ ಓ ಈ ರೀತಿ ಎಕಡ ಪಂಡರತೆ ಪೊರ್ಲಾತಂಡ ಅಂದ್ ತುಳುನಾಡು ಪೊರ್ಲ ಬಾರಿ ಪೊರ್ಲಾತಂಡ ಅಂಚಿನ ಇರೊಂಜಿ ಹೊಸ ಒಂದು ಕಂಪೋಸ್ ಮಲ್ತ್ ಕಡಪುಡ್ಲೆ ಖಂಡಿತ ಇರ್ನ ಉಂಟು. ಬೊಕ್ಕ ಸತೀಶಣ್ಣ ಇರು ತುಳುನಾಡದ ರತ್ನೊಳೆನೆ ಮೊಡೆದ ದೀತಾರತ್ತೆ ಸತೀಶಣ್ಣ. ತುಳುನಾಡದ ಮಲಮಲ್ಲ ಅಮೂಲ್ಯ ರತ್ನೊಳೆನೆ ತುಳುನಾಡುಗಂದತ್ತು ತುಳುನಾಡುಗೆ ಅಮೂಲ್ಯ ರತ್ನೊಳೆನೆ ಮೊಡೆದ ಕೋಪೆ ಕಟ್ಟದ ಕೊರೊಂದುಲ್ಲೇರೆ ಕಾಲಿ ಮಲ್ಲಿಗೆ ಅತ್ತು ನೀ ಮಲ್ಲಿಗೆನೇ ಅತ್ತು ಈ ತುಳುನಾಡು ಬಣ್ಪುನಂಚಿತ್ತಿನ ಪೊರ್ಲುದ ಉದ್ಯಾನವನ ಅತ್ತಂಡ ಭಾರತ ಬಣ್ಪಿನ ಪೊರ್ಲುದ ಉದ್ಯಾನವನದ ಬೇತೆ ಬೇತೆ ಪೂಕ್ಲೆನ ಗೋಡಿಯಾದು ತುಳುವಪ್ಪೆನ ತರೆಕ್ ಮುಡಿಪು ನಂಚಿತ್ತನ ಕೆಲಸ ಸತೀಶಣ್ಣ ಮಲ್ತೊಂದುಳ್ಳದು ಇದಕ್ಕೆ ಸೊಲ್ಮೆ. ಸೊಲ್ಮೇಲು ದಯಾನಂದ್ ಕತ್ತಲ್ ಸರ್ ಬಾಳ ಎಡ್ಡೆ ಪಾತ್ರ ಖುಷಿ ಅಂಡ ಮಾತಾಡ್ಗೆ ಖುಷಿ ಅಂಡ ಅಷ್ಟೇ. ಆಕ್ಚುಲಿ ನಾವು ಲಾಸ್ಟ್ ಅಲ್ಲಿ ಇಟ್ಕೊಳ್ಳೋದು ನಿಮ್ ಮಾತು ಅಂತಿದ್ವಿ. ಅದೇನಾಯ್ತು ಅಂದ್ರೆ ನೀವು ದೂರದಿಂದ ಇದ್ದೀರಿ ಮತ್ತೆ ಮೊಬೈಲ್ ಅಲ್ಲಿ ಸ್ವಲ್ಪ ಒಂದೊಂದ್ಸಲ ಬ್ಯಾಟ್ರಿ ಪ್ರಾಬ್ಲಮ್ ಆಗುತ್ತೆ, ನೆಟ್ವರ್ಕ್ ಪ್ರಾಬ್ಲಮ್ ಆಗುತ್ತೆ. ನಿಮ್ಮ ಮಾತು ಬಹಳ ಇಂಪಾರ್ಟೆಂಟ್ ಅಂತ ಹೇಳಿ ನಾವು ಸ್ವಲ್ಪ ಅದನ್ನ ಮೊದ್ಲೇ ತಗೊ ಬಂದ್ವಿ. ಬಹಳ ಖುಷಿ ಆಯ್ತು. ಯಾವ ಕಾರಣಕ್ಕೂ ನಿಮ್ಮ ಮಾತು ಮತ್ತೆ ನಿಮ್ಮ ಒಂದು ಇದು ವಾಕ್ ಚತುರ ಅಂತಾರಲ್ಲ ಅದನ್ನ ನಾವು ಮಿಸ್ ಮಾಡ್ಕೋಬಾರ್ದು ಅಂತ ಸ್ವಲ್ಪ ಬೇಗ ಮಾಡಿದ್ವಿ ಅದನ್ನ. ಇತ್ತೆ ಬಹಳ ಎಡ್ಡೆ ಪಾತ್ರ ಇರ ಬಹಳ ಖುಷಿ ಅಂಡ ಸರ್. ಇರ್ನ ಟೈಮ್ಗೆ ಬಹಳ ಧನ್ಯವಾದ. ಇತ್ತೆ ಒಂಜಿ ನಿರುಪಮ ಮೇಡಮ್ ಗಾದೆ ಪಾತ್ರ ಒಂಜಿ ಪಾತ್ರಂದುಲ್ಲೇರ. ನಿರುಪಮ ಮೇಡಮ್ ರೆಡಿ ಉಲ್ಲಾರ ಮೇಡಮ್? ರೆಡಿ ಸರ್. ಇಲ್ಲಿಗೂ ಮಾರಿ ಊರಿಗೆ ಉಪಕಾರಿ, ಮನಸ್ಸು ಇತ್ತಂಡ ಮಾರ್ಗ ಉಂಡು, ಪಜೆ ಇತ್ತಿನಾಲ್ ಕಾರ್ ನೀಡೋಡು, ಬಾಯಿಡ್ ಮಗ ಪಜೆ ಇತ್ತಿನಾತ್ ಕಾರ್ ನೀಡೋಡು ಸರ್. ಪಜೆ ಇತ್ತಿನಾತ್ ಕಾರ್ ನೀಡೋಡು, ಪಜೆ ಇತ್ತಿನಾತ್ ಕಾರ್ ನೀಡೋಡು. ಸರಿ ಸರ್. ಹಾಸಿಗೆ ಇದ್ದಷ್ಟು ಕಾಲು ಚಾಚು. ಮಾಮಿಗೂ ಒಂಜಿ ಕಾಲ, ಮರ್ಮಳ್ಗೂ ಒಂಜಿ ಕಾಲ, ಅತ್ತೆಗೊಂದು ಕಾಲ ಸೊಸೆಗೊಂದು ಕಾಲ. ಆನೆ ಬಾಯಿಡ ಮಗ ಬಂಜಿಡು ದಗ. ಮಂಗ ಕೈಟ್ ಮಾಣಿಕ್ಯ ಕೋರಿ ಲೆಕ್ಕ, ಮಂಗನ ಕೈಟ್ ಮಾಣಿಕ್ಯ ಕೋರಿ ಲೆಕ್ಕ. ರಾತ್ರಿಡ್ ತೂಯಿ ಉಗ್ಗೆಲ್ಡ್ ಪಗೆಲ್ಡ್ ಬೂರಿ ಲೆಕ್ಕ, ರಾತ್ರಿ ಕಂಡ ಉಗ್ಗೆಲ್ಗು ಪಗೆಲ್ಡ್ ಬೂರಿ ಲೆಕ್ಕ, ರಾತ್ರಿ ಕಂಡ ಬಾವಿಗೆ ಹಗಲು ಬಿದ್ದ ಹಾಗೆ.
ಅಷ್ಟೇ ಸರ್. ಓಕೆ ಸೋಲ್ಮೇಲ್ ಬಾರಿ ಶರತ್ ಸರ್. ಹಾ ಪಂಡ್ಲೆ ಸರ್, ದಯಾನಂದ್ ಸರ್. ಹಲೋ ಪಂಡ್ಲೆ ಸರ್. ಈ ಜೀರಿ ಕಂಟಿನ್ಯೂ ಮಾಡ್ಬಿಡಿ ಬೇರೆ. ಓಕೆ ಓಕೆ. ಸತೀಶಣ್ಣ ಕೇನುಂಡ ಕೇಂಡು ಸತೀಶಣ್ಣ ಈರಿನ ಕಾರ್ಯಕ್ರಮಗೂ ಕಾಂಡೆ ಬತ್ತು ಅಕಾಡೆಮಿಡೇ ಉಲ್ಲೇನ ದಾಯಿಗೆಂಡ ಇನ್ನ ಅಮೂಲ್ಯ ಕಾರ್ಯಕ್ರಮ ಐಕ್ ಬೋಡಾದು ಅಕಾಡೆಮಿದ ಪೀಠೊಡ್ದೆ ಪಾತೆರಡೊಂದು ಬೈದಿನ ಮಹತ್ತಿಗೆ ಇಲ್ಲಲು ಬಾತೆರ್ನೆಕಲ ಅಕಾಡೆಮಿದ ಚಾಮಡಿ ಹಿಡಿದು ಬಾತೆರ್ನೆಕಲ ಮಸ್ತ್ ವ್ಯತ್ಯಾಸ ಉಂಟು. ಎಂಟೆಗೆಲ್ಲ ಸುಗ ನಮ್ಮ ಇಷ್ಟ ಈ ತಾಳ ನಮ್ಮಲ್ಲಿ ಕೂಡ ಕಾಂಡ ಬೇಗ ಬರ್ತದೆ ಅಕಾಡೆಮಿದ ಚಾಮಡಿ ಹಿಡ್ದೆ ಯಾನು ಮಣ್ತಂದಿಲ್ಲೆ ಮಾತಿರಗಳ ಒಂಜಿ ತುಂಬುದ ಅಧ್ಯಕ್ಷರನಕ್ಲ ಒಂಜಿ ಒಂದಿನ ತೊಜಿಪಾಯರ ಆಪುಂಡ ನಂಗೆ ತೂಪಿನಕ್ಲಿಗೆ ತೂವಲಿ ಅಕಾಡೆಮಿದ ಪಿಲೆ ನಮಕ್ ವಿವೇಕ್ ರೈಕ್ಲಿರದ ಬತ್ತನ ಮಾದ ಅಧ್ಯಕ್ಷರನಕ್ಲಿ ವಾಮನ್ ನಂದ ಸೀತಾರಾಮ್ ಕುಲಾಲ್ ಆಲ್ತಾಳಿ ರಾಮಕೃಷ್ಣ ಆಚಾರ್ಯ ಉಮಾನಾಥ ಕೋಟ್ಯಾನ್ರು ಜಾನಕಿ ಬ್ರಹ್ಮ ಅವರ ಎಸಿ ಬಂಡ ಯಾನ ದಾಯ ಬಂಡೆಗೆಂಡ ಕೆಲವು ಈ ಕಡೆ ನೀವು ಉಲ್ಲೇಖ ಮಾಡ್ತೀರಿ ಸೀತಾರಾಮ್ ಕುಲಾಲ್ರನ ಬಗ್ಗೆ ಬಾರಿ ಸಂತೋಷ. ಎನ್ನ ಚಾರ್ಜ್ ಉಂಡತೆ ಚಾರ್ಜ್ ಇಚ್ಚಿ ಬಂಡ ಚಾರ್ಜ್ ಇರ್ನ ತೊಂದ್ರೆ ಇಜ್ಜಿ ಸರ್. ಇರ್ನ ಪುರುಷೋತ್ತಮ್ ಚಂಡ್ಲರ ಬ್ಯಾಟರಿ ಡೌನ್ ಅದು ಪಂಡೇರು. ಮಾತಾಡ್ಲ ಸರ್ ದಯಾನಂದ್ ಸರ್ ಕನ್ಫ್ಯೂಸ್. ಅಂಚ ಅವೇ ಎಕಡೆ ದುಂಬುದ ಪೂರ ಅಧ್ಯಕ್ಷರನಕ್ಲು ಬಾರಿ ತುಳು ಭಾಷೆಗೆ ಬೆನ್ನಿವೆ ಅಂತಾರೆ. ಈ ಸರ್ತಿ ನಿಖಲ ಮಾತಿರ್ನಲ ಸಹಕಾರ ತುಳು ಅಕಾಡೆಮಿಗೆ ಬೋಡು ನಿಖಲ್ ಎಂಕ್ಲೊಟ್ಟಿಗೆ ಇಪ್ಪಡೊಂದೇ ಅನಿ ಮುಖ್ಯನ ಕೇಂಡ. ಓಕೆ ಶಂಕರ ಕುಲಾಲ್ ಬಲ್ಪಲೈ. ಶರತ್ ಸರ್ ಸರಿ ರಮೇಶ್ ಚಂದ್ರ ಸರ್ ಉಲ್ಲೇರ ರಮೇಶ್ ಚಂದ್ರ ಸರ್ ಇರ ಒಂದ್ ಎರಡು ಪಾತ್ರ ಪಂಡು ವಿನಂತಿ ಮಾಡ್ತಂದಿಲ್ಲ ಸರ್. ಪದ್ಯ ಬಂದ್ಬಿಟ್ಟೆ ತುಳು ರಮೇಶ್ ಚಂದ್ರ ಒಂಜಿ ದೊಡ್ಡ ತುಳು ಪದ್ಯ ಅನ್ನೋಲ್ಲಿ ಯಾವ್ದು ಯಾನ್ ಆಕ್ಚುಲಿ ಈ ಸತೀಶ್ ಅಣ್ಣ ಮಸ್ತ್ ದಿನ ಡೈಲಿ ಅಂಕ ಝೂಮ್ ಲೆಪ್ಪರ ಅಂಡ ಇನ್ನಿದಾದನ ಗೊತ್ತಿಜ್ಜಿ ಅಂಕ ಒಂಜಿ ಸಂಡೆ ತೂಕ ಒಂಜಿ ಮಾತೆರೆಲ್ಲ ಲೈವ್ ಅದು ತೂಯರ ಚಾನ್ಸ್ ಇಜ್ಜಿ ಅಂಚ ಅಟ್ಲೀಸ್ಟ್ ಝೂಮ್ ಅಂಡಲ್ಲ ತೂವಲಿ ಬಕ ದಯಾನಂದ್ ಸರ್ ಎಂಕ್ ಮಸ್ತ್ ಇಷ್ಟ ಅವ್ರಿಗೆ ಯಾನ್ ಹೊರನೆ ಮೀಟ್ ಆಯ್ನಂಡಲ ಅವ್ರನ್ನ ರೇಡಿಯೋಡ್ ಬರ್ಪಿನ ಒಂದು ಪೂರ ಕುಡ್ಲಾಡ್ ಉಪ್ಪುನಾಗ ಆ ಟೈಮ್ ಪೂರ ಕಾಂಡೆ ಅವ್ರನ್ನ ಒಂದು ಕೇನಾರ ಬಾರಿ ಖುಷಿ ಆತ ಅವದಿತ್ತಂಡು. ಸೊ ಆರು ಇನಿ ಲೈವ್ ಗೆ ಬರ್ಪಿನ ಒಂಜಿ ವಿಷಯ ಗೊತ್ತಾಂಡ್ ಬಕ್ಕ ಯಾನ್ ಇರ್ನ ಅಭಿಮಾನಿಯ ಚಂದ್ರಮಣ್ಣ ಯಾನ್ ಇರ್ನ ಅಭಿಮಾನಿ ಎಂಗ್ ಬಾರಿ ಸಂತೋಷ ಅಂಡೆ ಯಾನ ದುಂಬುಲ ಇರ್ನ ಕೇಳ್ತೆ ಬದ್ಯ ಬಾರಿ ಖುಷಿ ಅಂಡೆ. ಥ್ಯಾಂಕ್ ಯು ದಯಾನಂದ್ ಸರ್. ಅಂಚ ಆಕ್ಚುಲಿ ನಿಬತ್ತೀನಿ ಬಕ್ಕ ಸತೀಶ್ ಅಣ್ಣನ ಕೆಲಸ ಮಾತ್ರ ಮಸ್ತ್ ಅವು ತೆರೆಯ ಹಿಂದೆ ಮಲ್ಪನ ಕೆಲಸ ಅಂತ ಪಂಪೇರತ್ತ ಅವು ಕಣ್ಣಿಗೆ ತೋಜಿಜಿ ಇತ್ತೆ ದಯಾನಂದ್ ಸರ್ ಅಂಚಿನಕಲ್ನ ಮಲ ವ್ಯಕ್ತಿ ನಕಲ್ಗ ಗೊತ್ತಾಂಡನೆ ಅವು ಪಿದಾಯಿ ಬರ್ತೀನಿ ಬರೋಡು ಒಂಜಿ ಬಕ್ಕ ಕೇನ್ ಅಡಿಗೆರ್ಲ ಅಂಚನೆ ಆರ್ಲ ಮಸ್ತ್ ಇತ್ತ ಲಾಕ್ ಡೌನ್ ಆದ್ ಇಲ್ಲಾಡ ಕುಲ್ಲದಿರತ್ತಂದ ಆರ್ ಇಲ್ಲಾಡ ಕುಲ್ಲನ ಜನನೇ ಅತ್ ಇಂಚಿನಾಡಲ್ ಒಂಜಿ ವಿಷಯ ಪಿದಾಯಿ ಉಪ್ಪೇರು ಬಕ್ಕ ಸುಧಾಕರ್ ಸರ್ ಎಂಕ್ಲೆಗೆ ಪೂರ ಒಂಜಿ ಇನ್ಸ್ಪಿರೇಷನ್ ಸುಧಾಕರ್ ಸರ್ ಆರ್ನ ಒಂಜಿ ಎಕ್ಸೈಡ್ ಲೈಫ್ ಇನ್ಶೂರೆನ್ಸ್ ಎಂಕ್ಲೆಗೆ ಪೂರ ಮಸ್ತ್ ಒಂಜಿ ಧೈರ್ಯ ಕೊರೊಂದುಲ್ಲೆರ್ ಆರ್ ಒಂಜಿ ಅಂಚ ಬೊಕ್ಕ ಅಂದನೆ ಐತಿ ಏನೈತೆ ಆಕ್ಚುಲಿ ಎನ್ನ ಸ್ವಾರ್ಥ ಒಂಜಿ ಪನ್ಪ್ಯಾನ್ ಯಾನ್ ಶಾಂತರಾಮಣ್ಣಗಲ ಸತೀಶ್ ಅಣ್ಣಗಲ ನೆಟ್ಟ ಮೆಸೇಜ್ ಪಾಡ್ದೆ ಒಂಜಿ ತುಳು ಪದತ ಕಾರ್ಯಕ್ರಮ ನಮ್ಮ ಒಂಜಿ ಲೈವ್ ಇಂಚಿನ ಕೊಡು ಥ್ರೂ ಔಟ್ ವರ್ಲ್ಡ್ ಉಪನಕ್ಲಿಗೆ ಒಂದೊಂಜಿ ರೀಚ್ ಆವಡು ಈ ತುಳು ಕಾರ್ಯಕ್ರಮ ಪಂಡದು ಅವು ಅಕಾಡೆಮಿ ದಾಂಡಲ ತೊಂದರೆ ಇಜ್ಜಿ ಅವು ಬಾರಿ ಶೋಕಡ್ ಮಲ್ಪಲಿ ಸುಧಾಕರ್ ಸರ್ ಒಟ್ಟಿಗೆ ಉಳ್ಳರೆ ಇಂಕಲ್ ನೊಟ್ಟಿಗೆ ಬಕ್ಕ ಒಂಜಿ ಎಡ್ಡೆ ಒಂಜಿ ಫಿಮೇಲ್ ಸಿಂಗರ್ ತಿಕ್ಕಂಡೆ ಅವು ಜಾಸ್ತಿ ಜನ ಬೊಡ್ಚಿ ಡಿಸ್ಟೆನ್ಸ್ ಮೇಂಟೈನ್ ಮಲ್ಪೋಡು ನಮ್ಮ ಅಂಚ ಅದು ಅವೊಂಜಿ ಕಾರ್ಯಕ್ರಮ ಮಲ್ಪಲೆಕ್ಕ ಪ್ಲಾನ್ ಮಲ್ಪರೆ ಅನಿತ ಮೆಸೇಜ್ ಪಾಡ್ದೆ ನೆಟ್ ಈ ಕಾರ್ಯಕ್ರಮ ತೂದು ಅಂಚನೆ ಸರ್ ಬಕ್ಕೆ ಅಂದ್ ಸರ್ ಝೂಮ್ಡ್ ಮಲ್ಪಲಿ ಥ್ರೂ ಔಟ್ ವರ್ಲ್ಡ್ ಮಲ್ಪಲಿ ಸರ್ ಇಂಚ
ಯಾನೊಂಜಿ ಕಾರ್ಯಕ್ರಮ ಮುರಾಣಿ ಬೇತೆ ಕೊಡ್ತೆ ಒಂಜಿ ಆಪ್ ದ ಮುಖಾಂತರ ಅವು ಇಂಚಿನ ಪಟ್ಟ ಚಾರ್ಜ್ ಮಲ್ತದೆ ರೈಟ್ ಐಕ್ ಒಂಜಿ ಇಂಡಿವಿಜುವಲ್ ಆದ ತೂಪಿನ ಹಾಕ್ಲಿಕ್ಕೆ 100 ರೂಪೀಸ್ ಚಾರ್ಜ್ ಮಲ್ಪರೆ ಅಂಚ ಇಂಕ್ ಒಂಜಿ 5,000 ರೂಪಾಯಿ ಬೈದಿನ ಇಂಕ್ ಪಂಡ ಅವು ಕಂಪನಿಲ ಎಂಕ್ಲೆಗ್ಲ ಶೇರ್ 50-50 ಶೇರ್ ಅವು ಎಂಕ್ಲೆ ಇಲ್ಲಾಡ್ದು ಮಲ್ಪುನು ಯಾನ ಇಂಡಿವಿಜುವಲ್ ಆದ ಇಲ್ಲಾಡೆ ಮಲ್ತೀನಿ ಬಟ್ ನಂಕ್ ಇಂಡಿವಿಜುವಲ್ ಆದ ಇಲ್ಲಾಡ್ದು ಮಲ್ಪುನ ಹಿಡ್ದು ಬದಲು ಒಂಜಿ ಪ್ಲೇಸ್ ಒಂಚೂರು ಹಾಲ್ ದ ಲೆಕ್ಕದ ಒಂಜಿ ಪ್ಲೇಸ್ ಒಂಜಿ 3-4 ಇನ್ಸ್ಟ್ರೂಮೆಂಟ್ ದೀದು ಒಂಚೂರು ಸೌಂಡ್ ಬೋರ್ಡ್ ಹಾಕೊಂಡು ಅವು ಚಾವಡಿ ಉಂಡು ಬಾರಿ ಬರ್ಲುದ ಬಾರಿ ಎಡ್ಡೆ ಸರ್ ಚಾವಡಿ ಉಂಡು ಅವು ಬಾರಿ ಎಡ್ಡೆ ಬಟ್ ಇಂದು ಮಲ್ಪುನಕ್ಲು ಪೂರ ಬ್ಯಾಂಗ್ಳೂರು ಉಪ್ಪುನೆಟ್ ಅವು ಇಂಚಿನ ಮಲ್ಪಲ್ಲಿ ತೂಡು ಅವು ಒಂಜಿ ವ್ಯವಸ್ಥೆ ಮಲ್ತಿಂಡ ಅವು ಬಾರಿ ಎಡ್ಡೆ ನಾನು ಸತೀಶ್ ಅಣ್ಣಗಲ ಶಾಂತರಮಣ್ಣಗಲ ಇತ್ತ ಬಗ್ಗೆ ಮೆಸೇಜ್ ಮಾಡಿದೆ ಸರ್ ಎಂಕೆ ಇರಡ್ ಅಂಚ ಅವಕ್ಕ ಮಾತಿರ್ಗಲ ಸೊಲ್ಮೇಲು ಎಂಕೆ ಇರಡ್ ಪಾತ್ರ ಬಂದಿರ ಅವಕಾಶ ಮಾಡ್ಕೊಳ್ತೀನಿ ಥ್ಯಾಂಕ್ ಯು ಸೊಲ್ಮೇಲು ರಮೇಶ್ ಚಂದ್ರ ಸರ್ ಈರ್ನ ಒಂಜಿ ಸಾಂಗ್ ಒಂಜಿ ಪೇರ ಎಂಕೆ ಫಸ್ಟ್ ಸ್ಟೇಟ್ ಅವಾರ್ಡ್ ಬತ್ತಿನ ಒಂಜಿ ಸಾಂಗ್ ಒಂದು ಮಾತೆರೆಲ್ಲ ಗೊತ್ತುಂಡು ಓ ಮಲ್ಲಿಗೆ ಮುರಣಿ ಅಡಿಗೆರ್ ಪಂಡ್ಲೆಕ್ಕೆ ಮನೋಹರ್ ಮುರಣಿ ಈ ಸಾಂಗ್ ನೆ ಪಂಡೇರ್ ಆಕ್ಚುಲಿ ಅರೆಗೆ ಭಯಂಕರ ಈತ್ ಸಾಹಿತ್ಯ ಸಾವಿರದ ಮಿತ್ತು ಸಾಹಿತ್ಯ ಮಲ್ತಿದ್ದೇರ ಅರ ಫಿಲ್ಮ್ದು ಐಟ್ ದ ಬೆಸ್ಟ್ ಸಾಹಿತ್ಯ ಬಟ್ ಬೆಸ್ಟ್ ಮ್ಯೂಸಿಕ್ ಏನಾಗ ಅರ ಇಂದೇ ಸಾಂಗ್ ಪಂಡೇರು ಇಂದೇನಕ್ಕೆ ಆರು ಕೊರ್ನೆ ಕಾರ್ಯಗಳ ಮಲ್ಲ ಥ್ಯಾಂಕ್ಸ್ ಪಾನೋಡು ಲೈಫ್ ಚೇಂಜ್ ಮಾಡ್ತೀನಿ ಈ ಸಾಂಗ್ ಹಿಡಿದು ಅಂಡ್ ಆರ್ಲ ಬರಡಿತೀನಿ ಅರೆ ನೆಕ್ಸ್ಟ್ ತುಳು ಕ್ಲಾಸಿಕ್ ಇರ್ತದೆ ಅರೆಗಳಂಜಿ ಕೋಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ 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 ಈ ಕಂಗಳು ಮಂಜಾದರೆ ನಾ ತಾಳೆನು ಭಯ ಬಿಡು ಸದಾ ನಿನ್ನ ನೋವು ನನಗಿರಲಿ ನೆಮ್ಮದಿ ಸರಿ ನಿನಗಿರಲಿ ಸದಾ ಕಾಯುವೆ ಕೋಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ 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 ಥ್ಯಾಂಕ್ ಯು ರಮೇಶ್ ಅಣ್ಣ ಒಂಚೂರು ಶ್ರುತಿ ಬಾಕ್ಸ್ ಒಂಚೂರು ವಾಲ್ಯೂಮ್ ಕಮ್ಮಿ ಇದೆ ಒಂಜಿ ಲೈನ್ ಮಲಗು ಮಲಗು ಚಾರುಲತೆ ಒಂಜಿ ಪಣೋಡೆ ಶ್ರುತಿ ಒಂಚೂರು ಕಮ್ಮಿ ಇದೆಯಲ್ಲ ಇರ್ನ ವಾಯ್ಸ್ ಏನಂದಿದ್ದಾಣ ಶ್ರುತಿ ನಲ್ಲ ಕಮ್ಮಿ ಇದೆ ಸರ್ ಆಯ್ತಕ್ಕೆ ಏನುಂಟು ಓಕೆ ಡನ್ ಮಲಗು ಮಲಗು ಚಾರುಲತೆ ಒಂಜಿ ಲೈನ್ ಸರ್ ಓಕೆ ಸರ್ ಓಕೆ ಮಲಗು ಮಲಗು ಚಾರುಲತೆ ನಿನಗೂ ನೆರಳಿದೆ ಮಲಗು ಮಲಗು ಚಾರುಲತೆ ನಿನಗೂ ನೆರಳಿದೆ ನಿನಗೆ ನಾನು ನನಗೆ ನೀನು ನಿನಗೆ ನಾನು ನನಗೆ ನೀನು ಮಲಗು ಮಲಗು ಚಾರುಲತೆ ನಿನಗೂ ನೆರಳಿದೆ ಮಲಗು ಮಲಗು ಚಾರುಲತೆ ನಿನಗೂ ನೆರಳಿದೆ ಸೂಪರ್ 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 ಗ್ರೇಟ್ ಸರ್ ಗ್ರೇಟ್ ಶಾಂತರಮಣ್ಣ ರಮೇಶ್ ಚಂದ್ರ என்னன்னே ಹಿರೇನ್ ನಡೆಸಿ ಕೊಡಾರೆ ಸರ್ ಯಾನ್ ರಮೇಶ್ ಚಂದ್ರ ರಮೇಶ್ ಚಂದ್ರ ಅಂದು ಸರ್ ಕರ್ನಾಟಕದ ಜೇಸುದಾಸ್ ಸರ್ ಅಂದು ಖಂಡಿತ ಅದ್ಭುತ ಅದ್ಭುತ ಶೋಕ ಸೊಲ್ಮೇಲು ರಮೇಶ್ ಸರ್ ಬಹಳ ಎಡ್ಡೆ ಸಾಂಗ್ ಸರ್ ಮಸ್ತ್ ಖುಷಿ ಅಂಡ್ ಸರ್ ಗುರು ಸರ್ ಅನ್ಮ್ಯೂಟ್ ಮಲ್ಪ್ಲೆ ಸರ್ ಗುರು ಸರ್
ಗುರು ಸರ್ ಗುರು ಸರ್ ಈರ ಒಂದು ರೆಡ್ ಪಾತ್ರ ಪಂದಕ್ಕೇನಿಲ್ಲ ಈರ ಕೀಬೋರ್ಡ್ ಡೆವಲಪ್ ಮಾಡ್ತಾರ ಬಕ ಯುನಿಕೋಡ್ ಬಾತ ಮಸ್ತ್ ಕೆಲಸ ಬೇಲೆ ಮಲ್ತಂದುಲ್ಲಾರ ತುಳು ಅಪ್ಪೆಗೆ ಈರ್ನ ಒಂಜಿ ಸೇವೆ ಬೋರ್ಡು ನಲ್ಲ ಬೋರ್ಡು ಈರ ರೆಡ್ ಪಾತ್ರ ಪಂದಕ್ಕೇನಿಲ್ಲ ಸರ್ ಈರ್ನ ಟೆಕ್ನಾಲಜಿಡು ಎಂಚ ಇಂಪ್ರೂವ್ಮೆಂಟ್ and what is the status? Simple one in 2 minutes. Can you just explain? ಸರಿ ಸರ್ ಮಾತಾಡಲ್ಲ ನಮಸ್ಕಾರ ಎಲ್ಲ ಒಂದು ಕೀಬೋರ್ಡ್ ಬಂದು ಒಂಜಿ ಅಂಚೆ ಮಲ್ಪರೆ ಬರ್ತೀನಿ ಫಸ್ಟ್ ಕನ್ನಡ ಭಾಷೆ ಇಂಚ ನಮ್ಮ ಭಾರತೀಯ ಭಾಷೆಗೆ ಇಂಚ ಒಂಜಿ ಕೀಬೋರ್ಡ್ ಮಲ್ಪಗ ಬಂದು ಬರ್ತೀನಿ ಅವು ನಮ್ಮ ಒಂಜಿ ಸ್ವರ ವ್ಯಂಜನದ ಸ್ವರೂಪದ ನಮ್ಮ ಎಂಚ ಯೋಚನೆ ಮಲ್ಪುವ ನಮ್ಮ ತುಳುಟ ಎಂಚ ಯೋಚನೆ ಮಲ್ಪುವ ಅವೇ ವಿದೌಟ್ ನಮ್ಮ ಒಂಜಿ ಎಕ್ಸ್ಪ್ರೆಸ್ ಮಲ್ಪರೆ ಟೈಪ್ ಮಲ್ಪರೆ ಇಸೆಂಚಿನ ಒಂದು ನಮ್ಮ ಇಂಗ್ಲಿಷ್ ಒಂದಿಲ್ಲ ಸೊ ಅವು ಒಂದಿನ ಅಮೆರಿಕದ ಮಗೆ ಪಂಡೆ ಮೂಲ 5 ಗಂಟೆ ಕಾಂಡೆ ಪಾಠ ಪಂಡ್ಕೊಳ್ಳೊಂದಿತ್ತಾರೆ ಕನ್ನಡ ಜೋಕ್ಲೆ ಲಿಪಿ ಕಲ್ಪೋಡು ಎಂಕ್ಲೆ ಪರ ಜೋಕ್ಲು ಲಿಪಿ ಕಲ್ತೊಂದಿಜ್ಜು ಒಂದು ಭಾರಿ ಒಂಜಿ ಬೇಜಾರು ಎಂಕ್ಲೆ ಅಲ್ಪ ಪಿದೆ ಊರೋಡ್ ಪಿದೆ ಹೋಯ್ಬೇಕ ನಮ್ಮ ಲಿಪಿತ ಒಂಜಿ ಜ್ಞಾನ ಬರ್ಕೊಂಡು ಲಿಪಿ ಬೋರ್ಡ್ ಬಂದು ಅಕ್ಕಳ ಬಿಹೇವಿಯರ್ ಒಬ್ಬರು ತೂದ ಎಂಕ್ಲೆಗೆ ಒಂದು ಲಿಪಿ ದಾಂತೆ ಇಂಚ ಅಮ್ಮ ಮಲ್ತೊಂದುಲ್ಲ ಜೋಕ್ಲು ಬಂದು ಎಂಕ್ಲೆಗೆ ಒಂಜಿನ ಬಂಡೆ ಅಪ್ಪ ಏನು ಈರ್ಲ ತುಳು ಕನ್ನಡ ಪಾತಿರ್ಪಾರ ಏನ್ಲ ಪಾತಿರ್ಪಾರ ಇರ್ ಕನ್ನಡ ಇಂಗ್ಲಿಷ್ ಕೀಬೋರ್ಡ್ ಟೈಪ್ ಮಲ್ಪಾರು ಏನ್ಲ ಕನ್ನಡ ಇಂಗ್ಲಿಷ್ ಕೀಬೋರ್ಡ್ ಟೈಪ್ ಮಲ್ಪಾರ ಎಂಕ್ ಲಿಪಿ ಕಲ್ಪೊಡು ಒಂದು ಇಜ್ಜಿ ಬಂಡೆ ಅದಾಗ ಎಂಕ್ಲೆಗೆ ಒಂಜಿ ಶಾಕ್ ಆಯ್ತು ಅಂದತ ನಮ್ಮಲ್ಲ ಇಂಗ್ಲಿಷ್ ಕೀಬೋರ್ಡ್ ಮಲ್ತೊಂದುಲ್ಲ ಅಂಚೆ ನಮ್ಮ ತೂವರೆ ಪೋಂಡ ಒಂಜಿ ಟೈಪ್ ರೈಟರ್ ಸ್ಪೆಲ್ಲಿಂಗ್ ಇರ್ತುಂಡ ಇರ್ನ ಕೀಬೋರ್ಡ್ ಟೈಪ್ ರೈಟರ್ ಒಂಜೇ ಲೈನ್ ಉಂಡು ಅವು ಒಂಜಿ ಮಲ್ಪರೆ ಮಲ್ತಿನ ರೆಮಿಂಗ್ಟನ್ ದಾಕ್ಲು ಅವನೇ ನಮ್ಮ ಭಾಷೆನ ಆಯ್ತು ಅಡಿಟ್ ಮಾ ಪ್ರಾಣನಿ ಅಲ್ಪ ಪ್ರಾಣದ ಅಡಿಟ್ ದೀದ್ ಎಂಕುಲ ಭಾಷೆ ಮಿತ್ತು ಬರ್ರೆ ಆ ಒಂದಿಜ್ಜಿ ನಮ್ಮ ಮನಸ್ಸು ಎಂಚ ಯೋಚನೆ ಮಲ್ಪೋ ಟೈಪ್ ಮಲ್ಪರೆ ಆ ಒಂದಿಜ್ಜಿ ಅವೇ ನಮ್ಮ ಒಂಜಿ ವೆಂಕಟಕೃಷ್ಣ ಶಾಸ್ತ್ರಿ ಬಂಟ ಅಲ್ಪ ಹಿಂದೂ ಯೂನಿವರ್ಸಿಟಿ ಬಂದಿತ್ತು ಅಮೆರಿಕಡು ಅಲ್ಪ ನಮ್ಮ ಕುಲದ ಸಂಶೋಧನೆ ಮಲ್ದದ್ದು ನಮ್ಮ ಒಂಜಿ ಶಾಸ್ತ್ರಡೆ ಉಂಡು ಈ ಸ್ವರ ವ್ಯಂಜನದ ಒಟ್ಟಿಗೆ ಎಂಚೆಪ್ಪಡು ಪಾಣಿನಿ ಶಿಕ್ಷಾಶಾಸ್ತ್ರಡೆ ಉಂಡು ಅವೇನ್ ಪೂರ ತೂದು ಈ ಸ್ವರತ ಪಕ್ಕೊಡು ಎವು ವ್ಯಂಜನ ಕುಲ್ಲೋಡು ನಮ್ಮ ಭಾಷೆಗೆ ಪೂರ ಮಲ್ದದ್ದು ಪ್ಯಾಟೆಂಟ್ ಮಲ್ದದ್ದು ಇಡಗೇನ್ ಪ್ರತಿ ವರ್ಷ ಬರುತ್ತದ ಮಲ್ತೊಂದಿತ್ತೆ ಕಡೆಕ್ ಒಂದು ಆಪಿನ ಕಥೆ ಹತ್ತು ಬಂದು 50 ವರ್ಷದ ಉಲೈ ಇಸ ಎನ್ನ ಲೆಕ್ಕಡು 30 ವರ್ಷದ ಉಲೈ 7 ಲಿಪಿ ಪೊಪುಂಡು ಕನ್ನಡ ಪೋಂಡು ದೇವನಾಗರಿ ಪೋಂಡು ಭಾರತಡು ಅಂಚದ ನಮ್ಮ ಒಂಜಿ ಭಾಷೆದ ಒಂದು ತೂದು ಪ್ರಯತ್ನ ಮಲ್ಪಗ ನಮ್ಮ ಒಂಜಿ ಭಾಷೆ ಮಿತ್ತು ಬತ್ತಂದ ಅಕಲ ಮಿತ್ತು ಬರ್ಪೇರು ಅಂತ ಶಾಸ್ತ್ರ ಪಂಡ ನಿಮ್ಮ ಮಾತೃ ಭಾಷೆ ತುಳು ಅಲ್ವಾ ತುಳುಗು ಮಾಡಿ ನೀವು ಕನ್ನಡಕ್ಕೆ ಮಾಡಿದ್ರೆ ತುಳುಗು ಮಾಡಿ ಬಂಡೇರು ಏನು ಅಂಚೆ ಜತ್ತಿನ ಅಂಚೆ ಜಪ್ಪರೆ ಬಂಡ ಇನಿ ಕೊಡಿತ್ತಿಜ್ಜಿ ತುಳುಕು ಫಾಂಟ್ ಇತ್ತಿಜ್ಜಿ ಅಕ್ಷರಲ್ಲ ಹೆಂಗ್ ಗೊತ್ತುಜ್ಜಿ ಪೂರ ಕಡೆಗೆ ನಮ್ಮ ಒಟ್ಟು ಸೇರ್ಸೋದು ಒಂಜಿ ನಮ್ಮ ಕುಡ್ಲೋಡು ನಮ್ಮ ಮಾತೆಲ್ಲ ಹೊರ ಒಟ್ಟು ಸೇರಿ ಒಂಜಿ ಪಿಲಿಕುಲ ಇವೆಂಟೆಡ್ ಅಲ್ಪ ಎನ್ನ ಕೀಬೋರ್ಡ್ ಜೋಕ್ಲಡು ಪೂರ ಪೇಂಟ್ ಮಲ್ಪೋದು ಫಾಂಟ್ ಮಲ್ತೀನಿ ಅಕ್ಷರ ಏನ ಫಸ್ಟ್ ಅಕ್ಷರ ತುಳುತ ಕಡೆಗೆ ತುಂಡು ಆಕಲ್ಡ ಡ್ರಾಯಿಂಗ್ ಇತ್ತು ವಿದ್ಯಾಶ್ರೀ ಬೊಕ್ಕ GVS ಆ ಡ್ರಾಯಿಂಗ್ ಒಟ್ಟು ಸೇರ್ಸೋದು ಇಂಚೆ ಹುಡುಗಿಯವರು ಇತ್ತೆ ನಿಷ್ಕಲ್ ರಾವ್ ಬಂಡ ಆಯನ್ನ ಒಂಜಿ ಫಾಂಟ್ ಇತ್ತು ಅಗ್ಲ ಪೂರ ಒಂಜೊಂಜೇ ಒಂದೆಟ್ ಇತ್ತೇರು ಕೀಬೋರ್ಡ್ಗೂ ಕಂಪ್ಯೂಟರ್ಗೂ ಓಲೆ ಬೈದಿದ್ದೀಚಿ ಅವನ್ ಪೂರ ಒಟ್ಟು ಸೇರ್ಸೋದು ನಮ್ಮ ಎಂಚನೆ ಯೋಚನೆ ಮಲ್ಪೋ ಅಂಚನೆ ಒಂಜಿ ಟೈಪ್ ಮಲ್ಪಿಲಕ್ಕ ಮಲ್ತೀನಿ ಅವು ಇಸ ಎಂಚಿನ ಆಗ್ತದೆ ನಮ್ಮ ಭಾಷೆಗೆ ಕಂಪ್ಯೂಟರ್ ಒಂಜಿ ನಂಬರ್ ಕೊಡ್ಬೇಕು ಪ್ರತಿ ಅಕ್ಷರ ಯುನಿಕೋಡ್ ಒಂದು ನಂಬರ್ ಕೊಡ್ಬೇಕು ನಮ್ಮ ಭಾಷೆಗೆ ಒಂಜಿ ಇಜ್ಜಿ ಕನ್ನಡಗುಂಡು ಮಲಯಾಳಂಗುಂಡು ಅಂಚ ಅವನೇನ್ ಮಲಯಾಳಂದ ಆಡಿಟ್ಲ ಕನ್ನಡದ ಆಡಿಟ್ಲ ಪ್ರಯತ್ನ ಮಲ್ದಿದ್ದು ತೋಜದ ಇಂಚ ಮಲ್ಪ ಆಪುಂಡು ಐತ ಒಂಜಿ ನಮ್ಮ ಇಸ ಜೋಕಲ್ನ ಕೈಕು ಮುಟ್ಟೋಡು ಜೋಕಲ್ ನಮ್ಮ ಅಕ್ಷರ ಟೈಪ್ ಮಲ್ಪೋಡು ಕನ್ನಡ ತುಳು ಲಿಪಿ ಬರ್ದೇ ಇದ್ರು ಪರವಾಗಿಲ್ಲ ಕನ್ನಡದಲ್ಲೇ ಹೊಡಿಬಹುದು ಹಿಂದಿಲೇ ತುಳು ಹೊಡಿಬಹುದು ನಮ್ಮ ತುಳುತ ಕೀಬೋರ್ಡ್ಲ ಉಂಟು ತುಳುತ ಭಾಷೆದ ಮಿತ್ತದ ಸ್ಕಿನ್ ಚೇಂಜ್ ಮಾಡ್ಕೊಳ್ಳಿ ತುಳುಟ ಕೊರೋಲಿ ಅಂಡ್ ತುಳುಟ ನಮ್ಮ ಯಾವ ಭಾಷೆಲ್ಲ ಟೈಪ್ ಮಾಡ್ಕೊಳ್ಳಿ ಇಂಗ್ಲಿಷ್ಲ ಟೈಪ್ ಮಾಡ್ಕೊಳ್ಳಿ ಬಟ್ ಜೋಕ್ಲೆಗೆ ಒಂದು ಮುಟ್ಟೋಡು ಅಂಡ್ ನಂಗೆ ಚಾಲೆಂಜ್ ಎಂಜಿನ ಬಂಡ ಯುನಿಕೋಡ್ ದಾಖಲು ನಂಬರ್ ಕೊರ್ದಿಜ್ಜಾರ ನನ್ನ ಪ್ರಯತ್ನ ಒಂದೇ ಉಂಡು ಅವಿನ ಒಂಜಿ ನಮ್ಮ ಬೇಗೋಡು ಮಲ್ಪೋಡು ಬಂದು ಒಟ್ಟು ಸೇರ್ಪೋ ಒಂದಿಲ್ಲ ಸುಮಾರು ಜನಕ್ಕಳು ಅಕಾಡೆಮಿ ಮಸ್ತ್ ಪ್ರಯತ್ನ ಒಂದುಂಡು ಅವು ಒಂಜಿ ನಮ್ಮ ಅವು ಪುರಾತನ ಭಾಷೆ ನಡೆದವರ ಮಸ್ತ್ ದಾಖಲೆ ಬರೋದು ದಾಖಲೆ ಇದು ಹೊಸದ ಅಕ್ಷರ ಇದು ಈ ಒಂದು ಸ್ವರ ಈ ಸ್ವರತ ಮಸ್ತ್ ಬರೋದು ಎಂಕುಲ ಭಾಷೆದ ಎಂಕ್ಲೆ ಪುರ ಗೊತ್ತೇ ಇಜ್ಜವು ಈತ ಪುರ ಸ್ವರ ಉಂಡು ಎಂಕುಲ ಭಾಷೆಡ್ ಬಂದು ಐಕಾಕ್ಲು ಒಂತ ತಡ ಮಲ್ತೊಂದುಲ್ಲೆ ಎಂಕ್ಲು ಬಂಪಿನಿ ಒಂದು ಅರ್ಜೆಂಟ್ ಉಂಡು ಎಂಕ್ಲೆಗೆ ಜೋಕ್ಲೆ ಮುಟ್ಟೋಡೊಂದು ಭಾಷೆ ಜಂಡ ಪೋತು ಪಟ್ಪುಂಡು ಭಾರತಡು ನನ್ನ ಬೊಕ್ಕದ ಭಾಷೆಗ್ಲ ಗೊತ್ತಾಪುಜು ಎಂಚೆ ಮಿತ್ತು ಬರ್ಪಿನಿ ಬಂದು ಎಂಕ್ಲೆ ಒಂಜಿ ಸಂಕಲ್ಪ ಮಲ್ತು ಕೊರ್ಲೆ ಬಂತ ಬಾರಿ ಪ್ರಯತ್ನ ಮಲ್ತೊಂದುಲ್ಲು ಬೇತೆ ಬೇತೆ ಒಂಜಿ ವ್ಯತ್ಯಾಸ ಇಪ್ಪು ಕೆಲವೇರು ಒಂದು ಬೇತೆ ಲಿಪಿ ಒಂದು ನೆತ್ತ ಲಿಪಿದ ಪುದರ್ ಒಂದು ಪನೊಂದುಲ್ಲೇರು ಬಟ್ ಫಾಂಟ್ ನಮ್ಮ ತೋಜೋದು ಏರೇ ವ್ಯತ್ಯಾಸ ಇಪ್ಪಡು ಫಾಂಟ್ ಮಾತೇರ್ನಲ್ಲ ವ್ಯತ್ಯಾಸ ತೋಜೋಲಿ ಇರೇ ಒಡ್ಡ ಈರ್ನ ಶೈಲಿದ ಫಾಂಟ್ ಅಂಚಪುರ ಮಲ್ತದ ತೋಜೋದು ಐತಲ್ಲ ಸುಮಾರು ಒಂಜಿ ಪರಿಷ್ಕರಣೆ ಅವಡು
ಎಂಕ್ಲು ಪೂರ ಫಸ್ಟ್ ಸ್ಟೇಜ್ ಇಡುಲ್ಲ ಅವಿನಿ ಮಸ್ತ್ ನೆಕ್ಸ್ಟ್ ಸ್ಟೇಜ್ ಪೋಡ್ ಬಂದು ಸತೀಶ್ ಸರ್ ಬೊಕ ದಯಾನಂದ್ ಸರ್ ಬೊಕ ಮಾತಾಡ್ಲ ಒಂಜಿ ಕೇನೊಂದುಲ್ಲೆ ಅವು ಪಂಡ ಮಸ್ತ್ ಕೆಲಸ ಆವಡು ಮಸ್ತ್ ಯುವಕರಿಸ ಇಂಟ್ರೆಸ್ಟ್ ತೋಜೋದೇರು ಇಂಚಿನ ಕ್ಲಾಸ್ ಹಿಡ್ದು ನೆಕ್ಸ್ಟ್ ಲೆವೆಲ್ ಬರೋಡವು ಪಂಡ ಏನು ಫಸ್ಟ್ ಟೈಮ್ ಸರ್ ಕೋಡೆ ದಯಾನಂದ್ ಸರ್ಗೆ ಒಂಜಿ ಲೆಟರ್ ಬರೆದಿತ್ತೆ ಫಸ್ಟ್ ಟೈಮ್ ಸೈನ್ ಮಲ್ತೆ ತುಳುಟು ಏನು ಲಿಪಿಟಿ ಮಲ್ತಂಡಲ್ಲ ಕೋಡೆ ಫಸ್ಟ್ ಟೈಮ್ ಮಲ್ತೀನಿ ಅಯ್ಯ ಅಂಗಡಿದಾಗೆ ಜೆರಾಕ್ಸ್ ಅಂಗಡಿದೆ ಯಾಕೆ ಸರ್ ಕೈ ನಡುಗ್ತಾ ಇದೆ ನಿಮ್ದು ಅಂತ ಆತ ಒಂಜಿ ಇಮೋಷನ್ ಬತ್ತ ನಂಗೆ. ಸೊ ಅವು ಒಂಜಿ ಮಾತಾಡ್ಲ ಒಂಜಿ ಬಳಕೆ ಮಲ್ಪೋಡು ಬೊಕ್ಕ ಕನ್ನಡದ ಪಕ್ಕಡೆ ತುಳ್ತ ಟೈಪ್ ಮಲ್ತು ಕಡಬಡ್ದೆ ಸರ್ಗೆ. ಸೊ ಇಂಚಿನ ಸಾಧ್ಯತೆ ಉಂಟು ಗೊತ್ತನ್ನತ್ತೆ ಬೇತೆ ಬೇತೆ ಆವಿಷ್ಕಾರ ಅವಡು ಐಕೊಂಜಿ ನಮ್ಮ ಒಂದು ಯುನಿಕೋಡ್ ಒಂಜಿ ಫೌಂಡೇಶನ್ ಇತ್ತಂದ ಮಿತ್ ಬರ್ಪುಂಡು ಬೊಕ್ಕ ಐಕ್ ಪೂರ ಬೇತೆ ಬೇತೆ ಚಾಲೆಂಜ್ ಉಂಡು ಅವು ಸತೀಶ್ ಎರಡ ಏನ್ ಪಂದೆ ಬೊಕ್ಕ ಅಕಾಡೆಮಿ ಅಧ್ಯಕ್ಷರಡ್ಲ ನಮ್ಮ ಕುಲ್ಲದ ಪಾತೆರಲ್ಲಿ ಮಾತೇರ್ನ ಒಂಜಿ ಒಟ್ಟು ಸೇರ್ತು ನಮ್ಮ ಒಂದು ದುಮ್ಮುಕ ನೋಡು ಬಂದು ಎಂಕುಲ ಒಂಜಿ ಆಸೆ. ನಮಸ್ಕಾರ. ಐತ ಮಿತ್ ಮಸ್ತ್ ಬೇಲೆ ಅವರುಂಡು ಐಕ್ ಬೇಲೆ ಅವರೈತೆ ನಮ್ಮ ಮಾತೆರ್ಲ ಒಟ್ಟು ಸೇರೋ ಒಂಜಿ ಅವಶ್ಯಕತೆ ನಮ್ಮ ಒಂಜಿ ಬೇತೆ ಬೇತೆ ಫಂಕ್ಷನ್ ಮನ್ಪನಾಗ ಒಟ್ಟು ಸೇರ್ಬ ಸಮ್ಮೇಳನ ಮನ್ಪನಾಗ ಒಟ್ಟು ಸೇರ್ಬ ಆ ಲೆವೆಲ್ ಮಾತ ತುಳಿಯರೆಲ್ಲ ಒಟ್ಟು ಸೇರೋಡು ಒಟ್ಟು ಸೇರನೆ ದುಂಬು ಪೋಪುಂಡವು ಐಕ್ ಮಾತ ಈಗ ಫಂಡ್ ರೈಸಿಂಗ್ ಆವಡು ಟೆಕ್ನಾಲಜಿ ಸೊಲ್ಯೂಷನ್ ಆವಡು ಪೀಪಲ್ ಮ್ಯಾನೇಜ್ಮೆಂಟ್ ಆವಡು ಟೆಕ್ನಿಕಲ್ ಮ್ಯಾನೇಜ್ಮೆಂಟ್ ಆವಡು ಇಂಟರ್ನ್ಯಾಷನಲ್ ಕಮ್ಯುನಿಕೇಶನ್ ಆವಡು ನಿಕ್ ಪೂರ ಐತೆ ಅಲ್ಪ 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 ಬ್ಲಾಕ್ ಆಯ್ನೇನು ನಮ್ಮ ಒಟ್ಟು ಸೇರ್ದು ಒಂಜಿ ಮನ್ಪುನ ಅವಕಾಶ ನೆಸೆಸಿಟಿ ಅಗತ್ಯ ಉಂಡು ದಾಯ ಪಂಡ ನಮ್ಮ ಟೆಕ್ನಾಲಜಿ ಬಾರಿ ಪಿರವುಲ್ಲ ಬಾಕಿದ ಲ್ಯಾಂಗ್ವೇಜ್ ಇವರ ಮಿತ್ತು ಮಿತ್ತು ಪೋಂದುಂಡು ಆ ಮಿತ್ತು ಪೋಂಡಲ ನಮ್ಮ ತುಳು ಒಂಜಿ ಮಾತೆರೆಗಳ ಒಂಜಿ ಬೇಸ್ ಆಪುನಲ ಸ್ಕೋಪ್ ಉಂಡು ನೆಟ್ ಫ್ಯೂಚರ್ ದ ಸ್ಕೋಪ್ ತೂನಾಗ ಈಗ ಅಡ್ವಾನ್ಸ್ AI ಪೂರ ಬರೋದುಂಡು ಐತ ಸ್ಕೋಪ್ ತೂನಾಗ ನಮ್ಮ ಲಿಪಿಕ್ ಪೂರ ಮಸ್ತ್ ನನ್ನಲ ಸ್ಕೋಪ್ ಉಂಡು ಮಸ್ತ್ ವಿಸ್ತಾರವಾದ ಉಂಡು ಆಯ್ತಾ ದುಂಬುದ ಫ್ಯೂಚರ್ ನಮ್ಮ ಆಯ್ನತ್ ಬೇಗ ಮನ್ಪುಗ ಮಾತೆಲ್ಲ ಸೇರ್ದು ಬಂಡದು ತೂಕ ನೆಕ್ಸ್ಟ್ ಆಯ್ತ ಬಗ್ಗೆ ನಮ್ಮ ದುಂಬುದು ಪೋಯ್ ನಮ್ಮ ಶಂಕರ್ ಪುರ ಸೊಲ್ಮೇಲು ಗುರು ಸರ್ ಅಡಿಗರ ಇರ ರೆಡ್ಡ ಮಾತಾಡ್ದು ಪಣಕ್ಕೆ ಏನಂದಿಲ್ಲ ಸರ್. ಓಕೆ ಮಾಲ್ತ ತುಳಿ ಬೊಳ್ಳಿಕ್ಲೆಗೆ ಬಂಗಾರಕ್ಲೆಗೆ ಸ್ವಲ್ಪ ಸೇರ್ಸಾಯಿನ ಸತೀಶ್ ಅಕ್ಪಲ್ಗೆ ಏನು ಎಡ್ಡೆ ಪಾತ್ರ ಪಣ್ಯರು ಇಷ್ಟಪಡ್ತಾರೆ ಅದು ದಾನಿಟ್ಟು ಒಂಜಿ ಶಕ್ತಿ ಒಂಜಿ ವ್ಯಕ್ತಿ ತುಳಿತ ಬಗ್ಗೆ ಇತ್ತಂಟ ಅವು ಶ್ರೀ ಸತೀಶ್ ಸರಳತೆಗೆ ಬುಕ್ಕೊಂಜಿ ಪುದಾರೆ ಸತೀಶ್ ಏತು ಮೋಕೆಟ್ ಏತು ಖುಷಿಟ್ಟು ಮಾತಿರಲ ಪತ್ತು ಸೇರ್ಸಾಪೇರೆ ಕರಾವಳಿತ ಬೊಳ್ಳಿ ಬಂಗಾರನ ಪೂರ ಮೂಳು ಸೇರ್ಸಾತೇರೆ ಏತು ಜನ ಉಳ್ಳೇರದ ಮುಖ್ಯ ಆತ್ತೆ ಹೆಂಚಿನಾಕ್ಲು ಉಳ್ಳೇರು ಬಂಟನ ಮುಖ್ಯ ಕತ್ತಲ್ ಸಾರ್ ಬರ್ತೇರೆ ಇನಿ ಬೊಳ್ಪು ಕೊರುಂಡಿ ಈ ಸಂಸ್ಥೆಗೆ ಈ ಒಂಜಿ ಒಟ್ಟು ಸೇರಿದಾಗ ಆರು ಬೊಳ್ಪು ಕೊರಿಯರು ಕತ್ತಲ್ ಸಾರ್ ಈರು ಇನಿ ಅಧಿಕೃತ ಅದು ಚಾವಡಿಟ್ಟು ಕುಳ್ಳುದು ಪಾತೇರಿ ಯಾರತ್ತ ಒಂಜಿ ಅಧಿಕೃತ ಮುದ್ರೆ ಬೂರಿ ಲೆಕ್ಕಾಂಡೆಂಕ್ಲೆಗೆ ಐನಾತು ಖುಷಿ ಓವು ಉಂಡು ಈರ್ನ ಪಾತೆರ ಇನಿಕೆ ಎಣ್ಣಾತ್ ಆನೆ ಈರ್ನ ಬ್ಯಾಂಗ್ಳೂರ್ದ ಕಾರ್ಯಕ್ರಮದ ನಿರೂಪಣೆಗೆ ಬಂದಾಗ ಮಾತ್ರ ಕೇಳ್ತಿ ಈರ್ನ ಮಲ್ಲ ಅಭಿಮಾನಿ ಆತಿತ್ತೆ ಈರಿಗೆ ಏತ್ ನೆನ್ಕೊಂಡು ನಂಗೆ ಗೊತ್ತಿಜೆ ಎಂಕಂತೂ ಇರ್ನ ಬಾರಿ ಪುರಲುಂಡು ಬುಕ್ ಆತೆ ಅತ್ತೆ ಅಕಾಡೆಮಿಟ್ ವಾರೀತಿತ ಹೊಸ ಕ್ರಮಗಳು ಕೊಂಡ್ರು ಪಾರಪಂಡಾರ ಬ್ಯಾಂಗ್ಳೂರ್ ತಕಲೆಲ್ಲ ಉದರ್ ಪಂಡಾರ ಅವು ಮಸ್ತ್ ಸಂತೋಷ ಈರೇ ಅವದಿಟ್ಟು ಇಂಚಿನ ಕಾರ್ಯಕ್ರಮಗಳು ಒಂಜತ್ತು 10 100 ಆವಡು ಎಂಕ್ಲ ಕರಾವಳಿದ ಜನಕ್ಲು ರಾಜಧಾನಿ ಉಳ್ಳೋ ನಿಕ್ಲ ಅಲ್ಪದ ಕೆಲಸ ಹೆಂಚಿನ ಇತ್ತಿಲ್ಲ ರಾಜಧಾನಿ ಇರುತ್ತೆ ಎಂಕ್ಲ ಹೆಂಚಿನ ಓಡೋ ಐದು ಮಲ್ಪೋ ಗಾಯನಟ್ಟು ಬೋಡ ಪ್ರತಿಭೆಟ್ಟು ಒಯ್ಟಿ ಕಮ್ಮಿ ಉಳ್ಳೇರು ರಾಜಧಾನಿ ಇಟ್ಟು ಮಾಲ್ತಗಳು ಉಳ್ಳೇರು ಮಾಲ್ತಕ್ಲು ಒಂಜಾ ಸೇರಿಯರ ಶೆಂಡ್ಲೇರು ಉಳ್ಳೇರು ನಮ್ಮ ಶಾಂತಾರಾಮ್ ಶೆಟ್ರು ಉಳ್ಳೇರು ಮಲ್ಲ ಮಲ್ಲ ತಿಳುವಳಿಕೆ ತಗಲಿ ಏನಂತೂ ಮಾಲ್ತೆರೆ ಒಟ್ಟುಕ್ಲ ಉಳ್ಳೆ ತುಳುವೆರೆಂಕ್ಲು ಸಂಸ್ಥೆ 4 ವರ್ಷ ಅಧ್ಯಕ್ಷಾತ ಕೆಲಸ ಮಾಡ್ತದೆ ಇಲ್ಲ ಕರಾವಳಿತ ಮಾಲ್ತ ಸಂಘ ಸಂಸ್ಥೆ ಸಕ್ರಿಯಾದ ಕೆಲಸ ಮಾಡ್ಕೊಂಡೇ ಎಂಕು ಪೆರ್ಮೆತ ವಿಷಯ ಇನಿ ಕತ್ತಲ್ ಸಾರ್ ಬತ್ತೇರತ್ತ ಇಂದು ಒಂಜಿ ಮಲ್ಲ ಕಿರೀಟ ಮುಕ್ಕುಟ ಪಡ್ಪೋ ಅವು ಮೂಳೆನು ತುಯ್ಯನಿತ್ತೇನೆ ಈತೆ ಹತ್ತು ನಮ್ಮ ಸಂಗೀತಗಾರ ಎಂಚಿನ ಕ್ಲಿಜ್ಜೇರೆ ರಮೇಶ್ ಚಂದ್ರರು ಉಳ್ಳ್ಯಾರೆ ಅಂಚನೆ ಸುಧಾಕರ್ ಶೆಟ್ಟಿ ಉಳ್ಳ್ಯಾರೆ ಆರ್ನ ಒಂಜಿ ತುಳು ಸಿಡಿ ಉಂಡತ್ತಿ ಏತ್ 1 ಲಕ್ಷ ಮಿತ್ತು ದುಬೈಟ್ ಪೋತುಂಡು ಕರ್ನಾಟಕಲ ಪೋತುಂಡು ಇನಿ ಆರ ಎಕ್ಸಾಕ್ಟ್ ಲೈಫ್ ಇನ್ಸೂರೆನ್ಸ್ ಕೆಲಸ ಮಲ್ತೊಂದಿತ್ತೇರೆಂಡ್ಲ ಆರ ಮನಸ್ಸಿದ ತುಡಿತ ಉಂಡತ್ತಿ ಈ ಪದ್ಯ ಕಾತೆ ಬರೆಪ್ಪೇರು ಅಣುಪ್ಪೇರು ಇಲ್ಲ ಪೋತು ನೆದ್ದಿರ್ನಾಗ ಎತ್ಕೊಡ್ತಾ ಪಂಡು ಗೊತ್ತಿಜಿ ಆರ್ನ ತುಡಿತ ತುಳು ಕಾತುಂಡು ಕರಾವಳಿತ ಮಾಲ್ತ ಸಂಘ ಸಂಸ್ಥೆಗಳ ಶೆಟ್ರನ್ ಮಾಲ್ತೆರೆಗಳ ಗೊತ್ತುಂಡು ಕಾರಣ ಇತ್ತೆ ಆ ಓಲಿಜ್ಜಿ ಅಂತೆಲ್ಲ ಮಾಲ್ತ ಕಾರ್ಯಕ್ರಮಗಳ ಬರ್ತದೆ ಪದ್ಯ ಪಣುವೆರು ಅಂಚನೆ ಬೊಕ್ಕೊಂಜಿ ವಿಶೇಷ ಪಂಟ ಇನಿ ಕೆಲವರನ್ನ ತುಳುವರೆಂಕ್ಲು ಅಥವಾ ತುಳುತ್ತಾ ಈ ಒಂಜಿ ತಿಂಗಳದ ಸಮದಿಟ್ಟು ನಿಕ್ಲು ಮಾಲ್ತ ಸೇರ್ತೆ ವಿಶೇಷತೆ ಸತೀಶ್ ಅಕ್ಬಲ್ ಅಕ್ಲು ಮಾಲ್ತ ಕವನ ಓದಿ ನಾವಿಪ್ಪು ತಮಿಳರು ತುಳು ಪಾತಿರ್ನ ಮಾತಿಪ್ಪು ಈ ಮಟ್ಟಡು ಬರೋಡಂಟ ಎಲ್ಲೇ ಕೆಲಸ ಅತ್ತೆ ಎಲ್ಲ ಅವು ಆನಗೊಂಜಿ 2 ಸರ್ತಿ ಅಲ್ಪ ಪೋತಿತ್ತೆ ಅವೊಂಜಿ ಖುಷಿತ ವಿಷಯ ಬುಕ್ಕ ಮೂಳು ಸೇರ್ನಾರೆ ಇನ್ನು ನಿರೂಪಣೆ ಏತು ಸೋಕು ಮಲ್ತೊಂದುಳ್ಳಾರಿರೆ ಮಸ್ತ್ ಖುಷಿ ಹಾಕೊಂಡಿರಡ ಇಂಚಿನಾಗ್ಲು ಮಾಲ್ತೆರ್ಲ ಮೂಳು ನಮ್ಮಟ ಸೇರೋಡು ಬತ್ತಿನಾಗ್ಲು ಎತೋ ಜನ ಉಳ್ಳೇರು
ಶಂಕರ್ ಕುಲಾಲ್ ಈರ್ನ ಪಾತೆರ ಮಸ್ತ್ ಖುಷಿ ಅಂಡೆ ಯಾದವ್ ಕಲ್ಲಾಪು ಎಡ್ಡೆ ಕವನ ಬರೆಪೇರೆ ಆಶಾನಂದಿರಲ ಎಡ್ಡೆ ಸಂಘಟನೆಕಾರರು ದಿನೇಶ್ ಕೋಟ್ಯಾನ್ ಉಳ್ಳೇರು ಗಣೇಶ್ ಪ್ರಸಾದ್ ಗುರು ಆರು ತುಳುಕು ಬುಕ್ಕೊಂಜಿ ಮುಕುಟ ನಮ್ಮ ಏತ್ಲ ಸಾಧನೆ ಮಾಡ್ಕೊಡಾಗ ಒಂಜಿ ಕೀಬೋರ್ಡ್ ದೀರ್ತ್ ಅಂಚಿನೊಂಜಿ ವ್ಯವಸ್ಥೆ ಕೊಂಡ್ಬರೋಡೊಂದು ಹಠಪತ್ತು ಬೆರೆದ ಗುರು ಈರ್ನ ಸಾಧನೆ ಮಲ್ಲೆ ಉಂಡು ಗುರು ಶೆಟ್ಟಿ ಸುಧಾಕರ್ ಶೆಟ್ಟಿ ಇದರ ಬಗ್ಗೆ ಏತು ಪಂಡ್ಲ ಯಾವೊಂದು ಬುಕ್ ನಳಿನಿ ನಿರೂಪಮ ಪ್ರಶಾಂತ್ ರೈ ಪುರುಷೋತ್ತಮ್ ಚೆಂಡ್ಲ ಏರು ಎಂಚಲ ಇಪ್ಪಡೆ ನಮ್ಮ ಕರಾವಳಿತ ತುಳುತ್ತ ಒಂಜಿ ಮಲ್ಲ ಪೆರ್ಮೆ ಪಂಟ ಪುರುಷೋತ್ತಮ ಚೆಂಡ್ಲ ಎನ್ನ ಮೋಖ್ಯತ ಮಿತ್ರರ ಪಣಿಯರ ಮಸ್ತ್ ಖುಷಿ ಆಪುಂಡು ಸೆಲ್ವರಾಜ್ ಕುಮಾರ್ ಸೆಂಥಿಲ್ ನಿಕ್ಲು ಮಾಲ್ತ ತೋಜಾಯಿನ ಒಂಜಿ ಪ್ರೀತಿ ಉಂಡತೆ ಪಾತೆರ ತುಳುತ ಬಗ್ಗೆ ಒಂದು ಮಾಲ್ತೆರ್ಲ ಎನ್ನೊಡಾಯನವೆ ಶಾಂತಾರಾಮ್ ಶೆಟ್ಟಿ ತಮ್ಮ ಕವನದ ಮೂಲಕ ನಮ್ಮ ನಾಡಿಗೆ ಪರಿಚಯ ಆತೇರು ನಿಖಲ್ನ ಒಂಜಿ ಕೆಲಸಗಳು ಉಂಡತಿ ತುಳು ನಾಡತ ಪೆರ್ಮೇನೆ ರಾಜಧಾನಿಟ್ ಐನೊಂಜಿ ಕಮಲ ಅರಳಿಪಿಲಕ್ಕೋ ಮಾಲ್ತೆರ್ಲ ಅವಕಾಶ ಮಾಲ್ತುಕೊಳ್ತಾರೆ ಇಂಚಿನೊಂಜಿ ವ್ಯವಸ್ಥೆ ಮಾಲ್ತುಕೊಡ್ತಾರೆ ತೈರೆ ಸತೀಶ್ ಅಟ್ಪಲ್ ಇದಕ್ಕೊಂಜಿ ಮಲ್ಲ ಸಲಾಮ್ ಎನ್ನೋ ಕಾರಣ ಐತೆ ಏತ್ಲ ಜನಕ್ಲಿಪ್ಪರೆ ಸೇರ್ಸಾಪಣೆ ಬಹಳ ಮುಖ್ಯ ಅಂಚನೆ ವಿ ಮನೋಹರ್ ಆರ್ನೆ ನೆಕ್ಸ್ಟ್ ಟೈಮ್ ಇಡೀ ಲೆಪ್ಪೊಡೆ ನಮ್ಮ ಅಂಚಿನಕ್ಲು ನಮ್ಮೊಟ್ಟುಗಳು ಇರತ್ತ ತುಳಿತ ವಾಕಾರನ ಕೊರುಂಟ್ಲ ತನ್ನ ಹಿರಿಮೆದಾದಂದ ಎಣ್ಣಂತೆ ಏನೋರಿ ಸಾಮಾನ್ಯ ವ್ಯಕ್ತಿಂದೆ ಮಾಲ್ತ ಕಾರ್ಯಕ್ರಮಕ್ಲ ಬರ್ಪೇರು ಇಂಚಿನಕ್ಲು ಇಪ್ಪಣಗ ತುಳುನಾಡ ಒಯ್ಕೆ ಕಮ್ಮಿ ಇಂಚಿನ ರತ್ನಗಳು ಬಂಗಾರಗಳು ಮೂಲ ಉಳ್ಳೇರು ತುಳುನಾಡ ನಮ್ಮ ಐನ ಅಧ್ಯಕ್ಷರು ಉಳ್ಳೇರು ಮೂಲ ಅವೇ ಮಲ್ಲ ಪ್ಲಸ್ ಅಂಚನೆ ಹಿರಿಯರು ಮಲ್ತೆರ್ಲ ಉಳ್ಳೇರು ಪಾತಿರಿಯರು ಸಮಯದ ಅವಧಿ ಕಮ್ಮಿ ಉಂಡು ಆಡ್ತಾರ ಜಾಸ್ತಿ ಪಾತಿರಜ್ಜಿ ಮಸ್ತ್ ಖುಷಿ ಅಂಡೆ ನಿಕ್ಲ ಮಧ್ಯೆ ಯಾನ್ ಉಳ್ಳೆತ್ತ ಅಂದೆ ಸೊಲ್ಮೇಲು ನಮಸ್ತೆ ನಮಸ್ತೆ ಮಸ್ತ್ ಥ್ಯಾಂಕ್ಸ್ ಶಂಕರಣ್ಣ ಬೇತೆ ಇಂಜ ಉಂಡು ನಮ್ಮ ಇಟ್ಟು ಬೇತೆ ಒಂಜಿ 3 ಜನ ಪಾತ್ರ ಉಳ್ಳೇರು ಸರ್ ಯಾದವ್ ಪ್ರಶಾಂತ್ ಸರ್ ಈರ್ನ ಪ್ರೋಗ್ರಾಮ್ ಇಂಜ ಉಂಡು ಬೇತೆ ಪ್ರೋಗ್ರಾಮ್ ಬೇತೆ ದಾಲಜಿ ಸರ್ ಆತೆ ಪಾತೆರ ಪ್ರೋಗ್ರಾಮ್ ಆತೆ ಸರ್ ಬೊಕ ಕ್ಲೋಸ್ ಮಲ್ಪಗ ಐತೆ ಪ್ರಶಾಂತ್ ರಾಯ್ಕಳು ದಯವಿಟ್ಟು ರೆಡ್ ಪಾತ್ರ ಪಣಿದು ಕೇಳೋದುಂಡೆ ಪ್ರಶಾಂತ್ ಸರ್ ಉಳ್ಳೇರ ಓಕೆ ಯಾದವ್ ಸರ್ ಈರ್ನ ಒಂಜಿ ಕವಿತೆ ಇತ್ತೆ ಪಂಡ್ಲೆ ಸರ್ ರೆಡ್ ಪಾತ್ರ ಮಾತ್ರೆಗಳ ನಮಸ್ಕಾರ ಕೇಂಡತೆ ಕೇಳೊಂದುಂಡೆ ಕೇಳೋಣ ಇನಿ ಬರೆಯಿನ ಎನ್ನ ಅಮ್ಮೇರು ಖುಷಿಯಾಂಡು ಒಂಜಿ ಸುರುಕಾದಿಯನ್ ತುಳು ಅಕಾಡೆಮಿದ ಗುರುಕರ್ಲೆಗೆ ಸಲ್ಮೆನ್ ಸಂದಾವೆ ಅಂಚನೆ ಇನ್ನೊಂಜಿ ಪ್ರಥಮವಾದಿ ಅಂಕ್ ಈ ಅವಕಾಶ ತಿಕ್ಕಿನಿ ಆಕ್ಚುಲಿ ಎಲ್ಲ ಇಂದ ಆನ್ಲೈನ್ ಕಾರ್ಯಕ್ರಮ ಫಸ್ಟ್ ಟೈಮ್ ಅನ್ಪುನೆ ಅಟೆ ಆನ್ಲೈನ್ ಬರ್ತೈತೆ ಸತೀಶ್ ಎರ್ನ ಒಂಜಿ ಉಮೇದ್ ಪಂಡ ತುಳುಕೋಸ್ಕರ ಮಸ್ತ್ ಬೇಲೆ ಮಂತೊಂದು ಮಾತೆರ್ಲ ತೂದುತ್ತಾರೆ ನಮ್ಮ ಅಂಚಾದ ಪುನಃ ಒಂಜಿ ಕವಿತೆ ಬೇರೆ ಒಂಜಿ ಕಾರಣದಾದ ಪಂಡ ಒಂಜಿ ತುಳು ಸಂಘಟನೆದ ಬಗ್ಗೆ ಒಂಜಿ ಯಾನ್ ಕಾರ್ಯಕ್ರಮಕ್ಕೆ ತುಳುವೆರೆ ಚಾವಡಿ ಅವಡು ತುಳುವೆರೆ ಎಂಕುಳು ತುಳುಕೂಟ ಇಂಚ ಕಾರ್ಯಕ್ರಮ ಪೋಂದುಪ್ಪೆ ಅದಕ್ಕೆ ಜನ ತುಳುವೇರೆ ಹೆಂಗ್ ಒಂದ್ ಜನ ಫೋನ್ ಮಾಡ್ತು ಕೇಂದ್ರಿ ಈ ಕೆಲಸ ಇಜ್ಜೆ ಇನ್ನು ಪೂರ ದಾಯ ಪೋಪರ್ ನಿಕಲ್ ಎದುರಿಡ್ತಿ ಒಂದಲ್ಲೇ ಕವನದ ಪುದರ್ ಅಪ್ಪೆ ಭಾಷೆಗೆ ನೇರಡೆ ಮಸ್ತ್ ಜನ ಚಂಗಾಯಿಲು ಕೇನುವೆರು ತುಳುಕಾದ ಜಪುಡಾವ ಈತೊಂಜಿ ಬೆಗರು ನಿಕ್ಕುದಾಲ ಬೇಲೆಜ್ಜ ಎನ್ನ ಮಸ್ತ್ ಜನ ಚಂಗಾಯಿಲು ಕೇನುವೆರು ತುಳುಕಾದ ಜಪುಡಾವ ಈತೊಂಜಿ ಬೆಗರು ನಿಕ್ಕುದಾಲ ಬೇಲೆಜ್ಜ ನೆಟ್ಟು ನಿಕ್ಕು ದಾದ ಪುದರ್ ಮನುಪೆಂದ ಕುಲ್ಲು ನೆರ್ಪುಜರ ನಿಕ್ಕು ಡ್ಯಾಡಿ ಮಮ್ಮಿ ಮನುಪೆಂದ ಕುಲ್ಲು ನೆರ್ಪುಜರ ನಿಕ್ಕು ಡ್ಯಾಡಿ ಮಮ್ಮಿ ತುಳುವ ಸಂಘಟನೆಡು ನಿಕ್ಕು ದಾದ ಉಂಡು ಲಾಭ ಪೊಕ್ಕಡೆ ಕಲ್ಕುವರ ದಾಯಿ ತುಳುನಾಡದ ಆ ಭಾಗ ಭಾಷೆಗೆ ಮಾನ್ಯತೆ ಕೊರಡು ಪಂಪಿನ ಪಗೆಲು ಕನತ್ತ ಜನಾಂಗ ಪಗೆಲು ಕನತ್ತ ಜನಾಂಗ ಉರ್ಕರಿ ಕೋಪಡು ಯಾನು ಪಂಡೆ ತುಳುವ ಮೆತ್ತನೆ ತೆಲಿಕೆಡು ನಿಕ್ಲೆಗಿಜ್ಜಿ ನಿಕ್ಲೆ ಬಗೆಟ್ ನಂಬಿಕೆ ಸೇರಾವಡು ನಿಕ್ಲೇನು ಕಂಕನಾಡಿಡು ತುಳುವ ಮೆತ್ತನೆ ತೆಲಿಕೆಡು ನಿಕ್ಲೆಗಿಜ್ಜಿ ನಿಕ್ಲೆ ಬಗೆಟ್ ನಂಬಿಕೆ ಸೇರಾವಡು ನಿಕ್ಲೇನು ಕಂಕನಾಡಿಡು ಕರ್ನಾಟಕ ಸರ್ಕಾರದ ಪಟ್ಟೆಡ್ಲ ತುಳು ಉಂಡು ಪೋ ನಾಡು ಅಪ್ಪೆ ಭಾಷೆಗೆ ನೆರಡ ಪುಟ್ಟಿ
ಊರು ಬಲತಿ ಮಣ್ಣು ಪೆದ್ದಿ ಅಪ್ಪನ ಅಹಂಕಾರಡು ದಂಟಡ ಬಂಜಿಡು ಪುಟ್ಟಿ ನಂಜಿ ನಿಖಿಲಿನ ತಿನ್ಪುಡು ಮರಪಡ ತುಳುನಾಡು ಹುಟ್ಟಿನೇಕ ನಿನ್ನ ಜೀವನ ಸಾರ್ಥಕ ಒಂದು ನಿಕ್ಕು ತೆರೆದಿಂಡ ಕಳೆ ಸಂಸ್ಕೃತಿ ವಿಚಾರ ತುಳುನಾಡದ ಮಹಿಮೆ ಅವೇನು ನಿಖಲ್ನೊಟ್ಟಿಗೆ ಉಪ್ಪು ನಡೆ ಮುಟ್ಟ ಕಾತನ ನಿಖಲ್ ದಾಯೆ ನಿದ್ರದ ಅಮ್ಮ ತುಳುಕು ಬೆಂಪಿನ ಕಲಿಗೆ ನೆರಡೆ ಎನ್ನ ಕವಿತೆ ನಿಖಲಿಗೆ ಅರ್ಥ ಅಂಡ ನಿಖಲಿಗೆ ಉಡಲ್ದಿಂಜಿ ಸೊಲ್ಮೆನಿಸಿದ್ದಾರೆ. ಥ್ಯಾಂಕ್ ಯು ಸೊಲ್ಮೇಲು ಸರ್. ಎಡ್ಡೆ ಕವಿತೆ ಪ್ರಶಾಂತ್ ರೈಕ್ಲು ಉಲ್ಲೇರಾ ಲೈನ್ ಓಕೆ ಓಕೆ. ತುಳುವರ ಚಾವಡಿದ ಗುರಿಕರ್ನ ಏನ ಆಶಾನಂದ್ರ ಉಲ್ಲೇರ ಆಶಾನಂದ್ರ ಒಂದು ರೆಡ್ ಪಾತ್ರನ ಬೊರ್ಚಾಂದ್ ಬೋಡ ಮುಗಿಪುಲಿ ಮಾತೆಲ್ಲ ಬಾತಿರಿ ಇರತ್ತ. ಓಕೆ ಬೇತೆ ಚೇಂಡ್ಲರ್ ಲಾಸ್ಟ್ ಚೇಂಡ್ಲರ್ ಪುರುಷೋತ್ತಮ್ ಚೇಂಡ್ಲರ್ ರೆಡ್ ಪಾತ್ರದ ಪಂಡದಕ್ಕೆ ಏನೊಂದಿಲ್ಲ ಪಾತ್ರ ನಿರ್ದಿ ಕೇರ್ನೆಟ್ಟು ಖುಷಿ ಪಡಿಪೇನೆ ದ್ರಾವಿಡ ನಮ್ಮ ಪಾತೆರ್ನ ತುಳುಟ್ಟು ಪಂಚ ದ್ರಾವಿಡ ಭಾಷೆಲ ಇನ್ಕ್ಲೂಡ್ ಆತಂಡು ಅವೊಂದುಂಡು ದಯಪಂಡ ನಮ್ಮ ಎಲ್ಲಿಯಪ್ಪನಗನೆ ನೆರಿಯರ್ಲ ಪೆಟ್ಲು ತಿದ್ದನಾಗ್ಲಿ ಎಲ್ಲಿ ಬಾಲ್ಯಪ್ಪನಗನೆ ತುಳು ಭಾಷೆ ನೆರ್ಪೇರು ಬೂರುಂಡ ತಪ್ಪವಂತುಂಡ ಹಾಕ್ವೇರು ಅಂಚಿನ ಬೇನಡು ಬತ್ತದ ತುಳುನು ಮೂಲೊಂತೆ ಕಲ್ತಿನ ಅಂಡ ಊರುಡುಪ್ಪುನಾಗ ಆಯ್ತ ಜಾಲದ ಮಲ್ಲಿಗೆ ಪರಿಮಳ ಇಜ್ಜಿಂದು ಅಂದು ನಿಜವಾದ ಮೂಲ ಬೆಂಗಳೂರು ಬತ್ತದು ಸಂಘಟನೆಗಾರರು ಎಂಕ ಸುರುಟ್ ದಿಕ್ಕನಿ ಮಾಧವ ಕುಲಾಲ್ರಿ ಕೃಷ್ಣಪ್ಪ ಕಣ್ಣತೀರ್ಥ ಬೊಕ್ಕ ಅಡಿಗೇರು ಉದಯರು ಇಂಚ ಸಂಘಟನೆದೊಟ್ಟಿಗೆ ಆತ್ವರ್ತನಗ ಬೊಕ್ಕ ಪ್ರಾಕ್ಟಿಕಲ್ ಆದ ಬತ್ತಿನಿ ಸತೀಶ್ ಅಕ್ಬಲ್ ಆಲ್ರೆಡಿ ನಾನು ಏಪಲ್ ಪನೀರುಂಡು ಇರು ಎದುರು ಬರೋಡು ಒಂಜಿ ಸ್ಟೇಜ್ ಒಂಜಿ ಪೂ ಕೊರಂಡ ಆರು ದೆದೊಂದು ಒಂಜೆಡ್ಡಾರು ಎಂಕ್ಲೇದಾತು ಎಂಕ್ಲು ಈತ್ ಮತ್ತ ಕೊರೋನಾ ದೆತ್ತೊಂದು ಬಪ್ಪ ಮಲ್ಲ ಖುಷಿಟ್ಟು ಬಟ್ ಆರು ಒಂಜಿ ಪಂಡೇರು ಐಕ್ ಯಾನು ಏಪಲ ಪ್ರಾಕ್ಟಿಕಲ್ ಅದು ಉಪ್ಪೆ ಐನಿ ಇನಿ ತೋಜಾಯರು ಇನಿ ಬಾರಿ ಖುಷಿತ ವಿಚಾರ ಇಂಚಿನ ಒಂಜಿ ನಮ್ಮ ಕತ್ತಲ್ ಸಾರ್ ಆರು ಬತ್ತನೇ ಒಂಜಿ ನಂಗೆ ಮಲ್ಲ ಒಂಜಿ ತುಳುತ್ತ ಬೊಳ್ಳಿ ಪಾತೆರದ ಬಿರ್ಸೆ ಆರ್ನ ಎದುರು ಏರ್ಲ ಪಾತೆರ ಇಜ್ಜಿ ದೇವಣ್ಣ ನಮ್ಮ ಆರ್ನ ಕೇರ್ನೇ ನಂಗೆ ಖುಷಿ ಅಂಚಿನ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಇನಿ ಬತ್ತನ ನಂಗೆ ಸತೀಶ್ ಅಕ್ಬಲ್ ಒಂಜಿ ಮಂತಿನ ಪ್ರಯತ್ನ ಅವು ಸಾರ್ಥಕತೆ ಈ ವಿಷಯಡು ಯಾನ್ ಪನ್ಪನಿದಂಡ ಅಕಾಡೆಮಿಗೆ ತುಳುತ್ತ ಭಾಷೆದ ಲಿಪಿತ ಬಗ್ಗೆ ಇಂಕ್ಲೆಲ್ ಒಂದು ಜವಾಬ್ದಾರಿ ಇತ್ತು ಸದಸ್ಯ ಆದುಪನಾಗ ಐನ್ ಬೆಂಗಳೂರು ಎಂಕ್ಲೆ ಶುರು ಮಲ್ಪಗಂಡಾಗ ವಿದ್ಯಾ ಶೆಟ್ರು ಬಕ್ಕ ಸತೀಶ್ ಅಕ್ಬಲ್ ಕ್ಲಾಸ್ ಮಂತಿರ ರಡ್ಡು ಕ್ಲಾಸ್ ಹೋತ ತುಳು ಕಲ್ತ ಅಣ್ಣ ಐದು ಬುಕ್ ಇಂಗ್ಲಿಗೆ ಅಟೆಂಡ್ ಏನ್ ಮರತ್ತ ಬರೇರೆ ತುಳು ಪಾತೇರು ಅರ್ಧ ಇರ್ಪಂದ್ ನಮ್ಮ ಐತೆ ಪನ್ಲೆಕ್ಕನೆ ಪಂಚದ್ರಾವಿಡ ಭಾಷೆ ಪಾತೆ ನೈಟ್ ಅರ್ಧ ತುಳು ಬರ್ಪುಂಡು ಇಂಗ್ಲಿಷ್ ಬರ್ಪುಂಡು ಮಲಯಾಳ ಬರ್ಪುಂಡು ತಮಿಳ್ನ ಮಾತ ಲ್ಯಾಂಗ್ವೇಜ್ ಸೇರಿದ ಪಾತೇರ್ನ ತುಳು ಇಂಚ ಸತೀಶ್ ಅಕ್ಬಲ್ರು ಐನ್ ನಮ್ಮ ಇಂಚಿನ ತಿನ್ನ ಪ್ರಾಕ್ಟಿಕಲ್ಗೆ ಕನವಡು ಇನಿ ಅವು ನಿಜವಾದ ತೋಜಿಂಡು ಆರು ತೋಜ್ಪಾದ ಕೊರಿಯರು ಸತೀಶ್ ಒಂದು ಆನ್ಲೈನ್ ಉಂಡ ಯೂಟ್ಯೂಬ್ ಉಂಡೆ ಲೈವ್ ದಾದ ನಾನು ಬಾಂಬೆ ನನ್ನ ಅಕ್ಕನ ಮಗಳು ಆಲೆಗೆ ತುಳು ಬರ್ಪುಂಡು ಮಗಕ್ಕೆ ಬರ್ಪುಜಿ ಪಾತೇರ್ವೆ ಬಟ್ ನಲ್ಲಂತ ಫ್ಲೂಯೆನ್ಸಿಗೆ ಅಕ್ಲೆ ಅಟೆಂಡ್ ಬಂತೊಂದಿಲ್ಲೇರು ಫೋನ್ ಬಂತದ್ದು ಕೇಂಡೇರು ಅಟೆಂಡ್ ಆಲೆ ಬಂಡೇನು ಅಕ್ಲೆಲ್ಲ ಐನು ಬಾರಿ ತೊಂದಿಲ್ಲೇರು ಕಾಂಡ ಬೊಲ್ಪುಗು ಕೆಲವು ಜನ ಫೋನ್ ಬಂತೀರ ಅವು ರೋಹಿತ್ ಯಾರು ಫೇಸ್ಬುಕ್ ಮಾಡ್ದೇರಿ ಅವು ವರ್ಲ್ಡ್ ವೈಡ್ ಪೋಂಡು ಕೆಲವು ಜನ ಫೋನ್ ಬಂತದ್ದು ಮೆಸೇಜ್ ಮತ್ತೆ ಎಂಕ್ಲ ವ್ಯೂ ಮನ್ಪೋಡು ಖಂಡಿತ ಯೂಟ್ಯೂಬ್ ಬರ್ಪುಂಡು ಪಂಡ ತುಳುತ್ತ ಒಂಜಿ ಕಂಪು ಅವು ಎಂಚ ಬತ್ತಿರ ಬಂಡ ಈತ ಇನಿ ಎಂದು ಸಾಧಾರಣ ನಂಗೆ ಒಂಜಿ ಪಾಠ ನನ್ನ ಇಂಚಿನ ಕ್ಲಾಸ್ ಮಂತುಂಡ ನಲ್ಲ ಕೆಲವು ಮತ ಮನ್ಪುಂಡುತ್ತಿಂಡ ಸತೀಶ್ ಅಕ್ಬಲ್ ನೇತೃತ್ವ ಮನ್ಪೊಲಿ ಎಂಕ್ಲ ಉಂತಾಯನ ಅಕಾಡೆಮಿಗೆ ಹೋದುತ್ತ ಅಧ್ಯಕ್ಷರು ಯಾನೊಂಜಿ ಸದಸ್ಯ ಆದುಪುನಾಗ ಅಧ್ಯಕ್ಷರ ಪಂಡ ಒಂದಿಟ್ಟು ತುಳುತ ಲಿಪಿತ ಬಗ್ಗೆ ಒಂತೆ ನಮ್ಮ ಒಂತದ್ದು ದುಂಬುಗೋರು ಐಕ್ ಆರು ಪಂಡೇರು ಆರು ಎಡ್ಡೆ ಮನಸ್ಸರೆ ಪಂಡೇರು ಇಂದೆಟ್ಟು ಗೊಂದಲ ಉಂಡು ಅವು ಗೊಂದಲ ನಿಜವಾದ ಉಂಡಾಯ್ತು ತುಳು ಭಾಷೆನ ನಂಗೆ ಲಿಪಿನ ನಂಗೆ ಒಂಜಿ ಯುನಿಕೋಡ್ ಬರೋಣ ತುಳುತ ಲಿಪಿತ ಬಗ್ಗೆ ಗೊಂದಲ ಪರಿಹಾರ ಅವಡು ಅವು ಎಂಚ ಅವಡ ಈ ಸರ್ತಿ ನಮ್ಮ ಕತ್ತಲ್ ಸಾರುಲೇರು ಖಂಡಿತ ಅಂದಿತ್ತ ಈ ಗೊಂದಲನ ಉಂತಲೆ ಗೊಂದಲ ಉಂತದ ಮಾತ ವಿದ್ವಾಂಸರೇನು ಬೋಂಡ ಸತೀಶ್ ಅಕ್ಬಲ್ರೆ ಬಂಡದು ಎಂಕ್ಲ ಒಂಜಿ ಮೀಟಿಂಗ್ ಡಿಸೈಡ್ ಮಂತ ಕಾವಂದೇರ್ನ ನೇತೃತ್ವಡು ಕಾವಂದೇರ್ ಎದುರು ಬತ್ತಿರ್ನ ಏರ್ಲವಂತೆ ಮನಿಪುಜೇರು ಬೊಕ್ಕ ವಿವೇಕ್ ರೈಕ್ಲು ವಿದ್ವಾಂಸರು ಅಂಚಿನ ಮಾತ ವಿದ್ವಾಂಸರು ತುಳುಕು ಏರಿ ಕೆಲಸ ಮಂತದೇರ ಅಕ್ಲೇನು ಪೂರ ಒಂಜಿ ಆನ್ಲೈನ್ ಡೇ ನಮ್ಮ ಐತೆ ಝೂಮ್ ಮೀಟಿಂಗ್ ಡೆಲ್ ಎತ್ತಿದ್ದು ಅಕ್ಲ ಅಭಿಪ್ರಾಯಕ್ಕೆ ದಿಕ್ಕು ಚಾಲನೆ ಕೊರಂಡ ಗುರುಪ್ರಸಾದ್ ಸತೀಶ್ ಅಕ್ಬಲ್ ದಾದ ಪ್ರಯತ್ನ ಮನ್ಪೇರ ಯುನಿಕೋಡ್ಗು
ಐಕೊಂಜಿ ನೆಲೆ ತಿಕ್ಕುಣದ ಮನ್ಪುನ ಅಭಿಪ್ರಾಯ ಎಂಕ್ಲಿತ್ತ ಮೂಲು ಒಂಜಿ ಎಲ್ಲೆ ಮಟ್ಟದ ಬೈಯಡ್ ಗ್ಯಾದರಿಂಗ್ ಮಂತಂದಿಲ್ಲ. ಶಾಂತರಾಮ್ ಶೆಟ್, ಗುರುಪ್ರಸಾದ್, ಆಶಾನಂದ್, ಸತೀಶ್ ಅಕ್ಬಲ್ರು, ಯಾದವೇರು, ಅಡಿಗೇರಿ ಇಂಚ ಮಾತ ಎಂಕ್ಲು ಮಾತ ಸೇರ್ದು ದಾದಾನ ಒಂಜಿ ತುಳು ಭಾಷೆಗೆ ಬೋಡಾದು ನಮ್ಮ ಮಲ್ಪೊಡೈನ ಜವಾಬ್ದಾರಿ ನಮ್ಮ ನೆನೆತ್ತದು ಪರದ ಪಿರಾ ಉಂತುದಲ ಕೆಲಸ ಮನ್ಪು ನಮ್ಮ ಇಂಚ ಈ ಕೆಲಸಗೂ ಒಂಜಿ ಸಾರ್ಥಕತೆ ತಿಕ್ಕೋಡಂಡ ಐಕ್ ಫಂಡ್ದ ಅಗತ್ಯ ಉಂಡು. ಒಂದು ಕತ್ತಲ್ ಸರ್ ದಾಯ ಉಪ್ಪುನ ಪನ್ಪೆ ದಾಯ ಪಂಡ ಸರ್ಕಾರದ ರೆವೆಲ್ಡು ಒಂಜಿ ಕನ್ನಡ ನಾಡದ ಒಂಜಿ ಭಾಷೆ ಅಳಿಯಂದ್ರ ಆ ಒಂದು ಉಪ್ಪುನ ಸಮಯಡು ನೆಕ್ ತುಳು ಅಕಾಡೆಮಿ ಒಂಜಿ ಭದ್ರ ನೆಲೆಪಾಡುಂಡ ಒಂದು ಸಾರ್ಥಕತೆ ಅವು ಮಲ್ಲ ಒಂದು ಸಾಧಾರಣ ಒಂಜಿ 2 ಕೋಟಿ ದಂಚಿನ ಬಜೆಟ್ ಬೋಡು ಅವಿನ ಸಪರೇಟ್ ಆದ್ ಕಾವಂದೇರ ನಮ್ಮ ವಿದ್ವಾಂಸರ ವಿವೇಕ್ ರೈಕ್ಲು ಮಾತ ಉಂತದ ಅದು ಕತ್ತಲ್ ಸಾರ್ ಮಾತ ಪ್ರಯತ್ನ ಮಂತುಂಡ ಐಕ್ ಸಪರೇಟ್ ಆದ್ ಒಂಜಿ ಫಂಡ್ ಕ್ರಿಯೇಟ್ ಆವು ಒಂದು ಪನ್ಪುನ ಎಂಕ್ಲ ಭರವಸೆ ಎಂಕ್ಲು ಮುರಾಣಿ ಪಾತಿರಂತ ಖಂಡಿತ ಅಂದೇಕ್ ಅಂಚಾಂಡ ಮಾತ್ರೆ ಗುರುಪ್ರಸಾದ್ ಆರ ನಾಸದ ವಿಜ್ಞಾನಿ ಆರ ಇನ್ನು ಬುಡ್ದು ಬತ್ತದು ನಮ್ಮೊಟ್ಟಿಗೆ ಮೂಲು ಯಾನ್ 2 ಕೇನಿರು ನೀರು ಒಲ್ಪ ಉಪ್ಪರು ಅಮೆರಿಕಡ್ ಉಪ್ಪರ ತೀರು ಮೂಲು ಪರದು ಕೋಡೆಲೆಗೆ ಇಡ್ಡಾರು ಯಾನ್ ಅಮೆರಿಕಡೆ ಎನ್ನ ಬೊಡಿದಿ ಜೋಕ್ಲ ಅಲ್ಪ ಉಲ್ಲೇರು ಯಾನ್ ಮುಲ್ಪಂದು ಎತ್ತಂತ ಕೆಲಸ ಅಂತ ಉಲ್ಲ ಬಂಡದ ಆ ತುಳುತ್ತ ಒಂಜಿ ಆರು ಮನ್ಪುನಂಚಿನ ಕೆಲಸ ನಿಜವಾದ ಅವು ಪ್ರತಿವರಿಲ ತೆರಿಯೋಡೇನು ಐನ ನಮ್ಮ ತೆರಿಪಾವಡು ಇಂಚಿತ್ತ ನೆಲೆಟ್ಟು ಇನಿ ಪಾತಿರ ದಿಂಜ ಈ ಬಗ್ಗೆ ನಮ್ಮ ಡಿಸ್ಕಷನ್ ನನ್ನ ಕತ್ತಲ್ ಸಾರ್ನ ಮುಖಾಂತರನೇ ಪಾತಿರ್ಗ ಇನ್ನಿ ಪಾತೇನಂಜಿನ ಸೆಂಥಿಲ್ ಕುಮಾರ್ ಖುಷಿ ನಿಜ ದಾರು ಆ ಸ್ಟೇಟ್ ಉಳ್ಳೇರ ಆಂಡ್ಲಾರು ತುಳುನು ಸತೀಶ್ ಅಕ್ಬಲ್ ಗುರುಂದು ಯಾರು ಸ್ವೀಕಾರ ಮಲ್ತದ್ದು ಕಲ್ತೊಂದುಲ್ಲೇರು ನಿಜವಾದ ಸಾರ್ಥಕತೆ ಅಂಚೆ ನನ್ನ ಬಾಂಬೆದ ಅಕ್ಕನ ಮಗಳು ಅಕ್ಕಲ ಇತ್ತ ಅಂದಿಟ್ಟು ಆನ್ಲೈನ್ ನಾನು ಬರ್ಪೇರಕ್ಲಿ ತುಳು ಭಾಷೆದ ಮಿತ್ತು ಇತ್ತ ಮಲಯಾಳಿದಕ್ಲಿ ಒಂಜಿ ಪಿದೈ ಊರು ಪಂಡ ನಾನು ಬಾಂಬೆ ಉಡುಪುನ ಅಕ್ಕಲ ಕೈಟ್ ಒಂಜಿ ಪೇಪರ್ ಆಗಿ ಕೂಡಲೇ 4 ಜನ ಬರ್ತದ್ದು ಅಕ್ಕಲ ಭಾಷೆಡ್ ಬಾತಿರು ನಮ್ಮ ಅವಳು ದಾದ ಅನ್ಪಂಡ ತುಳುಟು ಬಾತಿರುವ ಯಾರೊಂಜಿ ಎನ್ನೊಂಜಿ ಎಕ್ಸ್ಪೀರಿಯನ್ಸ್ ಅನ್ಪ ಹೆಂಗೆ 4 ಜನ ಫ್ರೆಂಡ್ಸ್ ಎಂಚ ಬೆಂಗ್ಳೂರು ಬಾಂಬೆ ಆತಿರಂದು ಟ್ರೈನ್ ಮಾಮೂಲು ಟ್ರೈನ್ ಲೋಕಲ್ ಟ್ರೈನ್ ಬರ್ತದ್ದು ಕೈತಲುದು ಉಸುರು ಬುಡಿಯರ ಆಪುಜಿ ಅಲ್ಪ ಯಾನ್ ಬಂಡೆ ಬಿ ಎಂಚಿನ ಮಲ್ಲ ಗೋಮಟ ಲೆಕ್ಕ ಉಂತದೆ ಬಿ ದುಂಬು ಪೋಪುಜಿ ಬಂಡೆ ಅನ್ನ ಬಾವಡ ಯಾನ್ ಸುರುಟು ಪೋಪುನಿ ಬಾಂಬೆ ಹೆಂಗ್ ಮಾತ ಎಕ್ಸ್ಪೀರಿಯನ್ಸ್ ಐಕ್ ಬಂಡೆ ಅಣ್ಣ ಭಾರಿ ರಶ್ ಏದು ಅಲ್ಪ ಇದು ಬೊಕ್ಕ ಇಂಕ್ಲ ದಿನಾಲ ಪೋರಾಗ ಇಂಕ್ಲ ಮೀಟ್ ಆದ ಫ್ರೆಂಡ್ಸ್ ತುಳುತ್ತ ಬಗ್ಗೆ ಒಂಜಿ ಯಾನ್ ನಿರ್ನ ಲೆಕ್ಕ ಫಂಡ್ ಉಂಡ್ಲ ಅರ ಇದಾಲ ಬೇಜಾರತ್ತಿಜಿ ಏನೋ ನಾನು ಫ್ರೆಂಡ್ಸ್ ಒಂದು ಸ್ವೀಕಾರ ಮಲ್ತೀರಿ ಇಂಚಿನ ಭಾಷೆನು ನಮ್ಮ ಒರಿಪಾವಡು ಪ್ರತಿವರಿಲ ನೇನು ಬುಳೆಪಾವಡು ಅಂಚೆನೆ ಇನ್ನಿತ್ತ ನೆಕ್ ನಮ್ಮ ಅಡಿಗೇರು ಸುಧಾಕರ್ ಶೆಟ್ರು 2 ನಿಮಿಷ ಪಿದಾಡದು ಬರ್ತದ ಕುಲ್ಲುದು ನಂಗೆ ಬಾರಿ ಎಂಟರ್ಟೈನ್ಮೆಂಟ್ ಕೊರಿಯರು ರಮೇಶ್ ಚಂದ್ರರು ಮಲ್ಲ ಗಾಯಕರಾರು ಆರು ಏಪಲೆ ನಾನು ಎಲ್ಲೇ ಜನ ಅನ್ಪೇರು ಕತ್ತಲ್ ಸರ್ ಗೊತ್ತುಪ್ಪು ಏರ್ಪೋರ್ಟ್ ನಮ್ಮ ಮೀಟ್ ಆತ ಒಟ್ಟಿಗೆ ಸತೀಶ್ ಬೇರೆ ರಮೇಶ್ ಚಂದ್ರರು ಈರು ಮತ್ತೆ ಎಂಗ್ಲೀರ್ ಫೋಟೋಲ ಉಂಡು ನಮ್ಮಡ ಆರು ಆ ನೆನಪು ದೀತೇರು ಖಂಡಿತ ನಮ್ಮ ತುಳುಕು ಬಡಾದ ಕೆಲಸ ಮಲ್ಪುನೇಕೆ ಇನ್ನಿತ್ತಿನ ಮೂಲು ಬೊಳ್ಳಿ ರತ್ನ ಶಂಕರ್ ಕುಲಾಲ್ ಜನ್ನಾಡಿ ಆರಿಗೆ ಪುರ್ಸೊತ್ತು ಇಜ್ಜಾರಿಗೆ ಆರು ಒಂದು ಕಂಪನಿದ ಸೆಕ್ರೆಟರಿ ಅಂಡ ಆರು ಎಂಚ ಮನ್ಪೇರು ಬಲ್ಲೆ ಕುಲಾಲ ಸಂಘದ ಸೆಕ್ರೆಟರಿ ಎಂಕ್ಲ ಅಧ್ಯಕ್ಷರ ಅಥವಾ ಒಂಜಿ ಏರ್ ಮನ್ಪುನ ಕೆಲಸ ಆರು ಮಂತದ ಎಂಕ್ಲಿನ ಒಯ್ಪೇರು ಸತೀಶ್ ಅಕ್ಬಲ್ ಇನ್ ಕವಡೆಗಂಡಿರು ಇರು ಬರ್ರೆ ಆಪುಂಡ ಫೀಲರ್ ನಾನು ಏಪಲ ಫ್ರೀ ಮಾರಿ ಅಂದ್ ಬಿಸಿ ಏಪಲ ಆತಿಜಿ ಖಂಡಿತ ಇಂತ ಒಂಜಿ ಖುಷಿ ಆತಂದು ಶಂಕರ್ ಕುಲಾಲ್ನ ನಿರೂಪಣೆ ನನ್ನ ಇಂಕ್ಲಾರ ಮೀಟಿಂಗ್ ಕಡೆ ಬಂಡೇನ 5 ಜನ ಎತ್ತಿಲ್ಲ ಆರಿಗೆ ಬಡೋದು ಇಂಕ್ಲು ಕನ್ನಡ ಬಾತಿರು ಅಂತ ನನ್ನ ತುಳುಟೆ ಬಾತಿರುವ ತುಳುನ ಕಲ್ಪವಿನ ಜವಾಬ್ದಾರಿ ಎಂಕ್ಲೆ ಇಲ್ಲ ಉಂಡು ಎನ್ನುತ್ತದೆ ಅರೆ ಇದು ನಲ್ಲ ಫ್ರೀಯನ್ಸ್ ಆಂಡ ಒಂಜಿ ವರ್ತಾರು ಖಂಡಿತ ಬೊಡನಾತ ಐಡಿಯಾ ಉಂಡು ನಾಲೆಜ್ ಉಂಡು ಅಂಚಿನಂಚಿನ ಜನಕ್ಲೇನು ಸತೀಶ್ ಅಕ್ಬಲ್ ಇನಿ ವೇದಿಕೆ ಕನತ್ತೀರು ಸತೀಶ್ ಅಕ್ಬಲ್ರು ಶಾಂತರಾಮ್ ಶೆಟ್ರು ಆರು ಈತ ಇನ್ನಿತ್ತ ಎಲ್ಲ ಕವನ ಬರ್ಪುಂಡುದಿಲ್ಲ ಗುದ್ದುದಿಲ್ಲ ಒಂಜಿ ಕಿನ್ಕದಿಲ್ಲ ಬರಪೇರು ಪಂಚಿಂಗ್ ಖುಷಿ ಆಯ್ತು ನಾರಿನ DK ಚೌಟೇರೆ ಇಂಕ್ಲ ಮೀಟ್ ಆದ ಪುನಗ ಯಾನು ಟೈಮ್ ಉಂಡತೆ ಒಂಜಿ 2 ಸೆಕೆಂಡ್ 2 ನಿಮಿಷ ಶಾಂತರಾಮ್ ಶೆಟ್ರಿನ ಬಗ್ಗೆ ನಮ್ಮ ಒಂಜಿ ಯಾರು ಎದುರು ಬರ್ಪುನಂಚಿನ ಒಂಜಿ ಕವಿ ಆರೇನು ಸುಗ್ರುಟ್ ತೀನಿ ಯಾನು ತೂತೇನ ಆರ್ನ ಟ್ಯಾಲೆಂಟ್ ತೀನಿ ನಮ್ಮ ಕಲಾ ಪ್ರತಿಷ್ಠಾನದ ಒಂಜಿ ಕಾರ್ಯಕ್ರಮ ಪಿರಾವಡ್ ಉಂತುದು MC ಮಂತೊಂತೇರು ಗುದ್ದು ಅಂತೇರು ಪಂಚ ಮಂತೊಂತೇರು ಅಂಡ ಎಂಕ್ಲು ಪಂಡ ಶಾಂತರಾಮ್ ಶೆಟ್ರಿ ಇರು ಪಿರಾವ್ ಅಂತೇರು ಅಲ್ಲಿ ಎದುರು ಬರೋಡು ಐಕ್ ತುಳುವೆರೆ ಚಾವಡಿದ ಒಂಜಿ ಅಕಾಡೆಮಿದ ಕಾರ್ಯಕ್ರಮ ಆರು ಎದುರು ಉಂತದು ಪಾತೇರಿಯರು ಮಾತೇರ್ಲ ಮನಸ್ಸಿನ ಗೆಂದುದೇರಾರು ಅವ್ನ ಆರು ಒಂಜಿ ನಂಗೆ ಆಸ್ತಿ ಅಂಚೆನೆ ಇನಿ ಆಶಾನಂದುಲ್ಲೇರು ತುಳುವೆರೆ ತುಳುವೆರೆ ಚಾವಡಿದ ಅಧ್ಯಕ್ಷರು ಸಂಘಟನೆಗೆ ಎಂಕ್ಲೆಗ್ಲ ದಿಂಜ ಪ್ರೋತ್ಸಾಹ ಕೊಡ್ತಿನಾರಂಡ ಆಶಾನಂದ್ ಕುಲಶೇಖರ್ ಖಂಡಿತ ಆರ್ಲ ಒಂಜಿ ಎದುರು ಬರೋಡು ಮಿತ್ತು ಸಂಘಟನೆಗೆ ಸೇರ್ಸವಡು ಕಲ್ಲಾಪುಲ್ಲೇರು
ಗಣೇಶ್ ಪ್ರಸಾದ್ ಬೈದೇರು ಕುಲಾಲ್ ಸಂಘದ ಸಂಘಟನಾ ಕಾರ್ಯದರ್ಶಿ ಆರ್ ಒಂಜಿ ಪ್ರೀತಿಡ್ ಬೈದೇರು ಅಂಚನೆ ನಳಿನಿ ಕುಲಾಲ್ ಆರ್ ಆಫೇ ಮಂತಿಜೇರು ಆರ್ನ ಕ್ಯಾಮರಾ ಕಾಣಿಡ್ದು ಬುಕ್ಕ ಅಂಚ ಒಂಜಿ ಏಜ್ಡ್ ಪರ್ಸನ್ ಟೆಕ್ನಿಕಲ್ ಅಪ್ಡೇಟ್ ಆತುಂಡು ಆರ್ ಈಗ ಯಕ್ಷಗಾನ ಇಂಚಿ ಆ ನಳಿನ ಕತೆ ಗೊತ್ತಾನ ಅಂದ್ ಯಕ್ಷಗಾನ ಭಾಗವತಿಕೆ ಸ್ಕೌಟ್ ಅಂಡ್ ಗೈಡ್ ಬಾರಿ ದೆಟ್ಟಲೇರು ಎಂಟ್ಲ ಸಂಘಡ್ಲ ಮಾತ ಬಾರಿ ಆಕ್ಟಿವಿಟೀಸ್ ತಪ್ಪಲೇರು ಅಂಚನೆ ಅಡಿಗೇರ್ನ ಆಶೀರ್ವಾದ ಉದಯರ್ಲೇರು ನಮ್ಮ ಗುರುಕುಲ ಅದು ಮಾತೆರ್ಲ ದೆಟ್ ಸೇರುಂಡ ನಮ್ಮ ಈ ಒಂಜಿ ದಾದ ನಮ್ಮ ಸತೀಶ್ ಅಕ್ಬಲ್ ಮಂತೆರ ನಿನ್ನ ಕಾರ್ಯರೂಪ ಕನಪು ನಂಚಿನ ಜವಾಬ್ದಾರಿ ನಂಗೆ ಮಾತೆರೆಲ್ಲ ಉಂಡು ಮನಲ್ಲಿ ತುಳು ಭಾಷೆ ನಿಜವಾದ ನೋಡಿ ಅಕ್ಬಲ್ಡ ಪಾತಿರ ರೇಂಜ ಪಾತಿರ್ಯ ಗಂಡಾಂತರಡು ಉಂಡು ದಯಪಂಡ ನಮ್ಮ ತುಳು ಭಾಷೆ ನಮ್ಮ ಪಿದೈ ಪೋತನ್ಲ ಇಲ್ಲ ನಮ್ಮ ಇಂಗ್ಲಿಷ್ ಬೇತೆ ಭಾಷೆ ಪಾತಿರುವ ಖಂಡಿತ ಇದಕ್ಕೆ ಮರಣಿ ಸತೀಶ್ ಅಕ್ಬಲ್ ಇಂಜಿನ ಪಾತಿರ ಎಳ್ಪತ್ತಾಜಿ ಪಂಡ ಏತುಂದು ಜೋಕುಲ್ಡ ಕೇಂದ್ರ ಅಕ್ಲೆ ಗೊತ್ತಿಜ್ಜವು ಮಿತ್ತಿದ ತೂಪೇರು ಪಂಡ ಈ ಭಾಷೆ ಅಲ್ಲಿಯಂದ್ರ ಒಂದುಂಡು ಅಂಚಿನ ತಾಳೆಗರಿಟ್ಟೆ ಬರೆಯರು ದುಂಬುದಕ್ಲು ಬರೆತೇರು ಇಂಚ ಬರೆತೇರಂಡ ಇಲ್ಲ ಇಂಕ್ಲ ಸತೀಶ್ ಅಕ್ಬಲ್ ಇಂಕಿ ಪಾತಿರ್ನಾಗ ಬತ್ತ ಡಿಸ್ಕಷನ್ ತಾಳೆಗರಿಟ್ಟು ತಾರೆದ ಗರಿಟ್ಟು ಲತ್ತು ಗರಿಟ್ಟು ಗುಂಡು ಪಿಂಡು ಬರೆದು ಆತು ಪ್ರಯತ್ನ ಉಂಟು ನಂಗೆ ಎದುರು ಪೆನ್ ಉಂಡು ಇತ್ತ ಪೆನ್ನುಲ ಬಿಡ್ಚಿ ನಂಗೆ ಖಾಲಿ ಕಂಪ್ಯೂಟರ್ ಅಥವಾ ವಾಟ್ಸಪ್ ಇಲ್ಲ ತಾಳೆಗರಿಟ್ಟು ಬರೆದು ಐಕ್ ಎಣ್ಣೆದೊಟ್ಟಿಗೆ ಮಜ್ಜಿನ ಪೂಜಿದು ಐನು ಉನ್ಗಾದ್ ದೆಕ್ಕದು ಬರ ನಂಚಿನ ಗ್ರಂಥ ಏತೇತು ಸೋಕುದ ಗ್ರಂಥಗಳು ಉಂಡು ಐನು ನಂಗೆ ಓದಿರ ಗೊತ್ತಿಜ್ಜಿ ಸತೀಶ್ ಅಕ್ಬಲ್ಡ ಕೇಂಡೇನೆ ವಿದ್ಯಾಮಂಡಲ ಕೇಂಡ ಅಕ್ಕ ಒಂದಂತೆ ಓದ್ವೇರಿ ಅಂಚಿನ ಗ್ರಂಥ ಇಂಕ್ ನನೊಂಜಿ ಎಕ್ಸ್ಪೀರಿಯನ್ಸ್ ಆತನ ಓಲ್ ಬಂಡ ತುಳು ಕ್ಲಾಸ್ ಇದೆ ಸತೀಶ್ ಅಕ್ಬಲ್ನ ಕ್ಲಾಸ್ ಇದೆ ಒಂಜಿ ಜನ ಇನಿ ಬೈದರದಲ್ಲ ಗೊತ್ತಿಜ್ಜಿ ಆರ್ನ ಇಲ್ಲಲು ತಾಳೆಗರಿತ ಬಂಡಲ್ನ ಪೆಟ್ಟಿಗೆಡ್ ಪಾಡ್ದು ಲಾಕ್ ಬಂದಿತ್ತೀರಿಗೆ ಐನ್ ಬೇರೆ ತೀರ ಮಂಡ ಇಜ್ಜಿ ಅವನಿಕ್ ಬೊಡ್ಚಿನ್ ಅಂಜ ಅವೇ ನಂಗೆ ಕೆಡುಕಾತೀನಿ ಐನು ದೆತ್ತದು ಓದೋಡು ಬಂಡದು ಆರು ಬತ್ತದ ಕ್ಲಾಸ್ ಕಲ್ಪನಾಗ ನಿಜವಾದ ಒಂಜಿ ಅಭಿಮಾನ ಒಂಜಿ ಪ್ರೀತಿ ನಂಗೆ ತುಳುತ ಬಗ್ಗೆ ಬರ್ಪುಂಡು ಆ ತಾಳೆಗರಿಟ್ಟು ಇತ್ತ ಆರೇನು ಪಿರರ ಸತೀಶ್ ಅಕ್ಬಲ್ ನಾಡೋಲಿ ಯಾರ ತಾಳೆಗರಿದಾದ ಉಂಡು ಐನ ಓಪನ್ ಮನ್ಪುಡು ಬಟ್ ಅವ್ರು ತುಳು ಕಲ್ತದು ತುಳು ಭಾಷೆಗೆ ಬೋಡದು ಐನ್ ನಮ್ಮ ಖಂಡಿತ ಎದುರು ಕನವಲಿ ಅಂಚಿನಕ್ಕೆಲ್ಲ ಉಳ್ಳೇರು ದಿಂಜ ಜನ ಉಳ್ಳೇರು ತುಳು ಇನಿ ಯಾನು ಪಾತೇರ ಅಂತ ಜಾಸ್ತಿ ಹಣ ಕೆಲವು ಸರ್ತಿ ಯಾನ್ ಪಾತೇರ್ನಾಗ ಮೇದುಡು ಹೆಜ್ಜೆ ಪಾತೇರ ಗೊತ್ತಾಪುಜಿ ಅಡಿಗೆರೆ ಆ ಟೈಮ್ ನೋಡಿ ಎಂಕ್ಲೆ ಬೆರಿ ಬಿಟ್ಟುವೇರು ತಪ್ಪಣ್ಣ ತಪ್ಪು ಅನ್ಕೇರಿ ಕಾರ್ಯಕ್ರಮನು ಮನ್ಪುನಾಗ ತಪ್ಪು ಅಂತಾರೆ ಅಂಚಿನೆ ನಮ್ಮ ತುಳುತ ಉರಿಯರಿ ರತ್ನಲ ಇನಿ ನಮ್ಮ ಐನ್ ಇನಿ ಏರೇರು ಅದ ಪಾತೇರಿಯರ ಇನ್ ಪೂರ ನಮ್ಮ ತುಳು ಭಾಷೆಗಾದ ಎದುರುದೀಕ ಕತ್ತಲ್ ಸರ್ ಇನಿ ತುಳು ಆರ್ ಬತ್ತನಾರ ಪಿದಾಡಿಜೇರಿ ಪೋಪುಜೇರಿ ಖಂಡಿತ ನಂಗೆ ಆರೇಡ್ದ ದಿಂಜ ಕೆಲಸ ಇರುಂಡೆ ನನರ ಇರು ಈ ಝೂಮ್ ಮೀಟಿಂಗ್ ಇರು ಏಪ ಬೋಣ್ಲ ಮನ್ಪೊಲಿ ಸತೀಶ್ ಅಕ್ಬಲ್ ಐಡಿಯಾ ದೆತ್ತೊಲ್ನೆ ಈ ಬಗ್ಗೆನೆ ಎಂಕ್ಲು ಪಾತೇರಿಯರ ಅಕಾಡೆಮಿ ಪೋದುತ್ತಾ ಆಪಗ ಎಂಕ್ಲ 2 ವರ್ಷದ 2 ವರ್ಷ ಉಂತುಂಡು ಆ ಒಂಜಿ ಕಾರ್ಯಕ್ರಮ ಆಯ್ಜಿ ಆ ಒಂಜಿ ಝೂಮ್ ಮೀಟಿಂಗ್ ಇದ ಮನ್ಪು ನಂಚಿನ ಓಲು ಇತ್ತಿನ ಮೀಟಿಂಗ್ ಅಟೆಂಡ್ ಆವಲಿ ಐತ ಬಗ್ಗೆ ನಂಗೆ ಆ ಪೋಪುರ ಖರ್ಚಿಜ್ಜಿ ಪೂರ ಅಂದಿಟ್ಲ ಕೆಲವು ಸರ್ತಿ ಎಮರ್ಜೆನ್ಸಿ ಮೀಟಿಂಗ್ ಮನ್ಪೊಲಿ ಇಂದೇನು ಮಾತ ನಮ್ಮ ತುಳು ಭಾಷೆದ ಅಭಿವೃದ್ಧಿಗಾದ ಮನ್ಪುಗ ತುಳು ಭಾಷೆ ಒರಿಪಾಗ ಬುಳೆಪಾಗ ಪನ್ಪುನ ಕಡೇತ ಪಾತೆರಡು ಇಕ್ಲಿ ಮಾತೆರಗ್ಲ ಸೊಲ್ಮೆ ಸಂದ ಒಂದು ಎನ್ನ 2 ಪಾತೆರಡು ಉಂತವೆ ತಪ್ಪುತ್ತಿಂದ ಕ್ಷಮೆ ಕೊರ್ಲಿ ನಮಸ್ಕಾರ ಸೊಲ್ಮೆಲು ಚೇಂಡ್ಲೇರ ಕಡೆಟ್ ಸೊಲ್ಮೆ ಸಂದಾವನೆ ಇತ್ತೆ ಸೊಲ್ಮೆ ಸಂದಾವನೆ ಮಲ್ತುಂದುಲ್ಲೆ ಇನಿತ ಈ ಒಂಜಿ ಕಾರ್ಯಕ್ರಮ ಒಂಜಿ ಕಿನ್ನೆ ಮಟ್ಟಡು ಮಲ್ಪಡು ಪಂಡು ಸತೀಶ್ ಸರ್ ಪಂಡೇರು ಈ ನಮನೆ ಆಪುಡು ಪಂಡು ಒಂಜಿ ಆಶ್ಚರ್ಯ ಬಕ ತುಳು ಅಪ್ಪೆಗೆ ಒಂಜಿ ಸೇವೆ ಮಲ್ತುನ ಜನ ಮಸ್ತ್ ಜನ ಬತ್ತದ ಈ ಒಂಜಿ ಲೇಸ್ ಬಾರಿ ಮಲ್ಲ ಲೇಸ್ ಆದ್ ಬಾಳ ಗರ್ವಡ್ ಪಂಡ್ದುಂದುಲ್ಲೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನ ಮಾತ ಗಣ್ಯರಿಗೆ ಸತೀಶ್ ಸರ್ ಪರವಾದ ತುಳು ಕಲ್ಪದ ಕ್ಲಾಸ್ ದ ಪರವಾಗಿ ವಿದ್ಯಾರ್ಥಿ ಪರವಾದ ಧನ್ಯವಾದ ಸಂದಾವನೆ ಮಲ್ತುಂದುಲ್ಲೆ ಈ ಕ್ಲಾಸ್ ಇನಿ ಫಸ್ಟ್ ಸ್ಟೇಜ್ ದ ಕ್ಲಾಸ್ ಅಂಚ ಪಂಡ ಬೇಸಿಕ್ ಕ್ಲಾಸ್ ಇನಿಕ್ ಕಂಪ್ಲೀಟ್ ಆಂಡ ಬೊಕ್ಕ ಒಂಜಿ 15 ದಿನದ ಬೊಕ್ಕ ಸೆಕೆಂಡ್ ಸ್ಟೇಜ್ ದ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು ಪಂಡು ಸತೀಶ್ ಸರ್ ಪಣಂದುಲ್ಲೆರು ಏರಿಗ ಇಂಟ್ರೆಸ್ಟ್ ಇತ್ತಂಡ ಆನ್ಲೈನ್ ಜಾಯಿನ್ ಆವಡ ಚಾನ್ಸ್ ಉಂಡು ಇಲ್ಲಡ ಕೂತು ಒಂಜಿ ಅವಕಾಶ ಸದುಪಯೋಗ ಮಲ್ಪುಲ ಪಂಡು ಕೇಂದ್ರದ್ದು
ಮುಖ್ಯವಾಗಿ ಇನ್ನಿತ್ತ ಈ ಒಂಜಿ ಲೇಸ್ಗ್ ಅತಿಥಿಗಳಾಗಿ ಬತ್ತಿನ ಬುಕ್ಕೊಂಜಿ ಏನ ಮೆನ್ಷನ್ ಮಾಡ್ಕೊಡ್ಬಂಡು ಐತ ನಮ್ಮ ಕುಡ್ಲಾಡೆ ಒಂಜಿ ಮೈಗ್ರೇಷನ್ ಮನ್ಪೇರು ಇತ್ತ ಪಿದೈ ಊರ್ದಾಗ್ಲತ್ತ ಕರ್ನಾಟಕ ಉಂಡ ಆ ಊರ್ದಾಗ್ಲ ಬತ್ತದ ಆಗ್ಲಿನ ಭಾಷೆಡೆ ಪಾತೆರ್ ಬೇರೆ. ಓಕೆ ನಮ್ಮ ಕಂಪ್ಲೇಂಟ್ ಪನ್ಪ ಅಗಲು ಪಾತಿರ್ಜೇರು ನಮ್ಮ ಕನ್ನಡ ಪಾತಿರ್ಜೆ ಅಥವಾ ತುಳುಟು ಪಾತಿರ್ಜೇರು ಬಂದಿತ್ತು MRP ಎಲ್ಲ ಆತ ಜನ ಪಿದಾದಾಗ ಬರ್ಪೇರು. ಬಟ್ ನಮ್ಮ ಇಂಚಿನ ಯೋಚನೆ ಇತ್ತ ಪ್ರತಿಯೊರೆಗ್ಲ ಬುಕ್ಕೊಂಜಿ ಹೊಸ ಭಾಷೆ ಕಲ್ಪರ ಮನಸ್ಸು ಮಾತೆರೆಗ್ಲ ಇಪ್ಪುನು ಹೆಚ್ಚಿನಾಗ್ಲಿ. ಬಟ್ ನಮ್ಮ ಕಲ್ಪನ ಮೀಡಿಯಾ ನಮ್ಮ ಇಂಚಿನ ಕೊರೊಂದುಲ್ಲ ಅವು ವೆರಿ ವೆರಿ ಇಂಪಾರ್ಟೆಂಟ್ ಅದು. ಇನ್ಫೋಸಿಸ್ ಆಡಲ್ಪ ಕುಡ್ಲಾಡು ಅಥವಾ MRP ಅಲ್ಲಿ ಕಲ್ಪರ ಮನದಿತ್ತಿನಾಗ್ಲಿ ನಮ್ಮ ಇಂಚಿನ ಮೀಡಿಯಾ ಕೊರೊಂದುಲ್ಲ. ಆ ಮೀಡಿಯಾ ಏತ್ ಸುಲಭ ಉಂಡು ನಮ್ಮ ವೀಕೆಂಡ್ ಕ್ಲಾಸ್ ಮಂತ್ ನಾವು ಜಾಸ್ತಿ ವರ್ಕೌಟ್ ಆಪೋಜಿ ಒಂಜಿ ಕಲ್ಪನಾಲ ಒಂಜಿ ಸೈಕಾಲಜಿ ಐತವಲ್ಲ ನಮ್ಮ ಮಸ್ತ್ ಆಂಗಲ್ ಏತ್ ಕನ್ವೀನಿಯಂಟ್ ತಿಕ್ಕುಂಡು ಏತ್ ಎಫೆಕ್ಟಿವ್ ಉಂಡು ಏತ್ ಕಂಟಿನ್ಯೂಟಿ ತಿಕ್ಕುಂಡು ಆ ಪೂರ ಆಂಗಲ್ ನಮ್ಮ ಯೋಚನೆ ಮಂತಂಡ ಇಂದೊಂಜಿ ಆನ್ಲೈನ್ ಮೀಡಿಯಾ ತುಂಬಾ ಸುಲಭ ಅಂಚ ನಮ್ಮ ಊರ್ಡ್ಲ ಜನಗಳ ಪಿದಾಯ್ದ ಬತ್ತನಗಳ ಪೂರ ಆರಾಮ ಇಂಚಿನ ಮೀಡಿಯಾ ಕಲ್ಪೋಲಿ ನಮ್ಮ ಕಂಪ್ಲೇಂಟ್ ಮನ್ಪಡ್ದಂಬು ನಮ್ಮ ಈ ಆಪೋಸಿಟ್ ಕೊರೋನಾಗ್ಲಿಗೆ ಯೂಸ್ ಮಂತೊಂದು ಬೇರೆ ಇದ್ರ ಬಗ್ಗೆ ಇನ್ನಿತ ಒಂದು ಕಾರ್ಯಕ್ರಮಕ್ಕೆ ತುಳು ಸಾಹಿತ್ಯ ತುಳು ಅಕಾಡೆಮಿದ ಗುರಿಕಾರ್ನ ಏನ ದಯಾನಂದ್ ಕತ್ತಲ್ ಸರ್ ಬರ್ತದ್ದು ಈ ಒಂಜಿ ಲೇಸಿಗೆ ಒಂಜಿ ಎಡ್ಡೆ ಒಂಜಿ ಶೋಭೆ ಎದೆ ತುಂಬ ಬರ್ತಾರೆ ಇರಾಗ ಬಾಳ ಮಲ್ಲ ಒಂಜಿ ಸಲ್ಮೇಲು ಸರ್ ಇರ್ನ ಟೈಮ್ಗೆ ಬಕ ಇರ್ನ ಒಂಜಿ ಅಡ್ವೈಸ್ಗೆ ಥ್ಯಾಂಕ್ಸ್ ಬೊಕ್ಕ ಮಾತ ಗಣ್ಯರು ಯಾರು ಬರ್ತಾರೆ ಆರೋಗ್ಯ ಮಾತ ಧನ್ಯವಾದ ಸಂಧಾವನೆ ಮಲ್ತುಂದುಲ್ಲೆ ಹೆಂಗ್ ಗೊತ್ತುಂಡು ಎನ್ನ ಪಾತ್ರನ ಸಂದರ್ಭಡು ಮಸ್ತ್ ಮಿಸ್ಟೇಕ್ ಆಂಡ್ ಮಾಪು ಇಪ್ಪಡು ಮಾತಾಡ್ಲ ಕೇನುಂಡ ಶಂಕರಣ್ಣ ಕೇನುಂಡು ಸರ್ ಯಾನ್ ಒಂಜಿ ಪಾತೆರ ಒಂಜಿ ಮೇರೆಗ್ ಸ್ಪಷ್ಟೀಕರಣ ಕೊರಡಾಪುಂಡು ನಮ್ಮ ಕೇಂದ್ಲರೆಗ್ ಒಂಜಿ ನಿಖಿಲ್ನೆದ್ರು ದೀಪೆ ಅವು ಚುಟ್ಟುಕ್ಕುಡು ಬಣ್ಪೆ ಆರು ಬಂಡೇರು ಕಾವಂದೇರು ವಿವೇಕ ರೈಕುಲು ಮುಕುಲನ್ ಪುರ ಸೇರ್ಸದು ಒಂಜಿ 2 ಕೋಟಿದ ಸಂಪನ್ಮೂಲ ಬೋರ್ಡ್ ಕೋಡೆ ಅಕ್ಪಾಲ್ಲ ಬಂದಿತ್ತೇರೊಂದು ಬಾರಿ ಖಂಡಿತ ಸತ್ಯ ವಿಷಯ. ಈ ಕೆಲಸಕ್ಕೆ ನಮ್ಮ ಪ್ರಯತ್ನ ಮನ್ಪುಗ ಗೌರವಾನ್ವಿತ ವೆಂಕಟರಾಜ ಪುನಿಚಿತ್ತಾಯರು ಒಕ್ಕುದು ನಂಚಿತ್ತಿನ ತುಳು ಲಿಪಿತ ಐಟು ಆ ರೀತಿಯ ಗೊಂದಲಜ್ಜಂತೆ ಬದಲಾವಣೆ ಯುಗ ಬದಲಾವಣೆಗೆ ಆ ಒಂದು ಬೊಪ್ಪುಂಡ ಈತ ಬಗೆಟ್ ವ್ಯವಸ್ಥೆ ಏಕರೂಪ ಕನಪುನ ವ್ಯವಸ್ಥೆ ಮಲ್ತೊಂದುಳ್ಳ ಒಕ್ಕ ಪವನ ಜೆರಡು ಯೂಟ್ಯೂಬ್ಗೂ ನಮ್ಮ ಯುನಿಕೋಡ್ಗೂ ಜವಾಬ್ದಾರಿ ನಮ್ಮ ಕೊರ್ತ ಒಂದೇನು ಪುರುಷೋತ್ತಮಣ್ಣಗೆ ಗೊತ್ತ ಕೇಂದ್ರ ಸರ್ ಪವನಜಿರಿ ರಿಪೋರ್ಟ್ ಬುಕ್ ನಿನ್ನ ಆಫ್ಲೈನ್ ಇರ್ತದೆ ಪಾತೇರ್ ಸರ್ ಇದ್ರ ಬಗ್ಗೆ ಬಾರಿ ಇಂಪಾರ್ಟೆಂಟ್ ಇದ್ರ ಬಗ್ಗೆ ಗಮನ ಕೊರ್ನ ಇಂಕ್ಲಿಗೆ ಬಾರಿ ಖುಷಿ ಆಗಿದೆ ಖಂಡಿತ ಯಾನೈತೆ ಒಂಜಿ ಒಂದೇನೆ ಪನ್ನಡ ತಾಳೆಗರಿತ ಬಗೆತೆ ತಾಳೆಗರಿ ಕೊಂಜಿ ಸಂಧಿ ಉಂಡು ಅವೇನು ಕೇಳಲು ಬಾರಿ ಪೊರ್ಲುಂಡು ಈ ತಾಳೆಗರಿ ಬಂಡರದಿತ್ತೆ ಬರಪುನಂಚ ಅಂತ ತಾಳೆಗರಿ ಕೊಂಜಿ ಬಾರಿ ಪೊರ್ಲ ಕಂಟದ ಸಂಧಿ ಉಂಡು. ಹಲೋ ಒಂದು ಮಾತೇರಿಗಳೊಂದಿ ಕೇನಡಿ ಇನ್ನಿತ್ತೊಂಜಿ ರಸವತ್ತಾಯನ ವಿಷಯ ತಾಳೆಗರಿದ ಒಂಜಿ ಸಂಧಿ ಪಾರ್ದ ನೋಡಿಪ್ಪ ನಾವು ಗಿಜ್ಜೊಲಿ ತಾರೀದ ಕಿಲ್ಲೊಲಿ ಕಡಪದೇರು ಕಲ್ತೆದ ದೊಂಬೂಗು ಬಾಡದೇರು ಇರ್ಲದ ಪನೀಕ್ ಗಂಚ ಪಾಡದೇರು ಕಡೆವಲಿ ಕತ್ತೆರ್ದೇರು ಕಡೆವಲಿ ಕತ್ತೇರ್ದೇರು ಕೊಡಿವಲಿ ಮುತ್ತೇರ್ದೇರು ಬಾಮಗು ಅಂಚಾದಾನೆ ಬರ್ಪದೇರು ಎನ್ನೆ ಮಂಜೋಳುದ ಸುಡರು ಕೊರ್ಪದೇರು ಕಟ್ಟು ಕಟ್ಟದಿರು ರಂಗೋಜಿ ಸೇನಾವನ್ ಗಂಚಾ ಲೆಪಡದಿರು ಓಲೆದ ಕಂಟಾವು ಪತ್ತದೇರು ಬಾಯಿದ ಅಚ್ಚಾರ ಓಲೆಡ್ ಬರೆಪದಿರು ಓಲೆದ ಒಕ್ಕಣೆ ಓದಿಗೆ ಮಲ್ತೆರು ಕೋಡಿದ ಬಗ್ಗಾನ್ ಗಂಚಾ ಲೆಪಡದಿರು ಬಂಜಿಗ್ ಬಾಟಾನೆ ಕೊಡ್ತೇರು ತಾದಿಗ್ ಪಾಣವು ಗಂಚ ಕೊಡ್ತೇರು ಓಲಿನ ಕೊರಡು ಬನ್ಪೇರು ತಾಳೆಗರಿ ಎಣ್ಣೆ ಮಂಜೊಲದ ಸುಡರು ಗಿಜ್ಜೊಲಿ ತಾರಿದ ಮುದೇಲದ ಸಿರಿದಾರಿನ ಕತ್ತಿರ್ದು ಐಕ್ ಎನ್ನೆಲ ಮಂಜೊಳದ ಸುಡರು ಕೊರ್ಪನೆ ಬೊಕ್ಕ ಕಾಂಡದ ಪನಿಕ್ ಇರ್ಲದ ಪನಿಕ್ ಕಾಂಡದ ದೊಂಬುಗೇನು ಬಾಡ ಇರಂಡು ಬೊಕ್ಕ ಕಂಟಾವು ಗುಂಡು ಸೂಜಿ ಅತ್ತ ಕಂಟಾವು ಒಂದು ಬರ್ಕೊಂಡು ಬರೀತಾನ
ಆ ಕಂಠ ಅವಡು ಬರೆಯಪ್ಪ ನಾವು ಸೊಲ್ಮೇಲೆ ಎಡ್ಡೆ ವಿಷಯ ಬಂಡರ್ ಪಂಡ ಅಗ್ಲನೆ ಎಫರ್ಟ್ ಇಲ್ಲ ನಮ್ಮ ಇತ್ತದ ಈಸಿ ಟೇಬಲ್ ಫುಡ್ ಇತ್ತದ ಸಮಯ ಮೀರ್ದು ಬಂಡೆ ಮಾಪಿಪ್ಪಾಡು ಅಂದಂದು ನಿಖಲ ಸಮಯത്തെ ಮುಗಿಯೊಂದು ಬರ್ತಂಡು ಐತ ನಡುಟೊಂದು ಕೊರ್ಕಂದಂಡ ಐಕೆ ಥ್ಯಾಂಕ್ ಯು ಸರ್ ಸೊಲ್ಮೇಲೆ ಸರ್ ಮಾತರಿಗೆ ಬಕವಂಜಿ ಸರ್ತಿ ಸೊಲ್ಮೇಲೆ ಸಂದಾವನ ಮಲ್ತದ್ದು ಈ ಒಂಜಿ ಲೇಸ್ದ ಮುಕ್ತಾಯ ಮಲ್ಪುಗ ಮಾತರಿಗೆ ನಮಸ್ಕಾರ ಮಾತೆರೆಗಳ ಬತ್ತದ ಸುಧಾರ್ಥ ಕೊರ್ನೆಗೆ ನಿಗ್ಲನ ಈತ ನೋಡಿಕ್ ಮಾತೆರೆಗಳ ಸೊಲ್ಮೇಲು ಅಂಚನೆ ಕಲ್ತೊಂದು ಇಪ್ಪುನ ಕಾಂಟ್ಯಾಕ್ಟೆಡ್ ನಲ್ಲ ನಿಗ್ಲು ಹೋಗ್ಬುಜಾರೆ ಪತಂಬೆ ನೀನು ಓಕೆ ಆಫ್ಲೈನ್ ಪಾತೆರೆಗ ಇಡೀ ಅಕಾಡೆಮಿದ ತುಳು ಬಂದುಳ್ಳ ಬಗೆಟ್ ನಮಕ್ ಸತೀಶ್ ಅಕ್ಪಾಲರಿಗೆ ಉಡಲು ದಿಂಜಿನ ಕೃತಜ್ಞತೆ ಸೊಲ್ಮೇಲೆ ನಮಸ್ತೆ ಸರ್ ನಮಸ್ತೆ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಸರ್ ಲೆಟ್ ಅಸ್ ಕ್ಲೋಸ್ ಕ್ಲೋಸ್ ಮಾಡ್ಕೋಣ ಓಕೆ ಮಾತೆರೆಗಳ ಸೊಲ್ಮೇಲು ಸೊಲ್ಮೇಲೆ ಸರ್ ಥ್ಯಾಂಕ್ ಯು ಸೊಲ್ಮೇಲು